24x7 ಇದು ವಿಶ್ವಾಸದ ಪ್ರತಿಬಿಂಬ. ವೀಕ್ಷಕ ನಮಸ್ತೆ. ಇವತ್ತಿನ ಪ್ರೈಮ್ ಟೈಮ್ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಸದ್ಯ ಇವತ್ತಿನ ಪ್ರೈಮ್ ಟೈಮ್ ಕಾರ್ಯಕ್ರಮ ಸ್ವಲ್ಪ ತಾಂತ್ರಿಕವಾಗಿರುವಂಥ ಸಮಸ್ಯೆಗಳಿಂದ ತಡವಾಗಿ ಆಯೋಜನೆ ಮಾಡ್ತಾ ಇದ್ವಿ. ಸಾರಿ ಫಾರ್ ದ್ಯಾಟ್. ಆ ಒಂದು ವಿಚಾರಕ್ಕೆ ಕ್ಷಮೆ ಇರಲಿ ಅಂತ ಹೇಳ್ತಾ, ಬಹುಶಃ ಇವತ್ತಿನ ಪ್ರೈಮ್ ಟೈಮ್ ಕಾರ್ಯಕ್ರಮ ಸ್ವಲ್ಪ ವಿಶೇಷವಾಗಿರುವಂತಹ ಕಾರ್ಯಕ್ರಮ. ಜೊತೆಗೆ ಇವತ್ತಿನ ಕಾರ್ಯಕ್ರಮದಲ್ಲಿ ನಮ್ಮ ಜೊತೆ ಯಾವುದೇ ರೀತಿಯ ರಾಜಕೀಯ ಬೆಳವಣಿಗೆಗಳು, ವಿವಾದಾತ್ಮಕ ಹೇಳಿಕೆಗಳು, ಕಾಂಟ್ರವರ್ಸಿಗಳು ಇದನ್ನೆಲ್ಲ ಸ್ವಲ್ಪ ಬದಿಗಿಟ್ಟು ಒಂದು ಇನ್ಸ್ಪಿರೇಷನಲ್ ಆಗಿರುವಂತಹ, ಒಂದು ಮೋಟಿವೇಶನಲ್ ಆಗಿರುವಂತಹ ಒಂದು ಕಾರ್ಯಕ್ರಮ. ಅದಕ್ಕಿಂತ ಕೂಡ ಜಾಸ್ತಿಯಾಗಿ ಸದ್ಯ ನಾನು ತುಳುನಾಡಿನ ಅತ್ಯಂತ ಧೈರ್ಯಶಾಲಿ, ಜೊತೆಗೆ ಅತ್ಯಂತ ಶಕ್ತಿಶಾಲಿ ಬ್ರೇವ್ ವುಮೆನ್, ಅಂದರೆ ಧೈರ್ಯಶಾಲಿಯಾಗಿರುವಂತಹ ಒಂದು ಯುವತಿಯ ಜೊತೆ ನಾನಿದ್ದೇನೆ. ಯಾಕಂದರೆ ನಿಜವಾಗ್ಲೂ ಕೂಡ ಈ ಯುವತಿ ಮಾಡಿರುವಂತಹ ಸಾಧನೆ ಹೆಮ್ಮೆಯಾಗುತ್ತೆ. ಹೇಳಿ ಕೇಳಿ ನಮ್ಮ ಕರಾವಳಿ ಭಾಗ, ನಮ್ಮ ತುಳುನಾಡು ಅಂತ ಬಂದಾಗ ಇಲ್ಲಿ ಮುಕ್ಕಾಲು ಭಾಗ, ಬಹುಶಃ 80% ಅಂತಲೇ ಹೇಳ್ಬೋದು, ಮೀನುಗಾರಿಕೆಯನ್ನು ನಂಬಿ ಬದುಕ್ತಾ ಇರುವಂತಹ ನಮ್ಮ ಕರಾವಳಿ ಭಾಗದ ಜನರು. ಕರಾವಳಿ ಭಾಗದ ಜನರ ಒಂದು ಜೀವನಾಡಿ, ಅದು ಜೀವಾಳ ಕೂಡ ಹೌದು ಮೀನುಗಾರಿಕೆ. ಅಂತಹ ಮೀನುಗಾರಿಕೆಯ ಕ್ಷೇತ್ರದಲ್ಲೇ, ಮೀನುಗಾರಿಕೆಯ ಇತಿಹಾಸದಲ್ಲೇ ಪ್ರಪ್ರಥಮವಾಗಿ ಈ ಸಾಧನೆಯನ್ನು ಮಾಡಿರುವಂತಹ ಹೆಮ್ಮೆಯ ಯುವತಿ, ಹೆಮ್ಮೆಯ ಹುಡುಗಿ ನಮ್ಮ ಜೊತೆ ಇದ್ದಾರೆ. ಒಂದು ಮಾತಿದೆ, ಮೀನುಗಾರಿಕೆ ಅಥವಾ ಸಮುದ್ರದ ಅಬ್ಬರದ ಅಲೆಗಳಿಗೆ ಎದೆಯೊಡ್ಡಿ ಒಂದು ಮೀನುಗಾರಿಕೆಯನ್ನು ಮಾಡಬೇಕು ಅಂತ ಬಂದಾಗ ಅದಕ್ಕೆ ಗಂಡೆದೆ ಬೇಕು ಅನ್ನುವಂಥ ಮಾತನ್ನು ಹೇಳ್ತಾರೆ. ಆದರೆ ಈ ಯುವತಿ ಏನಿದ್ದಾರೆ, ಕೇವಲ 23 ವರ್ಷ ಪ್ರಾಯದಲ್ಲೇ ಆ ಗಂಡೆದೆ ಅನ್ನುವಂಥದ್ದೇನಿಲ್ಲ. ಆ ಗಂಡು ಅಥವಾ ಪುರುಷರು ಯಾವ ರೀತಿ ಕೆಲಸವನ್ನು ಮಾಡ್ತಾರೆ, ಮೀನುಗಾರಿಕೆಯನ್ನು ಮಾಡ್ತಾರೆ, ಅದೇ ರೀತಿ ಅವರ ಸಾಹಸಕ್ಕೂ ಕೂಡ ಕಡಿಮೆ ಇಲ್ಲ ಎಂಬಂತೆ ಅತ್ಯದ್ಭುತವಾಗಿ ಮೀನುಗಾರಿಕಾ ಕ್ಷೇತ್ರದಲ್ಲಿ ತನ್ನನ್ನು ತಾನು ತೊಡಗಿಸಿಕೊಂಡು ಬಹಳಷ್ಟು ಸಾಧನೆಯನ್ನು ಮಾಡಿರುವಂತಹ ಹೆಮ್ಮೆಯ ಯುವತಿ. ಇವರ ಧೈರ್ಯ ನೋಡುವಾಗ ನಿಜವೂ ಕೂಡ ಹೆಮ್ಮೆ ಆಗುತ್ತೆ. ಆ ಕಡಲ ಅಬ್ಬರದ ಅಲೆಗಳು ಬಂದರೂ ಕೂಡ ಡೋಂಟ್ ಕೇರ್. ಯಾವ ರೀತಿಯೂ ಕೂಡ ಬೋಟಲ್ಲಿ ಇವರು ಆಳ ಸಮುದ್ರ ಮೀನುಗಾರಿಕೆಯನ್ನು ಮಾಡ್ತಾರೆ. ಅದು ಟ್ರೋಲ್ ಬೋಟ್ ಆಗಿರಲು ಅಥವಾ ನಾಡದೋಣಿ ಆಗಿರ್ಬೋದು, ಎಲ್ಲದರಲ್ಲೂ ಕೂಡ ಯಾವುದೇ ರೀತಿಯ ಭಯ ಇಲ್ಲದೆ ಅತ್ಯದ್ಭುತವಾಗಿ ಸಾಹಸವನ್ನು ಮಾಡುವಂತಹ ಯುವತಿ. ಕೇವಲ 23 ವರ್ಷ. ಒನ್ಸ್ ಅಗೇನ್ ಹೇಳ್ತಾ ಇದ್ದೀನಿ, ಯಾಕಂದರೆ ನಮಗೆ ಆ ಒಂದು ಕಡಲ ಅಬ್ಬರದ ಅಲೆಗಳನ್ನು ನೋಡಿದಾಗಲೇ ಭಯ ಆಗುತ್ತೆ, ಅಥವಾ ಆ ರೀತಿ ಬೋಟ್ ಮೇಲೆ ಹೋಗುತ್ತೆ ಅಂದರೆ ಗೊತ್ತಿದೆ, ಆಕಾಶದ ಎತ್ತರ ಹೋಗುವಂತಹ ಅಲೆಗಳು, ಅದರಲ್ಲಿ ಕೆಳಗೆ ಬರುವಂತಹ ಸಂದರ್ಭಗಳಲ್ಲಿ ವಾಂತಿ ಬರುತ್ತೆ, ಅಥವಾ ವಾಮಿಟಿಂಗ್ ಆಗುತ್ತೆ, ತಲೆ ಸುತ್ತಿ ಬರುತ್ತೆ, ಜೀವನವೇ ಮುಗಿತೋಯ್ತು ಅಥವಾ ಬದುಕೆ ಮುಗಿತೋಯ್ತು ಅನ್ನೋ ಫೀಲ್ ಬರುತ್ತೆ. ಬಟ್ ಸ್ಟಿಲ್ ಶಿ ಇಸ್ ಲೈಕ್ ಅಮೇಝಿಂಗ್ ಅಂತ ಹೇಳ್ಬೋದು. ಸೊ ಅಂತಹ ಒಂದು ಅತ್ಯದ್ಭುತವಾಗಿರುವಂತಹ ಧೈರ್ಯಶಾಲಿ ತುಳುನಾಡಿನ ಮತ್ಸ್ಯ ಕನ್ಯೆ ಅಂತ ಸದ್ಯಕ್ಕೆ ಇವರೇ ಫೇಮಸ್ ಆಗಿದ್ದಾರೆ. ಸೊ ಆತ್ಮೀಯವಾಗಿರುವಂತಹ ಒಂದು ಸ್ವಾಗತವನ್ನು ಮಾಡಬೇಕು. ಬಿಫೋರ್ ದಟ್ ವಿಶೇಷವಾಗಿರುವಂತಹ ಕಾರ್ಯಕ್ರಮ ಮತ್ಸ್ಯ ಪ್ರಾಪ್ತಿ, ಮತ್ಸ್ಯ ಕನ್ಯೆ ಅಂತ ಕರಿತೀವಿ, ಅದರಲ್ಲಿ ಇವರಿಗೆ ನಾವು ಮತ್ಸ್ಯ ಪ್ರಾಪ್ತಿ ಅನ್ನೋ ಹೆಸರನ್ನು ಕೊಟ್ಟಿದ್ದೀವಿ. ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನಾನು ನಿತಿನ್ ಸಾಲ್ಯ. ಮತ್ಸ್ಯ ಕನ್ಯೆ ಕೇಳಿದ್ದೀವಿ, ಆದರೆ ನಮ್ಮ ತುಳುನಾಡಿನ ಮತ್ಸ್ಯ ಪ್ರಾಪ್ತಿ, ಮತ್ಸ್ಯ ಕನ್ಯೆ ನಮ್ಮ ತುಳುನಾಡಿನವರು. ಯಾರು ಇವರು? ಸಮುದ್ರದ ಭಯ ಇಲ್ಲ, ಜೊತೆಗೆ ಅಲೆಗಳು ಅಂತ ಹೇಳಿದ್ರೆ ಡೋಂಟ್ ಕೇರ್, ಜೊತೆಗೆ ಬೋಟ್ ಓಡಿಸೋದಕ್ಕೂ ಕೂಡ ಗೊತ್ತಿದೆ ಅವರಿಗೆ, ಮೀನು ಹಿಡಿಯೋದಕ್ಕೂ ಕೂಡ ಗೊತ್ತಿದೆ. ಹಾಗಂತ ಹೇಳುವಾಗ ಮೀನುಗಾರಿಕೆ ಕ್ಷೇತ್ರದಲ್ಲಿ ಇದ್ದಾರೆ ಅಂತ ಬಂದಾಗ ಇಲ್ಲ, ಇವರು ಸ್ನಾತಕೋತ್ತರ ಪದವೀಧರೆಯೂ ಕೂಡ ಹೌದು. ಜೊತೆಗೆ ತುಂಬ ಚೆನ್ನಾಗಿರುವಂತಹ ಜ್ಞಾನ ಭಂಡಾರ ಉಳ್ಳಂತಹ ಯುವತಿ. ಜೊತೆಗೆ ಜೀವನದಲ್ಲಿ ಏನಾದರೂ ಸಾಧನೆ ಮಾಡಬೇಕು, ಜೊತೆಗೆ ತನ್ನ ಕುಲಕಸಬು, ಜೊತೆಗೆ ಈ ಒಂದು ಮೀನುಗಾರಿಕೆಯನ್ನು ಉಳಿಸಬೇಕು, ಬೆಳೆಸಬೇಕು ಅನ್ನುವಂಥ ನಿಟ್ಟಿನಲ್ಲಿ ಬಹಳಷ್ಟು ಸಾಹಸಮಯವಾಗಿರುವಂಥ ಕೆಲಸವನ್ನು ಮಾಡ್ತಾ ಇರುವಂತಹ ಯುವತಿ. ಯಾರು ಇವರು? ಇವ್ರ ಬಗ್ಗೆ ಕಂಪ್ಲೀಟ್ ಡೀಟೇಲ್ಸ್ ಬರ್ತಾ ಇದೆ. ಅವರು ಕೂಡ ನಮ್ಮ ಸ್ಟುಡಿಯೋದಲ್ಲಿದ್ದಾರೆ. ಬಿಫೋರ್ ದಟ್ ಯಾರು ಇವರು, ಇವ್ರ ಬಗ್ಗೆ ಕಂಪ್ಲೀಟ್ ಡೀಟೇಲ್ಸ್ ಬರ್ತಾ ಇದೆ, ನೋಡ್ಕೊಂಬನ್ನಿ. ಹೆಣ್ಣು ಮಕ್ಕಳಿಗೆ ಸ್ಫೂರ್ತಿಯಾದ ಮಂಗಳೂರಿನ ಪ್ರಾಪ್ತಿ ಮೆಂಡನ್. ಮೀನುಗಾರಿಕೆ ಇತಿಹಾಸದಲ್ಲಿ ಯಾರೂ ಮಾಡದ ಸಾಧನೆ ಮಾಡಿದ ಪ್ರಾಪ್ತಿಯ ಥ್ರಿಲ್ಲಿಂಗ್ ಜರ್ನಿ. ಹೀಗೆ ಸಮುದ್ರದ ನೀರಿನಲ್ಲಿ ತೇಲಾಡುತ್ತಾ
ಲೀಲಾಜಾಲವಾಗಿ ಈಜಾಡ್ತಾ ಇರೋ ಈ ಯುವತಿಯನ್ನೊಮ್ಮೆ ನೋಡಿಬಿಡಿ. ಸಾಮಾನ್ಯವಾಗಿ ಸಮುದ್ರ ತೀರದಲ್ಲಿ ಸಮುದ್ರದ ಅಲೆಗಳ ಬಳಿ ಹೋಗಲು ಹಲವರು ಭಯ ಪಡ್ತಾರೆ. ಅಂತಹುದ್ರಲ್ಲಿ ಈ ಯುವತಿ ಹೀಗೆ ಆಳ ಸಮುದ್ರದಲ್ಲಿ ಯಾವ ಭಯವೂ ಇಲ್ಲದೆ ಈಜಾಡ್ತಾಳೆ ಅಂದ್ರೆ ಸಾಮಾನ್ಯ ವಿಚಾರ ಅಲ್ಲ. ಇನ್ನು ಈಕೆ ಸ್ಕೂಬಾ ಡೈವಿಂಗ್ ಮೂಲಕ ಸಮುದ್ರದ ಆಳಕ್ಕೂ ಹೋಗುವ ಸಾಮರ್ಥ್ಯವನ್ನ ಹೊಂದಿದ್ದಾಳೆ ಅಂದ್ರೆ ಈಕೆಯ ಸಾಮರ್ಥ್ಯ ಏನು ಅಂತ ಅರ್ಥ ಮಾಡಿಕೊಳ್ಳಬಹುದು. ಸಮುದ್ರದ ಭಯ ಇಲ್ಲ, ಅಲೆಗಳು ಅಂದ್ರೆ ಕ್ಯಾರೇ ಇಲ್ಲ. ಹೌದು, ಸಮುದ್ರದಲ್ಲಿ ಈಜೋದು, ಸ್ಕೂಬಾ ಡೈವ್ ಮಾಡೋದು ಇದ್ಯಾವುದು ದೊಡ್ಡ ವಿಚಾರ ಅಲ್ಲದೆ ಇದ್ರೂ ಇಲ್ಲಿ ಈಕೆ ಮಾಡ್ತಾ ಇರೋ ಈ ಕೆಲಸ ಮಾಡಲು ಎಂಟೆದೆ ಧೈರ್ಯ ಬೇಕು. ಹೀಗೆ ಆಳ ಸಮುದ್ರದಲ್ಲಿ ದೋಣಿಯಲ್ಲಿ ರಾಣಿ ಬಲೆ ಹಾಕಿ ಮೀನುಗಳನ್ನ ಎಳೆಯೋದು ಅಂದ್ರೆ ಅದು ಗಂಡಸರಿಗೂ ಕೂಡ ಕಷ್ಟದ ಕೆಲಸ. ಆದ್ರೆ ಈಕೆ ಮಾತ್ರ ದೋಣಿ ಓಡಿಸೋದ್ರಿಂದ ಹಿಡಿದು ಬಲೆ ಬಿಟ್ಟು ಮೀನು ಹಿಡಿಯೋದ್ರಲ್ಲೂ ಕೂಡ ಎಕ್ಸ್ಪರ್ಟ್. ಕೇಳಿದ್ರಲ್ಲ, ತನ್ನ ಮಕ್ಕಳು ಯಾವ ಗಂಡು ಮಕ್ಕಳಿಗೂ ಕಡಿಮೆ ಇಲ್ಲ ಅಂತ ಹೆಮ್ಮೆಯಿಂದ ಹೇಳಿಕೊಳ್ತಾ ಇರೋ ಈ ತಂದೆಯ ಮಾತನ್ನ ನಿಜ. ಹೆಣ್ಣು ಮಕ್ಕಳಿಗೆ ಪ್ರೋತ್ಸಾಹ ನೀಡಿದ್ರೆ ಅದೆಂತಹ ಸಾಧನೆ ಮಾಡಬಲ್ಲರು ಅನ್ನೋದಕ್ಕೆ ಕ್ಯಾಪ್ಟನ್ ಜಯಪ್ರಕಾಶ್ ಮೆಂಡನ್ ಅವರ ಪುತ್ರಿ ಸಾಕ್ಷಿಯಾಗಿದ್ದಾಳೆ. ಬೋಟ್ ಓಡಿಸೋದು ಗೊತ್ತು, ಮೀನು ಹಿಡಿಯೋದು ಗೊತ್ತು. ಇದು ಪ್ರಾಪ್ತಿ ಮೆಂಡನ್ ಅವರ ಸಿಂಪಲ್ ಆಗಿರೋ ಬಯೋಡೇಟಾ. ಮಂಗಳೂರಿನ ಫಿಶರೀಸ್ ಕಾಲೇಜಿನಲ್ಲಿ ಸ್ನಾತಕೋತ್ತರ ಪದವಿಯ ಫೈನಲ್ ಇಯರ್ ಓದುತ್ತಿರುವ ಪ್ರಾಪ್ತಿ ಇಂದು ಎಲ್ಲರ ಹುಬ್ಬು ಮೇಲಿರುವಂತಹ ಸಾಧನೆ ಮಾಡಿದ್ದಾರೆ. ಸಮುದ್ರದಲ್ಲಿ ಲೀಲಾಜಾಲವಾಗಿ ಬೋಟ್ ಚಲಾಯಿಸುವುದರ ಜೊತೆಗೆ ಮೀನುಗಾರಿಕೆಯಲ್ಲಿ ಸೈ ಅನಿಸಿಕೊಳ್ಳುವ ಸಾಧನೆ ಮಾಡಿದ್ದಾರೆ. ಮೀನುಗಳ ಬಗ್ಗೆ ಅಧ್ಯಯನ ಮಾಡ್ತಾ ಇರೋ ಕಾರಣ ಸಮುದ್ರದಲ್ಲಿ ಮೀನು ಹೇಗೆ ಹಿಡಿಬೇಕು ಅನ್ನೋದು ಕೂಡ ಕಲಿತುಕೊಂಡಿದ್ದಾರೆ. ಬಾಲ್ಯದಿಂದಲೇ ರಜೆ ಸಿಕ್ಕರೆ ಸಾಕು ತಂದೆ ಜೊತೆ ಫಿಶಿಂಗ್ ಬೋಟ್ ಏರ್ತಾ ಇದ್ದ ಪ್ರಾಪ್ತಿ ಮುಂಜಾನೆಯಿಂದ ಸಂಜೆ ತನಕ ಸಮುದ್ರದಲ್ಲೇ ಕಾಲ ಕಳೀತಾ ಇದ್ರು. ಹೀಗೆ ಸಮುದ್ರಕ್ಕೆ ಹೋಗುವ ಅಭ್ಯಾಸ ಆದ ಬಳಿಕ ಇದೀಗ ಸಮುದ್ರದಲ್ಲಿ ಮೀನುಗಾರಿಕೆಗೂ ಸೈ ಅನಿಸಿಕೊಂಡಿದ್ದಾರೆ. ಮುಂಜಾನೆ ಕಾಲೇಜಿಗೆ ಹೋದ ಮಕ್ಕಳು ಸೇಫ್ ಆಗಿ ಮನೆಗೆ ವಾಪಸ್ ಬಂದ್ರೆ ಸಾಕಪ್ಪ ಅಂತ ಹೆತ್ತ ತಾಯಂದಿರು ಬಯಸೋದು ಸಹಜ. ಅಂತಹುದ್ರಲ್ಲಿ ಸಮುದ್ರಕ್ಕೆ ಮೀನು ಹಿಡಿಯಲು ಹೋಗ್ತಾರೆ ಅಂತ ಹೇಳಿ ಹೋಗುವ ಮಗಳ ಬಗ್ಗೆ ತಾಯಿಗೆ ಚಿಂತೆ ಇಲ್ಲದೆ ಇರುತ್ತದೆ. ಇಲ್ಲೂ ಅಷ್ಟೇ, ಪ್ರಾಪ್ತಿ ಆರಂಭದಲ್ಲಿ ಮೀನುಗಾರಿಕೆಗೆ ಹೋಗಿ ಬರೋ ತನಕ ತನ್ನ ಆತಂಕ ಏನು ಅಂತ ಪ್ರಾಪ್ತಿ ತಾಯಿ ಹೇಳಿಕೊಂಡಿದ್ದಾರೆ. ಹಾಗೆ ಅವಳು ಹೋದ್ರೂ ಸಹ ಅವಳು ಬರುವ ತನಕ ನನಗೆ ಕಾಯ್ತಾ ಇರ್ತೇನೆ. ನಾನು ಸಹ ನನ್ನ ಅಮ್ಮ ಸಹ ಡೋರ್ ನೋಡ್ತಾ ಕೂತ್ಕೊಂಡಿರ್ತೀವಿ, ಯಾಕಂದರೆ ಯಾವಾಗ ಬರ್ತಾಳೆ ಅಂತ. ಆದರೆ ಈಗ ಸ್ವಲ್ಪ ಇದು ತುಂಬ ಹೆಸರು ತಂದಲು, ತುಂಬ ಹೆಮ್ಮೆ ಆಗ್ತಿದೆ. ಅಳಿವೆಯನ್ನ ದಾಟಿ ಮೀನುಗಾರಿಕೆಗೆ ಸಮುದ್ರಕ್ಕೆ ಎಂಟ್ರಿ ಕೊಡುವುದೇ ಒಂದು ದೊಡ್ಡ ಸಾಹಸದ ಕೆಲಸ. ಆಕಾಶದೆತ್ತರಕ್ಕೆ ಏರಿ ಒಮ್ಮೆಲೆ ಕೆಳಬರುವ ಬೋಟ್ ಒಂದು ಸಲಕ್ಕೆ ಎಲ್ಲರ ತಲೆ ತಿರುಗಿಸಿ ಬಿಡುತ್ತದೆ. ಹೀಗಾಗಿ ಇಲ್ಲೇ ಅನೇಕ ಜನ ವಿಪರೀತ ಸುಸ್ತು ಅನುಭವಿಸಿ ತಲೆ ಸುತ್ತು ಬಂದು ವಾಂತಿ ಮಾಡಿಕೊಂಡು ಬಿಡ್ತಾರೆ. ಆದ್ರೆ ಪ್ರಾಪ್ತಿ ಮೆಂಡನ್ಗೆ ಇಂತಹ ಅಲೆಗಳ ಬಗ್ಗೆ ಕಿಂಚಿತ್ ಕೂಡ ಭಯ ಇಲ್ಲ. ಇದೇ ಕಾರಣದಿಂದ ದೋಣಿಯ ಮೂಲಕ ಕೂಡ ಆಳ ಸಮುದ್ರಕ್ಕೆ ಎಂಟ್ರಿ ಕೊಡುವಷ್ಟರ ಮಟ್ಟಿಗೆ ಪ್ರಾಪ್ತಿ ರೆಡಿಯಾಗಿದ್ದಾರೆ. ರಜಾ ದಿನವನ್ನ ಸುಮ್ಮನೆ ತಿರುಗಾಡಿ ವೇಸ್ಟ್ ಮಾಡದ ಪ್ರಾಪ್ತಿ ತಂದೆಯ ಜೈವಿಕ್ರಾಂತ್ ಮೀನುಗಾರಿಕಾ ಬೋಟ್ ಏರಿ ಮೀನುಗಾರಿಕೆಗೆ ಹೊರಟು ಬಿಡ್ತಾರೆ. ಮೀನು ಸಿಗೋ ತನಕವೂ ಸಮುದ್ರದ ನಡುವೆ ಕೆಲಸ ಮಾಡೋ ಇವರು ಕೆಲವೊಂದು ಬಾರಿ ಮುಂಜಾನೆ 5 ಗಂಟೆಗೆ ಹೋಗಿ ರಾತ್ರಿ 11 ಗಂಟೆಗೆ ವಾಪಸ್ಸಾದ ಸಂದರ್ಭ ಕೂಡ ಇದೆ. ಬೆಳಿಗ್ಗೆ ಒಂದು 4 o'clock ಎದ್ದು ನಾವು ಹೊರಡ್ತೇವೆ. ಅಲ್ಲಿ ದಕ್ಕೆಯಿಂದ ನಾವು ಫೆರಿ ಹಿಡಿದು ಬೆಂಗರೆಗೆ ಹೋಗ್ತೇವೆ. ಮತ್ತು ಅಲ್ಲಿಂದ ಒಂದು 5 o'clock ಆಗಿ ಹೊರಡ್ತೇವೆ. ಮತ್ತು ಕ್ಯಾಚ್ ಒಳ್ಳೆ ಇದ್ದರೆ ಬೆಳಿಗ್ಗೆ ಮಧ್ಯಾಹ್ನ ಒಳಗೆ ಬರ್ತೇವೆ. ಇಲ್ಲದ್ರೆ ಇನ್ನೊಂದು ಟ್ರಿಪ್ ಹಾಕಿ ಸಾಯಂಕಾಲ ಜಾಸ್ತಿ ಅಂದರೆ ರಾತ್ರಿ ಆಗಿದೆ ನಾವು ಬರುವಾಗ 11 o'clock ಆಗಿದೆ ಮ್ಯಾಕ್ಸಿಮಮ್. ಇತಿಹಾಸದಲ್ಲಿ ಮೀನುಗಾರಿಕೆಯಲ್ಲಿ ಯಾರೂ ಮಾಡದ ಸಾಧನೆಯನ್ನ ಪ್ರಾಪ್ತಿ ಮಾಡುವ ಮೂಲಕ ಸಾಕಷ್ಟು ಜನರ ಗಮನ ಸೆಳೆದಿದ್ದಾರೆ. ಮೀನುಗಾರಿಕೆ ಅನ್ನೋದು ಸಾಹಸಮಯ ಹಾಗೂ ತ್ರಾಸದಾಯಕ ಕೆಲಸವೇನೋ ನಿಜ. ಆದ್ರೆ ಯಾವುದೇ ಗಂಡು ಮಕ್ಕಳಿಗೆ ಕಡಿಮೆ ಇಲ್ಲದಂತೆ ಪ್ರಾಪ್ತಿ ಇದರಲ್ಲಿ ತೊಡಗಿಸಿಕೊಂಡಿದ್ದಾರೆ. ಇವರು ಸಮುದ್ರದಲ್ಲಿ ಮೀನು ಹಿಡಿಯುವ ವಿಡಿಯೋಗಳನ್ನ ನೋಡಿದ ಸಾಕಷ್ಟು ಯುವತಿಯರು ಕೂಡ ಇವರಿಂದ ಪ್ರೇರಣೆ ಪಡೆದುಕೊಂಡಿದ್ದಾರೆ. ಯುವತಿಯರು ಮೀನುಗಾರಿಕೆಯಲ್ಲಿ ಆಸಕ್ತಿ ತೋರಿಸಬೇಕು. ಹಾಗೊಂದು ವೇಳೆ ಅಂತವರಿಗೆ ನೆರವು ಬೇಕು ಅಂದ್ರೆ ತಾನು ನೀಡಲು ಸಿದ್ಧ ಅಂತಾರೆ ಪ್ರಾಪ್ತಿ ಮೆಂಡನ್.
ಇಲ್ಲಿ ತಂದೆಯ ಪ್ರೋತ್ಸಾಹದಿಂದ ಪ್ರಾಪ್ತಿ ಮೆಂಡನ್ ಇಂದು ಪುರುಷರಿಂದಷ್ಟೇ ಸಾಧ್ಯ ಅಂತಿದ್ದ ಮೀನುಗಾರಿಕೆಯಲ್ಲಿ ಸೈ ಅನಿಸಿಕೊಂಡಿದ್ದಾರೆ. ಕನಸು ಮತ್ತು ಪ್ರಯತ್ನದ ಜೊತೆಗೆ ಪ್ರೋತ್ಸಾಹ ಸಿಕ್ಕರೆ ಹೆಣ್ಣು ಮಕ್ಕಳು ಕೂಡ ಯಾರಿಗೇನು ಕಮ್ಮಿ ಇಲ್ಲ ಅನ್ನೋದನ್ನ ತೋರಿಸಿಕೊಟ್ಟಿದ್ದಾರೆ. ಪ್ರಾಪ್ತಿಯವರ ಈ ಸಾಧನೆ ಎಲ್ಲಾ ಹೆಣ್ಣು ಮಕ್ಕಳಿಗೂ ಸ್ಫೂರ್ತಿಯಾಗಲಿ. ಲೋಡ್ ಮಾಡ್ದಂಬ ಇದೆ ಆಯ್ತು ಬಕ್ಕ ವಿರಾಟ ದಕ್ಕಲು ಬೈರಿ ಬಕ್ಕ ರಾಮಾಂಜನ್ ದಕ್ಕಲು ಐದು ಬಕ್ಕ ನಮ್ಮ ಫೋನ್ ತಿಳಿಯನಿ ಒಂಜಿ ಕೊಂತಲ ಅಕ್ಲ ಫಸ್ಟ್ ಮೂಜಿ ಕೊಂತಲ ಓಡಾಯ್ತಾನೆ ಮೂಜಿ ಲೋಡ್ ಮೀನು ಬರ್ತಾನೆ ಅಕ್ಲೆ ಕಲೆ ಬರ್ತಾನೆ ಎಂಗಲ ಒಂಜಿ ಮೂಜಿ ನಾಲ್ ಓಡಾಯ್ಬ ನಮ್ಮ ಪೋಯ್ನಿ ಅಂತ ಲೇಟ್ ಆಗಿ ಇದು ನಮ್ಮ ತುಳುನಾಡಿನ ಮತ್ಸ್ಯ ಕನ್ಯೆ ಮತ್ಸ್ಯ ಪ್ರಾಪ್ತಿ ಅಂದರೆ ಪ್ರಾಪ್ತಿ ಮೆಂಡನ್ ಅವರು. ಅವರ ಬಗ್ಗೆ ಕಂಪ್ಲೀಟ್ ಆಗಿ ಡೀಟೇಲ್ಸನ್ನು ನೋಡ್ಕೊಂಡು ಬಂದ್ರಿ. ಇನ್ನಷ್ಟು ಮಾಹಿತಿಯನ್ನು ಪಡೆದುಕೊಳ್ಬೇಕು. ಜೊತೆಗೆ ಅವರ ತಂದೆ ಅವರ ಈ ಒಂದು ಸಾಧನೆಗೆ, ಅವರ ಈ ಒಂದು ಧೈರ್ಯಕ್ಕೆ, ಅವರ ಈ ಒಂದು ಸಾಹಸಕ್ಕೆ ಸ್ಫೂರ್ತಿ ಅಂತ ಹೇಳಿದ್ರು ಕೂಡ ತಪ್ಪಾಗಲಿಕ್ಕಿಲ್ಲ. ಸೊ ಅವ್ರ ಬಗ್ಗೆಯೂ ಕೂಡ ನಾನು ಮಾತಾಡ್ತೀನಿ. ಜೊತೆಗೆ ಆತ್ಮೀಯವಾಗಿರುವಂಥ ಸ್ವಾಗತವನ್ನು ಮಾಡಬೇಕು ನಮ್ಮ ತುಳುನಾಡಿನ ಮತ್ಸ್ಯ ಕನ್ಯೆ ಮತ್ಸ್ಯ ಪ್ರಾಪ್ತಿಯವರನ್ನ, ಪ್ರಾಪ್ತಿ ಮೆಂಡನ್ ಅವರು ನಮ್ಮ ಜೊತೆ ನಮ್ಮ ಕುಡ್ಲ ವಾಹಿನಿಯ ಸ್ಟುಡಿಯೋದಲ್ಲಿದ್ದಾರೆ. ಆತ್ಮೀಯವಾಗಿರುವಂಥ ಸ್ವಾಗತವನ್ನು ಮಾಡ್ತಾ ಇದ್ದೇನೆ. ವೆಲ್ಕಮ್ ಟು ಮೈ ಶೋ. ಪ್ರಾಪ್ತಿ ಅವರಿಗೆ ನಮಸ್ತೆ. ಎಂಚೋಲಾರೆ ಹುಷಾರುಲ್ಲ ಸೌಖ್ಯಲಾರ್ ಅತ್ಯಂತ ಶಕ್ತಿಶಾಲಿ ಮಹಿಳೆ, ಧೈರ್ಯವಂತ ಮಹಿಳೆ ನಾವು ಪನ್ಪ. ಸೊ ದ್ಯಾಟ್ಸ್ ವೈ ಇಂಕಿರ್ನ ವಿಜುವಲ್ಸ್ ಒಂದು ಬಂದಾಗ ಫಸ್ಟ್ ಪೋಡಿಗೆ ಇನಿ. ಸೊ ದ್ಯಾಟ್ಸ್ ವೈ ಇಂಕುಲು ತೂಪ ಸಮುದ್ರಗ ಪೋಪಿನೇ ತೂನಗನೆ ಇಂಕ್ಲೆಗ್ ಪೋಡಿಗೆ ಶುರು ಆಪುಂಡು. ಬಟ್ ಈರು ಅಲ್ಪ ಪೋದು ವರ್ಕ್ ಮಲ್ಪೊರಪನಾಗ ಆಸ್ ಎ ವಿಮೆನ್ ದೇಪಣಗ ಒಂಜಿ ಪಾತ್ರ ಉಂಡು, ಗಂಡೆದೆ ಬೇಕು ಅಂತ ಪನ್ಪೇರು ನಮ್ಮ ಮೀನುಗಾರಿಕೆ ಮಲ್ಪೊಡು ಪನ್ನಾಗ. ಸೊ ಅಕ್ಲೆಗ್ಲ ಒವೇ ರೀತಿಯ ಕಡಿಮೆ ಹೆಜ್ಜೆ ಪನ್ಪಂಚಿನ ರೀತಿ ಡೀರ್ ಮಾತುದಲ್ಲ ಫಾರ್ ದ ಫಸ್ಟ್ ಟೈಮ್ ಪನ್ನಾಗ ಏಕೈಕ ಮಹಿಳೆ ಇಂತಹ ಆಳ ಸಮುದ್ರ ಮೀನುಗಾರಿಕೆ ಹೋಗಿದ್ದಂತಹ ಏಕೈಕ ಮಹಿಳೆ ಅದು ನಮ್ಮ ಪ್ರಾಪ್ತಿ ಮೆಂಡನ್ ಅವರು. ಅದು ನಿಜವಾಗ್ಲೂ ಕೂಡ ನಮ್ಮ ತುಳುನಾಡಿಗೆ ಹೆಮ್ಮೆಯೂ ಕೂಡ ಹೌದು. ಸೊ ಹಾಗಿದ್ದಾಗ ಅತ್ಯಂತ ಖುಷಿಯಿಂದ ಜೊತೆಗೆ ಹೆಮ್ಮೆಯಿಂದ ನಾವು ಸ್ವಾಗತವನ್ನು ಮಾಡಬೇಕು ಪ್ರಾಪ್ತಿ ಮೆಂಡನ್ ಅವರು. ಜೊತೆಗೆ ಅವರ ಈ ಒಂದು ಜರ್ನಿಯ ಬಗ್ಗೆ, ಥ್ರಿಲ್ಲಿಂಗ್ ಆಗಿರುವಂಥ ಜರ್ನಿ, ಅಂತಿಂಥ ಜರ್ನಿಗಳಲ್ಲ, ಏನು ಬೇಕಾದ್ರೂ ಸಾಧನೆಯನ್ನು ಮಾಡ್ತಾರೆ ಮಹಿಳೆಯರು ಮನಸ್ಸು ಮಾಡಿದೆ ಅಂತ ಹೇಳಿದಾಗ ಅದಕ್ಕೆ ಸಾಕ್ಷಿ ನಮ್ಮ ಪ್ರಾಪ್ತಿ. ಸೊ ಅಂಚ ಪ್ರಾಪ್ತಿ ಇತ್ತೆ ಸುರುಕಾದಿಂಕುಲು ಭಾರಿ ಫಸ್ಟ್ ಟೈಮ್ ನಮ್ಮ ಕುಡ್ಲಡಿ ಏರ್ಲ ಮಲ್ದಿಜೇರು. ಸೊ ಇಂಚ ಆಳ ಸಮುದ್ರ ಮೀನುಗಾರಿಕೆ ಪೋಪಿನಗ ಕೊಂಚಿ ತಾಕತ್ತು ಬೋರ್ಡ್ ಪನ್ಪೇರು. ಸೊ ದಾದ ಪನ್ಪರ್ ಇರ್ನ ಒಂಜಿ ಈ ಒಂದು ಅಚೀವ್ಮೆಂಟ್ಗೆ ದಾದ ಪನ್ಪರ್ ಫಸ್ಟ್ ಆಕ್ಷನ್ in a achievement I am very proud of myself. Okay, right. And in a daddy must proud atund when a family na mummy ajji anna maataregla must proud feel on in a community daklegla must proud feel on. So I am very happy and very satisfied it. Okay, nice. Okay, irige ಈ ನಮ್ಮ ಮೀನುಗಾರಿಕೆ ಪೋಡು ಅಥವಾ ಬೋಟಿಂಗ್ ಮಲ್ಪೋಡು, ಫಿಶಿಂಗ್ ಮಲ್ಪೋಡು, ಈ ಒಂಜಿ ಇಂಟ್ರೆಸ್ಟ್ ಪನ್ನಗ ವೈ ಆ್ಯಂಡ್ ಹೌ ಪನ್ಪುನ ವಿಚಾರ ದಯಪಣಗ ನಾರ್ಮಲ್ ಏರೆಗ್ಲು ಉಪ್ಪು ಅಂದತ್ತೆ ಉಪ್ಪುಂಡು ಏರೆಗೆ ಇತ್ತೆ ಇಲ್ಲಡು ಉಂಡು ಪನ್ನಗ ಪಪ್ಪ ಅಮ್ಮ ನಕಲು ಪಂಡಿರನ್ನ ಜೋಕುಲು ಪೋಪಿರ ಅವಲ ನೂಕೊಡು ಪೋಲೆಂಡ. ಸೊ ದ್ಯಾಟ್ಸ್ ವೈ ಈರೊಂಜಿ ಪೊಣ್ಣ ಅದನ್ನ ಇಟ್ಟು ಇಂಟ್ರೆಸ್ಟ್ ಪನ್ನಗ. ಸೊ ಇರೆಗೆ ಹ್ಯಾಟ್ಸ್ ಆಫ್ ಅನ್ನೋಡು ಆ್ಯಂಡ್ ಇರ್ನ ಇವನ್ ಪಪ್ಪಾಗ ಸೊ ಇರ್ನ ಸಪೋರ್ಟ್ ಮಾಡಿನ. ಸೊ ಇಂಟ್ರೆಸ್ಟ್ ಹೌ ಆ್ಯಂಡ್ ವೈ?
ಆಕ್ಚುಲಿ ಯಾನ್ ಡ್ಯಾಡ್ ಇಡ ಬೋಟ್ ಇತ್ತು ದುಂಬಾರ್ ಕ್ಯಾಪ್ಟನ್ ಆದಿತ್ತೇರು ಫಾರ್ ಅರೌಂಡ್ 18 to 18 years ನೈಜೀರಿಯಾ ಕ್ಯಾಪ್ಟನ್ ಆದಿತ್ತೇರು ಬೊಕ ಆಫ್ಟರ್ ಐ ವಾಸ್ ಬಾರ್ನ್ ಒಂಜಿ 3-4 years ಆದ ಅವ್ರಿಗೆ ಮನಸ್ಸಿತ್ತು ಜಲ್ಪೊಪ್ಪರು ಸೊ ಹಿ ಕೇಮ್ ಬ್ಯಾಕ್ ಟು ಇಂಡಿಯಾ ಆ್ಯಂಡ್ ಮೂಲ್ ಬೋಟ್ ಸ್ಟಾರ್ಟ್ ಮಂತೇರು ಸೊ ಬೋಟ್ ಮಲ್ತದಾಯ ಬೊಕ್ಕ ಉಡುಪಿಡಿತ್ತ ನಮ್ಮ ದುಂಬು ಅಪ್ ಆ್ಯಂಡ್ ಡೌನ್ ಮಂತೊಂದಿತ್ತೆರಾರು ದೆನ್ ಆಫ್ಟರ್ 10 years ವಿ ಮೂವ್ ಟು ಮ್ಯಾಂಗ್ಳೂರ್ ಆ್ಯಂಡ್ ದೆನ್ ಎವ್ರಿ ವೀಕೆಂಡ್ ಕೊನೊಂದಿತ್ತೇರು ನಮಕ್ ದಕ್ಕೆಗೆ ಮಾತ ಕೊನೊಂದಿತ್ತೇರು ಸೊ ಇಟ್ ವಾಸ್ ವೆರಿ ಇಂಟ್ರೆಸ್ಟಿಂಗ್ ಹಂಗೆ ಎಲ್ಲರದ್ದು ಮಸ್ತ್ ಇಂಟ್ರೆಸ್ಟ್ ಆಗೊಂದಿತ್ತೇರು ಸೊ ವೆನ್ ಐ ಮೂವ್ ಟು ಮ್ಯಾಂಗ್ಳೂರ್ ಅಪ್ಪಗೆ 5th standard ಇತ್ತೆ ಸೊ ಅಪ್ಪಗನೆ ವೀಕೆಂಡ್ಸ್ ಮತ್ತ ಬರ್ಪನ ಮಗ ಪೋಯ ಅಂಚಕ್ಕೆ ಏನೊಂದಿತ್ತೇರು ನಾನು ಅಂಚನೆ ಪೋಂದಿತ್ತೆ ಸ್ಯಾಟರ್ಡೆ ಸಂಡೇ ರಜೆ ವೆನ್ ಐ ವಾಸ್ ಲೈಕ್ 13-14 years 9th standard ಅಪ್ಪಗನಕ್ಕೆ ಏನೊಂದು ಪಂಡ ಐಡ್ ದುಮ್ಲಕ್ ಏನೊಂದಿತ್ತೇರು ಬೋಟ್ ಇಂಚನೆ ತೊಚ್ಪ ಆವಂದಿತ್ತೇರು ಹೌ ಡಸ್ ದ ಬೋಟ್ ಲುಕ್ ಅಂಚ ಮಾದ ಸೊ ಹೆಂಗ್ ಮಸ್ತ್ ಇಂಟ್ರೆಸ್ಟ್ ಆವಂದಿತ್ತು ಸೊ ಫಸ್ಟ್ ಟ್ರಿಪ್ ಯಾನ್ ಪೋನಾಗ ಎಂಕ್ ಸೀ ಸಿಕ್ನೆಸ್ ದಾಲ ಆತಿಜಿ ಎಂಕ್ ವಾಮಿಟಿಂಗ್ ದಾಲ ಇತ್ತಿಜಿ ಎಂಕ್ ಇನ್ಫ್ಯಾಕ್ಟ್ ಹೆಂಗ್ ಮಸ್ತ್ ಬಡವ ಪುಂಡು ಬೋಟ್ ಉಡುಪುನಾಗ ಹೆಂಗ್ ಮಸ್ತ್ ತಿನ್ನೋಡು ಹೆಂಗ್ ನಿದ್ರೆ ಬರ್ಪುಂಡು ಹೊರ ನಾನು ಎಡ್ಡೆಡ್ ಆರಾಮ್ಸೆ ಫಿಶಿಂಗ್ ಆಯ್ಬೇಕ ಜಪ್ಪೆ ಅಂತ ಹೆಂಗ್ ಮಸ್ತ್ ಇಂಟ್ರೆಸ್ಟ್ ಆಗ ಸೊ ಡ್ಯಾಡಿಗೆ ಅವತ್ತು ಮಸ್ತ್ ಬಂಡ ಖುಷಿ ಆವಂದಿತ್ತಂಡು ಸೊ ಅವರಿಗೆ ಎನಿ ಆಫ್ ಒನ್ ಆಫ್ ಮೈ ಕಿಡ್ಸ್ ಶುಡ್ ಡೂ ಸಮಥಿಂಗ್ ಇನ್ ಫಿಶರೀಸ್ ಬಂದು ಅವರಿಗೆ ಆಸೆ ಇತ್ತಂಡು ಸೊ ಅಣ್ಣಗೆ ಇಂಟ್ರೆಸ್ಟ್ ಉಂಡು ಬಟ್ ಈ ವಾಂಟೆಡ್ ಟು ಡೂ ಇಂಜಿನಿಯರಿಂಗ್ ಅಂಚ ಇಂಜಿನಿಯರ್ ದ್ಯಾಟ್ ವಾಸ್ ನೆವರ್ ಫೋರ್ಸಿಂಗ್ ಎನಿ ಒನ್ ಅಂಚ ಎನ್ನಡ ಕೇಂದ್ರ ನಿಕ್ ಮಲ್ಪರೆ ಇಂಕ ಓಕೆ ಇಂಚ ಕೋರ್ಸ್ ಉಂಡು ಬಂದ್ಲ ನಮಗೆ ಗೊತ್ತಿತ್ತಿಜಿದು ಸೊ ದೆರ್ ಈಸ್ ಸ್ಕೋಪ್ ಎಡ್ಡೆ ಉಂಡು ಫಿಶರೀಸ್ ಅಂಚ ಬಂದು ಯಾನ್ ಫಿಶರೀಸ್ಗೆ ಜಾಯಿನ್ ಆಯ್ನಿ ಬೊಕ್ಕ ಸೊ ಅಂಚ ಎವ್ರಿ ಮಾನ್ಸೂನ್ ಟೈಮ್ ರಾಣಿ ಬಲೆಡ್ ನಮ ಪೋಂದಿತ್ತ ಫಸ್ಟ್ ಯಾನ್ ಪರ್ಸೀನ್ಡ್ ಮತ್ತ ಪೋಂದಿತ್ತೆ ಡ್ಯಾಡಿ ನೋಟ್ ವೆಕೇಶನ್ ಉಪ್ಪುನಾಗ ಸ್ಕೂಲ್ ಕಾಲೇಜ್ ಮತ್ತ ಮಿಸ್ ಮಲ್ ಪೋಪು ಜಾನ್ ಬಟ್ ವೆಕೇಶನ್ ಸ್ಯಾಟರ್ಡೆ ಸಂಡೇ ಅಂಚ ಮತ್ತ ಉಪ್ಪುನ ಪೋಂದಿತ್ತೆ ಬೊಕ್ಕ ರೀಸೆಂಟ್ ಒಂಜಿ 4-5 years ಯಾನ್ ರಾಣಿ ಬಲೆಗ್ ಪೋಯಿರ ಸ್ಟಾರ್ಟ್ ಮಲ್ತೆ ಡ್ಯಾಡಿ ಯಾರ್ನ ಫ್ರೆಂಡ್ಸ್ ಮತ್ತ ಬೋಟಡ್ ಸೊ ಅವು ಹೆಂಗ್ ಮಸ್ತ್ ಇಂಟ್ರೆಸ್ಟಿಂಗ್ ಆವಂದಿತ್ತೆ ಬಿಕಾಸ್ ಅವು ಓಪನ್ ಬೋಟ್ ಅತೆ ಎಲ್ಲಿಯ ಬೋಟ್ ಸೊ ಇಟ್ಸ್ ವೆರಿ ನೈಸ್ ಅವು ತೂಪು ನಾವು ಆಪರೇಷನ್ ಫಿಶಿಂಗ್ ಆಪರೇಷನ್ ಆ್ಯಂಡ್ ದ ವ್ಯೂ ಅವು ಮಾತ ಹೆಂಗೆ ಮಸ್ತ್ ಇಂಟ್ರೆಸ್ಟ್ ಆಗುತ್ತಿತ್ತು ಸೊ ಎವ್ರಿ ಮಾನ್ಸೂನ್ ನಾನು ಪೋಂದಿತ್ತೆ ಅವು ರಫ್ ಸಿ ಆವಡ್ ದಾಲ್ ಆವಡ್ ನಾನು ಪೋಂದಿತ್ತೆ ಓಕೆ ಬ್ಯೂಟಿಫುಲ್ ಒಂದು ಜರ್ನಿ ದೇಪಣಗೆ ಈ ಟೈಮ್ಡ್ ಪಪ್ಪ ನಮ್ಮ ಅಪ್ರಿಷಿಯೇಟ್ ಮಲ್ಪಡದೆ ಅಪ್ಪನಾಗ ಅರ್ನೊಂಜಿ ಬಾಲ್ಯ ಜೀವನ 9th standard ಪೋಂದುಲ ಇರ್ಪನಾಗ ಎಸ್ ಒಂಜಿ ಪೊಣ್ಣು ಬಾಲ್ಯನ ಬರ್ಪನ ಮಗ ಪೋಯಿ ನಮ್ಮ ನಮ್ಮಲ್ಲಿ ಒಂಜಿ ಫಿಶಿಂಗ್ ಮಲ್ಪಗ ಬನ್ನಾಗ ಒಂಜಿ ಖುಷಿ ಪಪ್ಪಾಗ ಒಂಜಿ ಜೋಕುಲ್ ಕೊಬ್ಬೊಂದು ಸಿಂಧು ನಾಗ ನೀರುಡು ಸೊ ದ್ಯಾಟ್ಸ್ ವೈ ಆ ಒಂಜಿ ಇಂಟ್ರೆಸ್ಟ್ ಇಂಚ ಪೋಯ್ದಿನ ಪನ್ನಾಗ ನಿಜವಾದ್ಲ ಪಪ್ಪ ಮೇನ್ ಕ್ರೆಡಿಟ್ ಗೋಸ್ ಟು ಸೊ ನೋಡೋಣ ಒಂಜಿ ವಿಚಾರ ಸೊ ಪಾತ್ರುಡು ಕೆಲ ವಿಚಾರ ಪುರ ಬಿಫೋರ್ ದ್ಯಾಟ್ ಮಸ್ತ್ ಜನ ನಿಕುಲ್ ಪುರ ಕಾಲ್ ಮಲ್ತೊಂದುಲ್ಲರ್ ದಯಪಣ್ಣಗ ನಮ್ಮ ತುಳುನಾಡದ ಐತೊಟ್ಟಿಗೆ ಏಕೈಕ ಮಹಿಳೆ ಆಳ ಸಮುದ್ರ ಮೀನುಗಾರಿಕೆಗೆ ಪೋಪುನಂಚಿನ ಸೊ ಇಂಚಿನ ಒಂಜಿ ಧೈರ್ಯ ಒಪ್ಪುನಂಚಿನ ಏಕೈಕ ಮಹಿಳೆ ಸೊ ದಟ್ಸ್ ವೈ ಅಂಚದುಪ್ನಾಗ ನಮ್ಮ ಈ ಒಂಜಿ ತುಳುನಾಡದ ಬಾಲೆಗೆ ನಿಕುಲ್ ಸಪೋರ್ಟ್ ಮಲ್ಪೊಡು ಬನ್ನಾಗ ನಿಕಲ್ನ ಬೆಸ್ಟ್ ವಿಶಸ್ ದಾಲೈತನ ನಿಕಲ್ ಒಂಜಿ 2 ಸಲಹೆ ದಾಲೈತನ ಅತ್ತೆ 2 ದಾಲ ಪಾತ್ರ ಇತ್ತನ ಎಸ್ ಐಕ್ಲ ವೆಲ್ಕಮ್ ನಿಮ್ಮ ಕರೆಗಳನ್ನು ಕೂಡ ನಾನು ತೆಗೆದುಕೊಳ್ತೇನೆ ಇನ್ನು ಮುಂದಕ್ಕೆ ಅಂತ ಹೇಳ್ತಾ ಪ್ರಥಮ ಕರೆ ಇದೆ. ಹಲೋ ಸರ್, ನಮಸ್ತೆ. ನಮಸ್ತೆ ನಮಸ್ತೆ ಸರ್, ನಮಸ್ತೆ. ತಮ್ಮ ಹೆಸರು? ನಿತ್ಯಾನಂದ ಬಂಗೇರ ಪಾತಿನ ಉರುವ ಮಾರ್ಕೆಟ್ ಇರುದು. ನಮಸ್ಕಾರ ನಮಸ್ಕಾರ ಸರ್, ನಮಸ್ಕಾರ. ಪಾತೆಲ್ಲ ಸರ್? ಪ್ರಾಪ್ತಿ ಮೆಂಡನ್ನ ಫ್ಯಾಮಿಲಿ ಫ್ರೆಂಡ್ ಯಾರು? ಪ್ರಾಪ್ತಿ ಮೆಂಡನ್ನ ಡ್ಯಾಡಿ ಪ್ರಾಪ್ತಿ ಮೆಂಡನ್ನ ಅಜ್ಜಿಯರ್ನ ಫ್ಯಾಮಿಲಿ ಫ್ರೆಂಡ್ ಯಾರು? ಓಕೆ ಓಕೆ, ನೈಸ್, ಗ್ರೇಟ್. ಓಕೆ, ಎಸ್ ಸರ್. ಪ್ರಾಪ್ತಿ ಮೆಂಡನ್ನ ಆಂಟಿ ಫೋನ್ ಮಾಡ್ತೀರಿ, ನೀನೀಗ ವಿಶ್ ಮಾಡು ಪ್ರಾಪ್ತಿ ಮೆಂಡನ್ಗೆ. ನಾನು ವಿಶ್ ಮಾಡ್ತೀನಿ ಪ್ರಾಪ್ತಿ ಮೆಂಡನ್ ಎಲ್ಲ ಮಲ್ಲ ತಪ್ಪಬಹುದು, ಅವ್ರ ಮಲ್ಲ ಕುದ ನೋಡ್ ಮೇಲೆ ಅದೇ ನಿಜ ನಿಜ ನಿಜ. ಅದೇ ಸರ್ ಇತ್ತೆ ಬಾರಿ ಮಲ್ಲ ಅರೆ ವಿಶ್ ಮಾಡ್ಕೊಂಡಿಲ್ಲ. ಓಕೆ ಓಕೆ ಓಕೆ. ಅರ ಧೈರ್ಯ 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 ದಾದ ಪನ್ಪಡ್ ಸರ್ ಇದು ಧೈರ್ಯ ದಾರ ಧೈರ್ಯ ಫುಲ್ ಧೈರ್ಯ ಉಂಟಾಗ್ಲಿ. ಓಕೆ, ರೈಟ್ ರೈಟ್ ರೈಟ್. ಓಕೆ ಸರ್, ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಸರ್. ಮೇಲು ಅದಕ್ಕೆ ಕುಡಂಜಿ ಕಾಲರ್ ಇಲ್ಲೇರು. ಹಲೋ ಸರ್, ನಮಸ್ತೆ. ಹಲೋ ಸರ್, ನಮಸ್ತೆ. ಹಲೋ, ನಮಸ್ತೆ ಮೇಡಮ್. ನಮಸ್ತೆ. ವಾಯ್ಸ್ ಕೇನುಂಡ ಮೇಡಮ್? ವಾಯ್ಸ್ ಕೇನುಂಡು. ಒಂಚೂರು ಗಟ್ಟಿ ಪಾತ್ರಲ್ಲ ಮೇಡಮ್? ಗಟ್ಟಿ ಪಾತ್ರ, ನನ್ನ ಗಟ್ಟಿ ಪಾತ್ರ. ಒಂಚೂರು ಜೋರ್ ಪಾತ್ರಲ್ಲ ಮೇಡಮ್, ಜೋರ್ ಗಟ್ಟಿ ಅದು ಕೇನುಂಡೆ? ಕೇನುಂಡು ಕೇನುಂಡು. ಎಸ್ ಮೇಡಮ್. ಇರ್ನ ಪುದರ್ ಒಲ್ಪಡ್ದೆ ಮೇಡಮ್? ಇರ್ನ ಪುದರ್ ಒಲ್ಪಡ್ದೆ ಮೇಡಮ್? ಯಾನ್ ಬ್ಯಾಂಗ್ಳೂರು ಪ್ರಶಾಂತ್ ಕಾಂಚನ್ ಅಂದೆ. ಪ್ರಶಾಂತ ಅಂಚನ? ಕಾಂಚನ್. ಪ್ರಶಾಂತ್ ಕಾಂಚನ್. ಕಾಂಚನ್, ಓಕೆ, ಬ್ಯಾಂಗ್ಳೂರ್ದು. ಬ್ಯಾಂಗ್ಳೂರು. ಎಸ್ ಮೇಡಮ್, ಪಾತೆರ್ಲೆ ಮೇಡಮ್, ನಮ್ಮ ಇಂಕ್ಲೂಟಿಗೆ ಪ್ರಾಪ್ತಿ ಮೇಡಮ್. ಎಸ್ ಪ್ರಾಪ್ತಿ ಕೇನುಂಡಾ? ಕೇನುಂಡು ಕೇನುಂಡು. ಆಂಟಿ ಪ್ರಶಾಂತ್ ಆಂಟಿ. ಓಕೆ. ಯಾನ್ ಪ್ರಶಾಂತ್ ಕಾಂಚನ್ ಬ್ಯಾಂಗ್ಳೂರು. ಓಕೆ, ಮೇರ್ನ ಆಂಟಿ ಇರು.
And Auntie Anna, Prapti, I'm so proud of you. Correct. Very nice to see you. Thank you so much. I'm really proud of you, Prapti. And go to big heights. Thank you so much. So proud of you. Big hug to you. And I'm very, very proud today. Thank you. Not today, always we are proud of you, but today, yes. I Yes. wanted to tell you also. Okay, Baba? Thank All the you. best, Maga. All the best, Maga. ಓಕೆ ಮೇಡಮ್, ಥ್ಯಾಂಕ್ ಯು ಮೇಡಮ್, ಥ್ಯಾಂಕ್ ಯು. ಓಕೆ, ಥ್ಯಾಂಕ್ ಯು ಮೇಡಮ್. ಕುಡಂಜಿ ಕಾಲರ್ ಇಲ್ಲೇರು. ಹಲೋ ಸರ್, ನಮಸ್ತೆ. ನಮಸ್ತೆ. ನಮಸ್ತೆ ಸರ್. ಇರ್ನ ಪುದರ್ ಒಳಪಡ್ದು ಸರ್. ವಿಜಯ್ ಕಾಂಚನ್ ಬೆಕ್ಕಂಪಾಡಿ ಪಾಚರ್ನು. ಇರ್ನ ಪುದರ್ ಸರ್. ವಿಜಯ್ ಕಾಂಚನ್ ಬೆಕ್ಕಂಪಾಡಿ. ವಿಜಯ್ ಕಾಂಚನ್ ಬೈಕಂಪಾಡಿ. ಅಂದ ನಮಸ್ಕಾರ ಸರ್, ನಮಸ್ಕಾರ. ಪಾತಲೆ ಸರ್, ಪ್ರಾಪ್ತಿ ಮೇಡಮ್ ನ ಈ ಒಂಜಿ ಸಾಧನೆಗೆ ದಾದಾ ಪನ್ಪರ್ ಮೇಡಮ್, ದಾದಾ ಪನ್ಪರ್ ಸರ್. ಪ್ರಾಪ್ತಿ ಮೆಂಡನ್ನ ಸಾಹಸಗೂ ಬಾರಿ ಮೆಚ್ಚುಗೆ ಇಂಕ್ಲ ಖುಷಿ ಆಯ್ತು ನನ್ನ ಸಾಹಸ. ನಾನು ಫಸ್ಟ್ ಟೈಮ್ ಕಡಲ್ಗೆ ಇಂಚೆ ಮೀನ್ ಪತ್ತು ಮತ್ತೆ ತೂರ ಹೋಗಿದ್ದೆ. ಅವಾಗ ಇಂಕ್ಲ ಒಮ್ಮೆಟ್ಟು ಬರ್ತದೆ ಮತ್ತೆ ಎಕ್ಸ್ಪೀರಿಯನ್ಸ್ ಗಮ್ಮತ್ತುಂಡು. ಅಂಚಿನ ಆ ಮೂಮೆಂಟ್ ಎಲ್ಲ ಪ್ರಾಪ್ತಿನ ಸಾಹಸ ಏನು ಪ್ರೌಡ್ ಫೀಲ್ ಆಗ್ತದೆ ನನ್ನ ಸಾಹಸ ಖುಷಿ ಅನ್ನಿಂಗೆ. ಮೊಗವೀರ ಸಮುದಾಯಗಳು ಅಂಚಿನ ಪುಣ್ಯ ಜೋಕುಲು ನನಲ ದುಂಬರುಡು. ಫ್ಯಾಕ್ಟ್ ನಿಜ. ಬಹುಶಃ ಒಂದು ಸ್ಫೂರ್ತಿ ಅದು ನನ್ನ ದುಂಬಾಗ ಬೇತೆ ಪುಣ್ಣಲೆಗ್ಲ ಮೊಗವೀರ ಸಮುದಾಯ ಈ ಸಾಧನೆ ಮಲ್ಪರ ನನ್ನ ಬೇತೆ ಪುಣ್ಣಲೆಗ್ಲ ಒಂಜಿ ಸ್ಫೂರ್ತಿ ಹಬ್ಬದ ಅಪ್ಪನಾಗ ಇತ್ನೆಟ ಪೋಡಿವೇರ್ ಅಂದತ್ತೆ ಇವನ್ ತುಲೆ ಎಂಕುಲ್ಲ ಪೋಡಿವ ತೂನಾಗವೇನೆ ಅಂದೆ ವೇವ್ಸ್ ಅಂತ ಚೊಪ್ಪುಲು ಅಂದಪ್ಪ ದಾದ ಮನ್ಪರ್ ಸರ್. ಅವನಿ ಧೈರ್ಯ ದಾದ ಮನ್ಪರ್ ಆ ವೇವ್ಸ್ ನೀರು ಸಾಧನೆ ಮಾಡ್ತಲ್ಲ ಅದು. ಅತೆ ನಿಜ ನಿಜ ನಿಜ. ನಮ್ಮ ಕುಡ್ಲದ ಮಗ ಒಂದು ಮೀನುಗಾರಿಕಾ ಕಾಲೇಜಿಗೆ ಕುದರ್ಕಂತದ್ದು ಖುಷಿ ಆಗ್ತದೆ. ಕರೆಕ್ಟ್ ನಿಜ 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 ಸರ್. ಇರೇಗೆ ಪಲ್ಲೆ ಪಾತಲ್ಲ ಸರ್. ಅಂಚನೆ ಅಲ್ಲ ನನ್ನದು ಜೀವನ ಆ ದೇವರ ಎಡ್ಡಗಿದ್ದು ಕಾಪಾಡ ಪಮ್ಯಾನು ದೇವರ ಪುಣ್ಯಾನು. ಅತೆ ಓಕೆ ಎಸ್ ಸರ್, ಎಸ್ ಸರ್. Thank you, uncle. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು ಸೋ ಮಚ್. ಎಸ್ ಕುಡಂಜಿ ಕಾಲರ್ ಲೇರ. ಹಲೋ ಸರ್, ನಮಸ್ತೆ. ನಮಸ್ತೆ. ನಮಸ್ಕಾರ ಸರ್, ನಮಸ್ಕಾರ. ಇರ್ನ ಪುದರ್ ಒಲ್ಪಡ್ದು ಸರ್. ಯತಿನ್ ಬೆಂಗ್ರೆ. ನಮಸ್ಕಾರ ಸರ್. ಪಾತ್ರಲ್ಲ ಸರ್, ಪ್ರಾಪ್ತಿ ಮೇಡಮ್ ಅತ್ಯಂತ ಧೈರ್ಯಶಾಲಿ ಮಹಿಳೆ ಫಸ್ಟ್ ಆಫ್ ಆಲ್ ಅದು ನಮ್ಮ ಕುಡ್ಲ ಚಾನಲ್ ಧನ್ಯವಾದಗಳು. ಎಸ್ ಸರ್, ಥ್ಯಾಂಕ್ ಯು. ಪ್ರಾಪ್ತಿ ಮೆಂಡನ್ನ ಜಯಪ್ರಕಾಶ್ ಮೆಂಡನ್ ಇರುತ್ತೆ ಅದಕ್ಕೆ ಫಸ್ಟ್ ಆದ ಆನ್ಸರ್ ಅತೆ ನಿಜ. ಪಕ್ಕ ಪ್ರಾಪ್ತಿ ಮೆಂಡನ್ಗಳ ಇಂಚಿನ ಪಂಜೋಕ್ಲೆ ನನ್ನ ಹತ್ತಿಗೆ ನೋಡೊಂದು ಏನೊಂದು ಅಭಿಪ್ರಾಯ ಅತೆ ಫ್ಯಾಕ್ಟ್ ಮೀನುಗಾರಿಕೆ. ಓಕೆ ಎಸ್ ಸರ್, ಥ್ಯಾಂಕ್ ಯು ಯತಿನ್ ಸರ್. ಓಕೆ ಥ್ಯಾಂಕ್ ಯು ಮಸ್ತ್ ಕಾಲ್ ಬರೋದುಂಡು ದಯಪಣಗ ಬಿಕಾಸ್ ಆಫ್ ಒಂದು ವಿಚಾರಕ್ಕೆ ತುಳದಕ್ಕೆ ಬಾರಿ ಖುಷಿ ಗೊತ್ತಾನೆ, ಪ್ರೌಡ್ ಫೀಲ್ ದಯಪಣಗ ಏರ್ಲ ಮಲ್ದು ಚೇರು ಒಂಜಿ ಧೈರ್ಯ ಬೋಡು ಇಕ್ಲ ದಯಪಣಗ ಒರಿಯ ಮಲ್ತಿನ ಮಲ್ಪಣಗುಳ್ಳೇರು ನಾ ಫಸ್ಟ್ ಅದು ಮಲ್ಪಣಕ್ಕೆ ಒಂಜಿ ಧೈರ್ಯ ಬೋಡು ಅನ್ಬೇ ತಾಕತ್ತು ಬೋಡು ಅನ್ಬೇ ದಮ್ ಬೇರ್ಬೇಕು ಅಂತ ಹೇಳ್ತಾರೆ. ಸೊ ದಟ್ಸ್ ವೈ ಅವು ಪ್ರಾಪ್ತಿ ಮೇಡಮ್ ನೋಡಿ ಇಂಕ್ಲೆ ಈ ಸ್ಟೋರಿ ಗೊತ್ತಾಯ್ಬೋಕ. ಪ್ರಾಪ್ತಿ ಮೇಡಮ್ ಲೈಕ್ ಇಂಚ ಮಾತದಲ್ಲಿ ನನಗೆ ಯಾನಿನ್ನೆ ಸಮ್ವೇರ್ ಓಲೋಂಜಿ ಮೀನ್ ಪಾತೊಂದು ಪೇರು ಬಟ್ ಸ್ಟಿಲ್ ನಾಟ್ ಲೈಕ್ ದ್ಯಾಟ್. ಇಂಕ ವಿಜುವಲ್ಸ್ ನಗೋ ಶಾಕ್ ಆಂಡ್ ದಯಪಣ ಇಂಕ್ಲು ತೂತ ಇಂಕ್ಲೆಗನ್ ಸತ್ಯ ತಾಕತ್ತಿಚ್ಚಿ ಪೋರೆ ಸಾಧ್ಯಜ್ಜಿ ಬಟ್ ಸ್ಟಿಲ್ ತೂತ ಆ್ಯಂಡ್ ಇಂಚನೆ ವಿಜುವಲೈಸೇಷನ್ ತೂತೀನಿ. ಸೊ ದಟ್ಸ್ ವೈ ಅವಳು ಪ್ರಾಪ್ತಿ ಮೇಡಮ್ ತೂಪೇರು ಫಿಶಿಂಗ್ ಮಲ್ಪೇರು ಪನ್ನಾಗ ಸೊ ಲೈಕ್ ಅಮೇಝಿಂಗ್. ಸೊ ಹ್ಯಾಟ್ಸ್ ಆಫ್ ರಿಯಲಿ. ಸೊ ಕುಡಂಜಿ ಕಾಲರ್ ಇಲ್ಲ. ಹಲೋ ಸರ್, ನಮಸ್ತೆ. ಹಲೋ ನಮಸ್ತೆ ಮೇಡಮ್. ಇರ್ನ ಪುದರ್ ಒಲ್ಪಡ್ದೆ ಮೇಡಮ್. ಯಾನ್ ನಿಹಾಲ್ ಅಂದು ಹೊಸಬೆಟ್ಟು ನಿಹಾಲ್. ಎಸ್ ಮೇಡಮ್, ಪಾತಿರ್ಲೆ ಪ್ರಾಪ್ತಿ ಮೇಡಮ್ ಉಲ್ಲೇರ್ ದಾದಾ ಪನ್ಪರ್. ಹಾಯ್ ಪ್ರಾಪ್ತಿ ಅಕ್ಕ. ಹಾಯ್ ಯಾನ್ ಒಂದಿ 5-6 years ago ಯಾನ್ ಇರ್ನ ವಿಡಿಯೋ ವಾಟ್ಸ್ಆಪ್ ಅಡ್ ವೈರಲ್ ಆತಿನ ತೂದಿತ್ತ ಫಿಶಿಂಗ್ ಪೋಪಿನ ಬೋಟ್ ಡ್ರೈವ್ ಮನ್ಪೋನ ಅವು ವಿಡಿಯೋ ಇನ್ಸ್ಪಿರೇಷನ್ ಆತನ್ ಫಿಶರೀಸ್ ಕಾಲೇಜ್ ಜಾಯಿನ್ ಮಾಡ್ಬಾರಿದ ಅಂಡ್ ಐ ಆಮ್ ಸೋ ಗ್ರೇಟ್ಫುಲ್ ಫಾರ್ ಇಟ್ ಅಂಡ್ ಸೋ ಪ್ರೌಡ್ ಆಫ್ ಯು. Thank you so much. I'm glad you're inspired. ಅದೇ I'm sure enna lekani masjanakla irongi inspiration aatu aru kudala aapar and I wish you all the best for your future. Thank you so much. correct superb. Yes madam, thank you that video panaga 8 years 5 years back ha yan first parani balek poditte appa onji video manditte ಅವು ವಿಡಿಯೋ ಎಂಚನ ವೈರಲ್ ಆತಂಡು. ಐ ಡೋಂಟ್ ನೋ ಈ ಸತಿ ಎಂಚ ಆದಿತ್ತೆ ಅಂಚನೆ ವೈರಲ್ ಆತ್ ಪೋತಂಡು ಅಂಡ್ ಇಟ್ ವಾಸ್ ಎವ್ರಿವೇರ್. ಓಕೆ ಸೊ ದಟ್ಸ್ ವೆನ್ ಪೀಪಲ್ ಸ್ಟಾರ್ಟೆಡ್ ಗೆಟಿಂಗ್ ಟು ನೋ ಅ ಲಿಟಲ್. ನಾ ಅಪ್ಪಗ ಇನ್ಸ್ಟಾಗ್ರಾಮ್ ಜಸ್ಟ್ ಸ್ಟಾರ್ಟ್ ಆತೀನಿ. ಸೊ ಯಾನ್ ದುಂಬ ಐಡ್ ವಿಡಿಯೋಸ್ ಮಲ್ತೊಂದು ಇತ್ತಿಜಿ ಬೊಕ್ಕ ಒಂದು ಚೂರ್ ವಿಡಿಯೋಸ್ ಮಂತದ್ದು ಅವು ಎಂಚನ ವೈರಲ್ ಆವಂದಿತ್ತಂಡು. ಓಕೆ ಇತ್ತದಲ್ಲ ಮಸ್ತ್ ಜನ ಒಂದ್ ಪೇರೆ ಇರೊಂಜಿ ಇನ್ಸ್ಪಿರೇಷನ್ ಪಂಡದು. ಓಕೆ ಅವು ಬಾರಿ ಖುಷಿತ ವಿಚಾರ. ಸೊ ದಟ್ಸ್ ವೈ ಇರೊಂಜಿ ಸ್ಟಾರ್ಟ್ ಮಾಲ್ದಾರ್. ಸೊ ಅಮೇಝಿಂಗ್. ಕುಡುಂಜಿ ಕಾಲರ್. ಹಲೋ ಸರ್, ನಮಸ್ತೆ.
ನಮಸ್ತೆ ಸರ್. ನಮಸ್ಕಾರ. ನಮಸ್ತೆ ಸರ್. ಇನ್ನ ಪುದರ್ ಒಲ್ಪಡ್ದು ಸರ್. ಪಾಣೆಡ್ದು ಇನ್ನ ಪುದರ್ ಸರ್. ಪುದರ್ ಸುಂದರ. ಎಸ್ ಸರ್. ಪಾತಿರ್ಲೆ ಸರ್. ಪ್ರಾಪ್ತಿ ಮೇಡಮ್ ಪಾತಿರ್ಲೆ ದಾಬನ್ ಪರ್ ಅದೇ ಪಂಡ ಆರು ಒಂಜಿ ಪೊನ್ಯವಾದ ಆರು ಈತ ಕಲ್ತದು ಈ ಕಡಲಿಗೆ ಹೋದ ಮೀನು ಪತ್ತಿರ್ತದೆ. ಕರೆಕ್ಟ್. ಅನ್ನ ಒಂಜಿ ಧೈರ್ಯ ಮೀನುಗಳ ಒಂಜಿ ಬಾರಿ ಗೌರವ ಕೊಡುದು ದಯ ಪಂಡ ಈತ ಒಂಜಿ ನಮ್ಮ ಈತ ಯಾನ್ ತೂತು ಜೀಪ್ನೇಡ ಇಂಚ ಮೀನು ಕಡಲಿಗೆ ಹೋದ ಕೊಂಜನಕಲ್ ಮತ್ತನ ಪುರ ಯಾನ್ ಈತನ ತೂತಿಜಿ ನಿಜ ನಿಜ ವರ್ಷ ನಿಜ ಎಲ್ಲ ಕುಡ್ಲಡೆ ಇತ್ತನೆ ನಿಜ ಎಂಕಾರ ಈತ ಒಂಜಿ ಧೈರ್ಯ ಹೋದು ಕಡಲಿಗೆ ಹೋದು ಮೀನು ಪತ್ತದ ಒಂಜಿ ಹೊನ್ನಾದ ಏನಾರು ಇದು ಕಲ್ತದು ಮೀನು ಒಂಜಿ ಕೆಲಸ ಮಾಡ್ತಿರ್ತದೆ. ನಿಜ ನಿಜ ಸರ್. ನಿಜ ನೂದಕ್ಕೆ ನೂದು ಸತ್ಯದ ಪಾತೆರ ದಯಪಣಗ ಆವುಂಜಿ ಧೈರ್ಯ ಪನ್ನಗ ಸಾಧಾರಣವಾದ ಬರ್ಪುಜಿ ದಯಪಣಗ ಆವುಂಜಿ ಧೈರ್ಯ ಅದಕ್ಕೆ ಆವುಂಜಿ ಮೋಕೆಲ್ಲ ಆ ವೃತ್ತಿ ಡುಪ್ಪುನಂಚಿನ ಮೋಕೆ ಆ ಸಮುದಾಯ ಡುಪ್ಪುನಂಚಿನ ಮೋಕೆ ಅವಿನ ಬುಡ್ರೆ ಬಲ್ಲಿ ಪನ್ಪುನಂಚಿನ ಒಂಜಿ ನಿಲುವು ಉಂಡತೆ ಆ ಪಾತೆರ್ನಾಗ ಆ ಪನ್ನಡ ಗೊತ್ತಾಪುಂಡು. ಸೊ ಅವು ಬಾರಿ ಖುಷಿ ಆಪಿ ನನ್ಲಾತ್ ಅತೆ. ಎಸ್ ಸರ್. ಎಸ್ ಸರ್. ಥ್ಯಾಂಕ್ ಯು ಸರ್. ಸೋಲ್ಮೇಲು ಸರ್. ಸೋಲ್ಮೇಲು ಕುಡಂಜಿ ಕಾಲರ್ ಒಳ್ಳೆಯರು. ಹಲೋ ಸರ್. ನಮಸ್ತೆ. ಹಲೋ ನಮಸ್ತೆ ಮೇಡಮ್. ಇರ್ನ ಪೋದರ ಒಲ್ಪಡ್ದು ಮೇಡಮ್. ನಾನು ಜಪ್ಪು ನಂದಿಗುಡ್ಡೆ. ಜಪ್ಪು ನಂದಿಗುಡ್ಡೆ. ಇರ್ನ ಪುದರ್ ಸವಿತಾ ಮೇಡಮ್. ಎಸ್ ಪಾತಿರ್ಲೆ ಮೇಡಮ್. ಪ್ರಾಪ್ತಿ ಮೇಡಮ್ ಒಳ್ಳೆ ದಾದಾ ಪನ್ಪರ್. ಹಲೋ ಪ್ರಾಪ್ತಿ. ಹಲೋ ಎಂಚ ಉಲ್ಲ? ಹುಷಾರುಲ್ಲೆ. ಇನ್ನ ಅಂದು ಟಿವಿ ಪುರ ತೂದು ಬಾರಿ ಖುಷಿ ಆಯ್ಲು. ಥ್ಯಾಂಕ್ ಯು. ಓಕಾ ದಾದಾ ಪನ್ಪರ್ ಮೇಡಮ್. ಈ ಒಂಜಿ ಧೈರ್ಯ ದಾದಾ ಪನ್ಪರ್ ದಯ ಪೊಣ್ಣುಲೆಗೆ ಈ ಒಂಜಿ ಧೈರ್ಯ ಒಪ್ಪುಜಿ ಧೈರ್ಯ ಪನ್ನ ಅಲ್ಲ ಧೈರ್ಯದ ಪೊಣ್ಣನಿ ಅಂತ ತೂತಿದ್ ಸರ್. ಅದೇ ಯಾಲ್ ನಾವೇನೆ ಪನ್ಪಿನಿತ್ತೆ. ಹೌದು ಬಾರಿ ಧೈರ್ಯದ ಆಳು. ಬಕ ಎಂಕ್ಲೆಗ್ ಬಾರಿ ಖುಷಿ ಅಂಡ ಅಲ್ಲೇನ್ ತೂದು ಪಂಡ ತುಮಾ ಸಮಯ ತಿಂತೆಲ್ಲ ಪರಿಚಯ ಎಂಕ್ಲೆಗ್ ಅಂಚ ಬಾರಿ ಖುಷಿ ಅಂಡ್ ಈತಂದೆಟ್ ನೀರಿಡ್ ಪೋಪಿನಕ್ಲು ಏರ್ಲ ಇಜ್ಜೆರತ್ತೆ ಈಂದೆಟ್ ಪಂಡ ಏರ್ಲ ಇನಿ ಮುಟ್ಟ ಪೋತುಜೆರ್ ಅಲ್ಲೆಕ್ಕ ಅಲ್ಲಿ ಫಸ್ಟ್ ಟೈಮ್ ನೀರಿಡ್ ಪೋಪಿನಾಲ್ ಎಂಕುಲ್ ತೂತಾವ್ ವಿಡಿಯೋ ಪೂರ ನೀರಿಡೆ ಪೋಪಲ್ ನಡು ಕಡಲಿಡ್ ಪೂರ ಅಂಚ ಬಾರಿ ಖುಷಿ ಅಂಡ್ ಎಂಕ್ಲೆಗ್. ಅದೇ ಕರೆಕ್ಟ್ ಕರೆಕ್ಟ್. ಎಸ್ ಮೇಡಮ್. ಥ್ಯಾಂಕ್ ಯು ಮೇಡಮ್. ಥ್ಯಾಂಕ್ ಯು ಸೊಲ್ಮೇಲು ಮಸ್ತ್ ಕಾಲ್ ಬರೋದು ಬ್ಯಾಕ್ ಟು ಬ್ಯಾಕ್ ಕಾಲ್ ಪಾತಿರೋಡ್ಲ ಈ ಒಂದು ಎಕ್ಸ್ಪೀರಿಯನ್ಸ್ ಬಗ್ಗೆ ದಪ್ಪಣ ಇಂಕ್ಲೋಜಿ ಕೆಲವು ಪ್ರಶ್ನೆಗಳು ಉಂಟಾ ಒಂದು ಎಕ್ಸ್ಪೀರಿಯನ್ಸ್ ಬೋರ್ಡು. ಸೊ ದಟ್ಸ್ ವೈ ಕುಡಂಜಿ ಕಾಲರ್ ಇದೆ. ಹಲೋ ಸರ್. ನಮಸ್ತೆ ಸರ್. ನಮಸ್ತೆ ಸರ್. ಸರ್ ನಮಸ್ತೆ. ಕೇನುಂಡೆ ಸರ್. ನಮಸ್ತೆ ಮೇಡಮ್. ಮೇಡಮ್ ನಮಸ್ತೆ ಮೇಡಮ್. ಇರ್ನ ಪುದರ್ ಕೇನುಂಡೆ ಉಷಾ ಕಿರಣ್ ಓಲ್ಪಡ್ದು ಮೇಡಮ್ ಒಂಜಿ ದಯಮಾಲ್ತಿ ಒಂಜಿ ಹೆಲ್ಪ್ ಮಲ್ಪಡು ಮೇಡಮ್. ದಯಮಾಲ್ತಿ ಇರ್ನ ಟಿವಿ ವಾಲ್ಯೂಮ್ ಮ್ಯೂಟ್ ಮಲ್ಪಡು ಮೇಡಮ್. ಟಿವಿ ವಾಲ್ಯೂಮ್ ಮ್ಯೂಟ್ ಮಲ್ಪಡು ಮೇಡಮ್. ದಯಮಾಲ್ತಿ ಟಿವಿ ವಾಲ್ಯೂಮ್ ದಿಪ್ಪಲೆ ಮೇಡಮ್. ಉಂಡು ಎಂಕ್ಲೆಕ್ ಏನೊಂದುಂಡು ಎಂಕ್ಲೆಕ್ ಏನೊಂದುಂಡವು ಕೇನುಂಡು ಎಂಕ್ಲೆಕ್ ರಿವಾರ್ಡ್ಸ್ ಹಾಕೊಂಡು ಅಂಚ ಟೈಮ್ ಪೋಪಿನಿ ದೆತ್ತಾರೆ ಫುಲ್ ಕಂಪ್ಲೀಟ್ ದೆಪ್ಪಲೆ ದೆತ್ತರ ಫುಲ್ಲು ಬೊಕ್ಕ ತೂಲೆ ಮೇಡಮ್. ಎಸ್ ಮೇಡಮ್ ಪಾತಿರ್ಲೆ ಉಷಾ ಕಿರಣ ಮೇಡಮ್. ಎಸ್ ಪ್ರಾಪ್ತಿ ಮೇಡಮ್ ಉಲ್ಲೆ ದಾದಾ ಪನ್ಪರ್. ಪ್ರಾಪ್ತಿದು ಆಂಟಿ ಮಾತಾಡ್ತಾ ಇದ್ದೇನೆ. ಓಕೆ ಓಕೆ. ಆಂಟಿ ಅಂದ್ರೆ ನನ್ನ ತಮ್ಮನ ಮಗಳವಳು. ನಿಮ್ಮ ತಮ್ಮನ ಮಗಳು. ರಿಯಲಿ ಪ್ರೌಡ್ ಆಫ್ ಹರ್. ಅವಳ ತಮ್ಮನೇ ಅವಳಿಗೆ ತುಂಬಾ ಸಪೋರ್ಟ್ ಮಾಡ್ತಾ ಇದ್ದಾರೆ. ಓಕೆ ಓಕೆ ಗ್ರೇಟ್. ನಿಜ. ಹೌದು ಹೌದು. ನಾನು ಒಂದು ಸ್ಪೋರ್ಟ್ಸ್ ಮ್ಯಾನ್, ವಾಲಿಬಾಲ್ ನ್ಯಾಷನಲ್ ಯೂನಿವರ್ಸಿಟಿ ಪ್ಲೇಯರ್. ರಿಯಲಿ ಪ್ರೌಡ್. ಪ್ರಾಪ್ತಿ ಐ ಆಮ್ ವೆರಿ ಹ್ಯಾಪಿ ಟು. ಥ್ಯಾಂಕ್ ಯು ಸೋ ಮಚ್ ಆಂಟಿ. ತುಂಬಾ ಡೇರಿಂಗ್ ಮಾತ್ರ, ತುಂಬಾ ಡೇರಿಂಗ್. ಇಲ್ಲ ಮೇಡಮ್ ಅದು ಗೊತ್ತಾಗುತ್ತೆ ಮೇಡಮ್. ಏನ್ ಹೇಳ್ತೀರಿ ತಾವು ಕೂಡ ಒಂದು ಸ್ಪೋರ್ಟ್ಸ್ ಮ್ಯಾನ್. ಸೊ ದಟ್ಸ್ ವೈ ಆಗಿದ್ದಾಗ ಈ ಒಂದು ವಿಚಾರದಲ್ಲಿ ಈ ಧೈರ್ಯದ ಬಗ್ಗೆ ಏನ್ ಹೇಳ್ತೀನಿ ಅಂದ್ರೆ ಎಲ್ರಿಗೂ ಇರಲ್ಲ ಇದು ಧೈರ್ಯ. ಇಂಥ ಧೈರ್ಯ ಬರ್ಬೇಕು ಅಂತ ಹೇಳಿದ್ರೆ ತುಂಬಾ ಧೈರ್ಯದವಳು. ಸಮುದ್ರಕ್ಕೂ ಹಾರ್ಲಿಕ್ಕೂ ತಯಾರಿದ್ದಾಳೆ ಸ್ವಿಮ್ ಮಾಡ್ಲಿಕ್ಕೆ. ಓಕೆ ಓಕೆ. ಆ ರೀತಿ ಅಷ್ಟು ಧೈರ್ಯ ಅಲ್ವಾ? ಥ್ಯಾಂಕ್ ಯು ಮೇಡಮ್. ಥ್ಯಾಂಕ್ ಯು ಸೋ ಮಚ್ ಮೇಡಮ್ ಕರೆ ಮಾಡಿದ್ದಕ್ಕೆ. ಥ್ಯಾಂಕ್ ಯು. ಎಸ್ ಓಕೆ. ಮತ್ತೊಂದು ಕರೆ ಇದೆ. ಹಲೋ ಸರ್. ನಮಸ್ತೆ. ಹಲೋ ನಮಸ್ತೆ ಸರ್. ತಮ್ಮ ಹೆಸರುಲಿಂದ ಸರ್? ನಾನು ವಿಜಯ್ ಕುಕ್ಯಾನ್, ಗಣೇಶ್ವರ ಕಾಟಿಬಳ್ಳ. ನಮಸ್ತೆ ವಿಜಯ್ ಸರ್. ಮಾತಾಡಿ ಸರ್. ಪ್ರಾಪ್ತಿ ಮೇಡಮ್ ಅವರಿದ್ದಾರೆ. ಏನ್ ಹೇಳ್ತೀರಿ? ಪ್ರಾಪ್ತಿ ಮೇಡಮ್ ಭಾಷೆ ಕೊಡು ಅಂತ. ಎಸ್ ಮಾತಾಡಿ ಮೇಡಮ್. ಮಾತಾಡಿ ಸರ್. ಪ್ರಾಪ್ತಿ ಮೇಡಮ್. ಹಲೋ. ಕಂಗ್ರಾಚುಲೇಷನ್ಸ್ ಮೇಡಮ್. ಕಂಗ್ರಾಚುಲೇಷನ್ಸ್ ಹೇಳ್ತಾ ಇದ್ದಾರೆ. ಥ್ಯಾಂಕ್ ಯು. ಒಂದೊಂದು ಗಿನ್ನಸ್ ರೆಕಾರ್ಡ್ ಆತ್ರ ನಮ್ಮ ಊರು. ಓಕೆ ಓಕೆ.
ఆవిడ వాళ్ళు చెప్పి అప్పుడు ಅದೇ ఆవిడ రకాలు కూడా మత్స్య కన్య బంధిన వీరే బరడు ಥ್ಯಾಂಕ್ ಯು ಸೋ ಮಚ್ ಅಂಕಲ್. మత్స్యావతారి ಓಕೆ ಓಕೆ ಥ್ಯಾಂಕ್ ಯು ಓಕೆ ಸರ್ ಥ್ಯಾಂಕ್ ಯು ನಂಜಿ ಅಕಲ ಪುರ ಹೃದಯರಂತಾಳದ ವಿಶಸ್ ಪನ್ಪೆಡ್ತುಲೆ ಸೊ ಹಾರ್ಟ್ಲಿ ವಿಶಸ್ ದೇಪಣಗ ನಮ್ಮ ಊರು ಪನ್ನಗ ನಮ್ಮ ತುಳುನಾಡು ಪನ್ನಗ ನೆಟ್ ಪ್ರಮುಖವಾಯಿನ ನಮ್ಮ ಮೀನುಗಾರಿಕೆ ಅವು ಮೀನುಗಾರಿಕೆ ಆತು ಧೈರ್ಯ ಬೋಡು ಅದು ಶಕ್ತಿ ಬೋಡು ಸೊ ನಮ್ಮ ಮಕ್ಕಳು ಸಾಧನೆ ಮತ್ತುಲೆ ಅವು ಖುಷಿತ ವಿಚಾರ ಸೊ ಅಂಚು ಬಾರಿ ಖುಷಿತ ಪಾತೆರ ಒಂಜಿ ಪ್ರಾಮಾಣಿಕನ ಪಾತೆರ ಕುಡೊಂಜಿ ಕಾಲ್ ಬರಲಿ. ಹಲೋ ಸರ್ ನಮಸ್ತೆ. ನಮಸ್ತೆ ಸರ್. ನಮಸ್ತೆ ಸರ್, ತಮ್ಮ ಹೆಸರು ಎಲ್ಲಿಂದ ಸರ್? ನಾರಾಯಣ ಶೆಟ್ಟಿ ಸರಪಡಿ. ತಮ್ಮ ಹೆಸರು ಸರ್? ನಾರಾಯಣ ಶೆಟ್ಟಿ ಸರಪಡಿ. ನಾರಾಯಣ ಅವರು ಸರಪಾಡಿಯಿಂದ. ಸರಪಾಡಿ ಎಸ್ ಸರ್. ಸರಪಾಡಿ ಎಸ್, ಸ್ವಲ್ಪ ಜೋರಾಗಿ ಮಾತಾಡಿ ಸರ್. ಎಸ್ ಸರ್, ಮಾತಾಡಿ. ಸರಪಾಡಿ. ಓಕೆ, ಕೇಳ್ತಾ ಇದೆ, ಈಗ ಮಾತಾಡಿ ಸರ್. ಧನ್ಯವಾದ. ಎಸ್ ಸರ್. ನಿತಿನ್ ಹಿರೇಗಳ ಧನ್ಯವಾದ. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು. ಒಕ್ಕಾರು ಪ್ರಾಪ್ತಿ ಮೇಳ ಮುಂದಿರದೆ ಅಂಚಿನ ಒಂಜಿ ಮಹಿಳಾ ನೆಟ್ಟಗಳು ಮುಂದು ದುಂಬು ಬತ್ತಂಡ ನಮ್ಮೇಟು ಕಾರ್ಮಿಕ ಲೆಟ್ಟೆಡ್ಡೆ ಮಹಿಳೆಯರಿಗೆ ದುತಿಕ್ಕುಲು ಧೈರ್ಯ ಕೊಡ್ತೇವೆ. ಅದೇ ಕರೆಕ್ಟ್ ಒಂಜಿ ಮೀನುಗಾರಿಕೆ ಮಂಡವು ಅಪಾಯಕಾರಿದ ಒಂಜಿ ಜೀವನ ಅಂದಪ್ಪ ಅಂಡ ಎಡ್ಡೆ ಬೇಲೆ ಮಂತೊಂದುಲ್ಲೇರಿ ಮಗವೀರ ಸಂಸಾರದ ರಥ ಅಂದಪ್ಪ ಎಂಕಲ್ ಬಂಡ ದೈವ ಚಾಕರಿಗೆ ಮಾತ ಪೋನಗ ಕೊಂಗನಾಡ ಸತ್ಯ ಅನ್ನುಂಡು ಕೊತ್ತ ಪುತ್ತ ಅಪಗಾಯಿಕೆ ಎಂಕಲ್ ಮಧುಬನ ಪುಣಂಡ ಅಕಲ ಮಗವೀರನ ಅಜಿಪ ಮಂದಿ ಮರಕ್ಕಲೇರು 30 ಮಂದಿ ಮರಕ್ಕಲೇರು ಅವು ಅಕ್ಕಲ್ನ ಜೀವನದ ದೇವತೆ. ಆ ದೇವತೆ ಅರಿನ ಎಡ್ಡೆ ರೀತಿ ಅನುಗ್ರಹ ಮನ್ಪಾಡು ಮಿತ್ತಿಗಳಾರ ಎಡ್ಡೆ ಒಂಜಿ ಎಡ್ಡೆ ಕ್ಷೇತ್ರೋಡು ಅರ ಬೆಳಗಾಡು ಅದೇ ಎಂಕಲ್ನ ಆಸೆ ಆತಿ ಪೊರ್ಲುದ ಪಾತ್ರ ಸರ್. ಎಸ್ ಸರ್, ಎಡ್ಡೆ ಬ್ಲೆಸ್ಸಿಂಗ್ಸ್. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು ಸೊ ಮಚ್. ಎಸ್ ಮಸ್ತ್ ಕಾಲ್ ಬರೋದುಂಟು ಆ್ಯಂಡ್ ಆ ಕಾಲ್ ಸ್ವಲ್ಪ ಒಂಚೂರು ಹೋಲ್ಡ್ ಮಾಡ್ತಿದ್ದೆ ಬರ್ಪೆ ಕೆಲವು ವಿಚಾರ ಬರ್ತಡೆ. ಈ ಧೈರ್ಯ ಮೇಡಮ್ ದಾದಾ ಪನ್ಪಾರ್ ಆ ಒಂಜಿ ಧೈರ್ಯ ಒಲ್ಪಡು ಬತ್ತ ನಾನು ಇಂಚ ಬರ್ಪುಂಡು ಅವೇ ಪ್ರಶ್ನೆ ದೇಪಣ 1ನೇ ಕ್ಲಾಸ್ ಬೋತರ್ ಸರಿ ಬಟ್ ಸ್ಟಿಲ್ ಲಾಂಗ್ ಜರ್ನಿ. ಸೊ ಧೈರ್ಯ ಎಂಕ್ ಎನ್ನ ಡ್ಯಾಡ್ ಇಡ್ದೆ ಬರ್ತೀನಿ. ಓಕೆ, not anybody else, only my father. Okay. Because elliyardu enk male or female dal enk malton, you can also do male dada malper nikla avu malpoli avu male malpuna female daye malpare balli ancha malpodi enk dala pananditte ser ಮೇಲ್ ದಾದ ಟ್ರಕ್ ಬಿಡ್ರ ಅಂಡ ಟ್ರಕ್ ಬಿಡು, ಈಗ ಫ್ಲೈಟ್ ಬಿಡ್ರ ಫ್ಲೈಟ್ ಬಿಡು, ಟ್ರೈನ್ ಬಿಡ್ರ ಅಂಡ ಟ್ರೈನ್ ಬಿಡು ಅಂತ ಬಂದಿತ್ತೆ. ಸೊ ಎಲ್ಲಿರ್ದೆ ನನ್ಗೆ ಗೊನೊಂದಿತ್ತೇರು. ಸೊ ಎವ್ರಿ ವೀಕೆಂಡ್ ನಾನು ಪೋಂದಿತ್ತೆ ಪಂಡ್ಯತೆ. ಸೊ ಪೋಂದಿತ್ತೆ ಮುಖಾನ ಬೋಟುಡ್ ಪೋಂದಿತ್ತೆ ಜೈವಿಕ್ರಾಂತ್ ಅವ್ ರಾಣಿಬಲೆ ಜೈವಿಕ್ರಾಂತದ್ ಪೋಂದಿತ್ತೆ ಅಲ್ಪದ ಮಾತ ಡ್ಯಾಡಿನ ಫ್ರೆಂಡ್ಸ್ ಅಕುಲ್ ಮಸ್ತ್ ಸಪೋರ್ಟ್. ಏನೊಂಜಿ ಫೀಮೇಲ್ ಲಕ್ಕ ಅಕುಲ್ ತೂತಿನೇ ಹೆಜ್ಜೆ ಅಕುಲ್ ಪಂಡ ಯಾನ್ಲೊಂಜಿ ಅಕ್ಕಲ್ ಲಕ್ಕನೆ ಅಂದ್ ಎನ್ನಿದ್ ಏನಲ್ಲ ನಾರ್ಮಲ್ ಅದೇ ತಗೊಂಡಿತ್ತೇರು. ಫೀಮೇಲ್ ಅವಡ್ ದಾಲವಡ್ ಶೈ ಅಂಚಿಂಚ ದಾಲ ಹೆಜ್ಜೆಂಗ್ ಮಸ್ತ್ ಅಕುಲ್ಲ ಮಸ್ತ್ ಹೆಂಗ್ ಮೋಟಿವೇಟ್ ಮಲ್ದೇರು. ನವೀನ್ ಅಂಕಲ್ ಅವಡ್, ಯೋಗೇಶ್ ಅಂಕಲ್, ಸುರೇಶ್ ಅಂಕಲ್, ಸೂರ್ ಅಂಕಲ್ ಅಕುಲ್ ಮಾತ ಮಸ್ತ್ ಕ್ಲೋಸ್ ಇಲ್ಲೇರು ನಮ್ಮಡ. ಅಕುಲ್ ಮಸ್ತ್ ಎಂಕ್ಲ ಮಸ್ತ್ ಎಂಕರೇಜ್ ಮಲ್ದೇರು. ಮೊಕ್ಕ ಸ್ಟಾರ್ಟಿಂಗ್ ಯಾನ್ ಮಮ್ಮಿಡ ಪನೊಂದಿತ್ತಜಿ ಯಾನ್ ನೀರಿಗ್ಲಾಗಿನ ಮಾತ ಒಂಜಿ 1 ವೀಕ್ ಬುಡ್ದು ಯಾನರಿಗೆ ಇಂಚನೆ ವಿಡಿಯೋ ತೋಚ್ಪನಾಗಾರಿಗೆ ಮಸ್ತ್ ಬೆಚ್ಚ ಒಂದಿತ್ತು ಫಸ್ಟ್. ಯಾನೇ ಸೆಂಡ್ ಮಲ್ತೆ ಅರೆ ತೂ ಫಸ್ಟ್ ಬೆಚ್ಚಾಂಡ್. ಸೊ ಏಪಲ ಪೋನಾಗ ಪನೊಂದಿತ್ತೇರು ಹೆಂಗೊತ್ತು ಜೀಪ್ ಓಡ್ಚಿ ಅಂಚ ಮಾತ ಪನೊಂದಿತ್ತೇರು ಅರೆಗ್ ಮೊನ್ನ ಪೋಡ್ಗೆ ಒಂದಿತ್ತು ಮಗ ಕಾತು ಕುಲ್ಲುವೇರು ಯಾನ್ ರಿಟರ್ನ್ ಬನ್ನ ಮುಟ್ಟ ಕಾತು ಕುಲ್ಲು ಅವು ಲೇಟ್ ಆಂಡಲ್ಲ ಅವ್ರು ಕಾತು ಕುಲ್ಲುವೇರು ಅರೆಗ್ ಮಸ್ತ್ ಪೋಡ್ಗೆ ಒಂದಿತ್ತು ಬೊಕ್ಕ ಬೊಕ್ಕ ಅರೆಗ ಅಣ್ಣ ಮೋಲ್ ಪೋಪಲ್ ಡ್ಯಾಡಿ ನೊಟ್ಟಿಗೆ ಪೋಪಲ್ ಬರ್ಪಲ್ ದಾಲ ಪ್ರಾಬ್ಲಮ್ ಇಜ್ಜಲ್ಲ ಅಣ್ಣೆಲ್ಲ ಬರ್ಪೆ ಅವ್ರವ್ರ ಬಟ್ ರೆಗ್ಯುಲರ್ ಅದ್ ಬರೋದಿತ್ತೆ ಯಾನ್ ಎವ್ರಿ ಮಾನ್ಸೂನ್ ಪೋಂದಿತ್ತೆ. ಓಕೆ ದಯಪಣಗ ಇತ್ತ ಇರ್ನ ಪಪ್ಪ ಉಪ್ಪೊಡಿತ್ತು ಆಕ್ಚುಲಿ ಮುಲ್ಪ ದಯಪಣಗ ಬಿಕಾಸ್ ಈ ಒಂಜಿ ಸಾಧನೆ ಹತ್ರ ಈ ಒಂಜಿ ಧೈರ್ಯಗ ಕಾರಣ ಇನ್ಸ್ಪಿರೇಷನ್ ರಿಯಲ್ ಹೀರೋ ಎಸ್ ಅರ್ನ ಪಪ್ಪ. ಸೊ ದಯಪನಗ ಅರ್ನ ಪಪ್ಪ ಉಪ್ಪುನಂಚಿನ ಜೀವನೋತ್ಸಾಹ ಒಂಜಿ ಪಂಡಿರತೆ ಮಗಲೇಡ ದಯಪನಗ ಆಣುಲು ಪುಣ್ಣುಲು ಪಂಡಿನ ಭೇದ ಭಾವ ಇಜ್ಜಿ ಲೈಕ್ ದಾದ ಬುಡಿ ರೆಸ್ಟೋರೆಂಟ್ ಟ್ರಕ್ ಅವಡ ಲಾರಿ ಅವಡ ಎವ್ರಿಥಿಂಗ್ ದಾದ ಬುಡ್ ರೆಸ್ಟೋರೆಂಟ್ ಅವ್ ಬುಡ್ಲೆ ದಾದ ವರ್ಕ್ ಮನ್ ರೆಸ್ಟೋರೆಂಟ್ ಅವ್ ಮನ್ಪ್ಲೆ. ಸೊ ಪಪ್ಪ ಪನ್ಪನಕ್ಲಿ ಏಪ ಜೋಕ್ಲೆನ್ ಪ್ರತಿಯೊರೆ ಪಪ್ಪಗ್ಲ ಆ ಒಂಜಿ ಮಗಲೆನ್ನು ನೀವು ಮಲ್ಲ ಲೆವೆಲ್ಡ್ ತೂವೋಡು ಮಲ್ಲ ಸಾಧನೆ ಮಲ್ಪೊಡು ಅಥವಾ ಧೈರ್ಯ ಉಪ್ಪೊಡು ಬಾರಿ ಆಸೆ ಉಂಡು ಅಡ ಆ ಪಪ್ಪ ನಕುಲು ಆತ ಸ್ಟೆಪ್ ದೆತ್ತೊಂದು ಬಾರಿ ವೆರಿ ರೇರ್. ಸೊ ಅಂಚದಪ್ಪನಾಗ ಆರ್ ಪಪ್ಪ ದೆತ್ತೊಂದಿರ ಆ ಸ್ಟೆಪ್ಸ್ನ. ಸೊ ಮಗಲಿನ ಆ ಸ್ಥಾನ ಮಾರಾಟ ತೂವೋಡು ಪಂದು ಹಿಂದಿರು. ಸೊ ದಟ್ಸ್ ವೈ ಲೈಕ್ ಈ ಒಂಜಿ ಧೈರ್ಯ ಬೈದಿನಿ ಈ ಒಂಜಿ ಶಕ್ತಿ ಬೈದಿನಿ ಅರೆಗ್. ಸೊ ಅರೆಗ್ ಹ್ಯಾಟ್ಸ್ ಆಫ್ ಫಾನೊಡೆ ನಮ್ಮ ಎಸ್ ಜಯಪ್ರಕಾಶ್ ಸರ್ಗ್ ನಿಜವಾಗ್ಲೂ ನಮ್ಮ ಹ್ಯಾಟ್ಸ್ ಆಫ್ ಫಾನೊಡೆ. ಬಟ್ ಆ ರೀತಿಯ ಮೂಲಿಜ್ಜೇರ್ ನೈಜೀರಿಯಾಡುಲ್ಲೆ ಅದೇ. ಸೊ ಕ್ಯಾಪ್ಟನ್ ಪನಗ
ನಮ್ಮ ವಿದೇಶಿ ಹಡಗು ಪೂರ ಉಂಡು ಆ ಹಡಗುದ ಕ್ಯಾಪ್ಟನ್ ಆದಾರ ಸುದೀರ್ಘ ಬಾಯಿನ ಅಂಚಿನ ಒಂಜಿ ಜೀವನ ಮಂತದಲ್ಲೇರು ಅವನ ಸೇವೆ ಮಂತದಲ್ಲೇರು. ಸೊ ದ್ಯಾಟ್ಸ್ ವೈ ಅವನ ಧೈರ್ಯ ಬೈದಿನರೆಗೆ ಆಯ್ತಾ ಅಂಚ ಆ ಧೈರ್ಯ ಎಸ್ ಮಗಲೆಗ್ಲ ಬೈದಿನ. ಸೊ ಅಂಚದುಪ್ನಾಗ ಬಾರಿ ಪೆರ್ಮೆದ ವಿಚಾರ ನಮ್ಮ ಇಡೀ ತುಳುನಾಡಿಗೆ ನಮ್ಮ ಇಡೀ ನಮ್ಮ ಕರಾವಳಿ ಭಾಗಕ್ಕೆ. ಸೊ ಅಂಚದುಪ್ನಾಗ ಇಡೀ ನಮ್ಮ ಮೊಗವೀರ ಸಮುದಾಯಗಳ ಅಂತ. ಸೊ ದಯಪಡಾಗ ಒಂಜಿ ಇನ್ಸ್ಪಿರೇಷನ್ ಒಂಜಿ ಸ್ಟಾರ್ಟ್ ಪನ್ಪೇರು. ಸೊ ಒಂಜಿ ಕ್ರಾಂತಿ ಪನ್ಪೇರು. ಆ ಕ್ರಾಂತಿ ಏನಂಚಿನ ಬದಲಾವಣೆ ಮಲ್ದೇರು ಅವೇತೋ ಜನ ದದ ರೀಲ್ಸ್ ಮನ್ಪೇರು ಅಥವಾ ದಾದ ಟೈಮ್ ವೇಸ್ಟ್ ಮಾಡ್ತಾರೆ ಸೋಷಿಯಲ್ ಮೀಡಿಯಾ. ಬಟ್ ಲೈಕ್ ಶಿ ಇಸ್ ಲೈಕ್ ಈ ಒಂಜಿ ಸಮುದಾಯದ ಮಲ್ದಿನ ಸಾಧನೆ ಈ ಒಂಜಿ ಕ್ಷೇತ್ರದ ಮಲ್ದಿನ ಸಾಧನೆ ಅಮೇಝಿಂಗ್. ಮಸ್ತ್ ಕಾಲರ್ ಇಲ್ಲದೆ ನಿಖಲ್ನ ಕಾಲ್ ದೆತ್ತುರ ದೇಪಣಾಗ ನಿಖುಲ್ಲ ಪಾತಿರೋಡು ನಿಖಿಲ್ ವಿಶ್ ಮಾಡ್ಕೊಂಡು ಬಂದು ಕಾತನೂಲ ಲೈನ್ ಇಡು ಎಕಡದಿಂಚ ಶುರು ಆತನು. ಸೊ ದಟ್ಸ್ ವೈ ಕುಡೊಂಜಿ ಕಾಲರ್ ಇಲ್ಲರೆ. ಹಲೋ ಸರ್, ನಮಸ್ತೆ. ನಮಸ್ತೆ ಸರ್. ಸರ್ ನಮಸ್ತೆ. ನಮಸ್ತೆ ಮೇಡಮ್. ಮೇಡಮ್ ನಮಸ್ತೆ. ನಮಸ್ತೆ ಮೇಡಮ್. ಕೇನುಂಡೆ? Jan Simran and Ganya is also on call. Hi. Hi. Yes, paatella madam. We are actually Prapti's best friends. Okay. In school. Okay, Prapti best friend. And we're super proud of her. Yeah. And she's always damn proud. Thank you so much. Okay. She's always been a go-getter. Till now, Okay. you know. Okay. ಓಕೆ ಬಾರಿ ಖುಷಿ ಅದ ಪ್ರಾಪ್ತಿನ ಫ್ರೆಂಡ್ ಅತೆ ದೇಪಣಗ ಈ ಐ ಮೀನ್ ಇತ್ತ ಕಾಲೇಜ್ They're my school friends. School friends. And Akulite, they have moved to Bangalore. Okay. So Mulla Ulleru. Okay. They're childhood friends. Okay. Yes, madam. Thank you, madam. Thank you. And we are damn proud of Prapti. Thank you so much. Thank you, madam. Thank you. ಕುಡೊಂಜಿ ಕಾಲರ್ ಇಲ್ಲರೆ. ಹಲೋ ಸರ್, ನಮಸ್ತೆ. ಹಲೋ ಸರ್, ನಮಸ್ತೆ. ಕೇನೋಡು ಸರ್? ಹಲೋ ಸರ್, ನಮಸ್ತೆ ಸರ್. ಧ್ವನಿ ಕೇಳ್ತಾ ಇದೆಯಾ? ನೆಕ್ಸ್ಟ್ ಕಾಲ್ ಕರೆಕ್ಟ್ ಮಾಡಿ. ಹಲೋ ಸರ್, ನಮಸ್ತೆ. ಹಲೋ ನಮಸ್ತೆ ಸರ್. ತಮ್ಮ ಹೆಸರು ಎಲ್ಲಿಂದ ಸರ್? ಪುರುಷೋತ್ತಮ್ ಪಾಂಗಲ್ ಕೋಡಿಕಲ್. ಪುರುಷೋತ್ತಮ್ ಕೋಡಿಕಲ್. ಎಸ್ ಸರ್, ನಮಸ್ತೆ. ಪುರುಷೋತ್ತಮ್ ಪಾಂಗಲ್ ಕೋಡಿಕಲ್. ಪುರುಷೋತ್ತಮ್ ಅದೇ? ಹಲೋ. ಪುರುಷೋತ್ತಮ್ ಸರ್ ಅತೆ. ನಮಸ್ಕಾರ ಸರ್. ಎಸ್ ಪಾತ್ರಲೆ ಸರ್. ಪ್ರಾಪ್ತಿ ಮೇಡಮ್ ನ ಈ ಒಂದು ಸಾಧನೆ ಬಗ್ಗೆ ದಾದಾ ಪನ್ಪರ್ ಅಲ್ಲಿಗೆ ಅಭಿನಂದನೆ ಸೂಚಿಸುವೆ. ಬಟ್ ಅಲ್ಲ ಧೈರ್ಯ ಬಾರಿ ಮೆಚ್ಚುಗೆ ವ್ಯಕ್ತಪಡಿಸುವೆ. ಕರೆಕ್ಟ್. ಮೊನ್ನ ಫಸ್ಟ್ ಈ ಒಂದು ಇಟುಪುರ ಬರೋಡಂಡ ಮುರಂದ ಜುಲೈ 10ನೇ ತಾರೀಕಿನ ಪೇಪರ್ ವಿಜಯ ಕರ್ನಾಟಕ ಲೋಕೇಶ್ ಪಂಚಿನಾರು ಆ್ಯಡ್ ಕೊಡ್ತಿರ್ತಾರೆ ಫಸ್ಟ್. ನಾವು ಮಂಗಳೂರು ಬಂದರೆ ಕೆಲಸ ಮಾಡ್ಕೊಂಡೆ ಐಟೂರು ತುಂಬೋಡು ಯಾನ ಕೋಡಿಕಲ್ ಜೈ ಶ್ರೀರಾಮ್ ಪಂಚಿನ ಬೋಟೋಡು ರಾಣಿಬಲೆಗೆ ಹೋಗ್ಲಿಕ್ಕೆ ಒಂದು 14 ಎಂಟು ಕೆಲಸ ಮಾಡ್ತಾ ಇರಲ್ಲ ಆಗ್ತಿದ್ವಿ. ಅಪ್ಪ ಎಲ್ಲೇ ಜನ ಆ ರೀತಿ ನಲ್ಪದ ಇಂಗಿನ ಪತ್ತದು ವಾಡು ಬೋಟು ಓಡಿಸೊಂದು ಅಂಚೆನೆ ಅತನ ಆ ರಾಣಿಬಲೆತ ದೇವಿ ವಿಕ್ರಾಂತ್ ಬೋಟದ ಪೂರ ಪಾಲುದಾರರೆಲ್ಲ ಅಲೆಗೊಂದು ಸಪೋರ್ಟ್ ಕೋರ್ಡಿನೇಟ್ ಆಗ್ತಾರ ಅಲ್ಲಿ ಈ ಒಂದು ಕೆಲಸಕ್ಕೆ ಹೋಗಲು ಸಾಧ್ಯ ಅಂದ್ರೆ ಅಸಲೆಗಳ ಅಭಿನಂದನೆಗಳು. ನಿಜ ಸರ್. ಆ ಒಂದು ಧೈರ್ಯಕ್ಕೆ ದಾದ ಮನ್ಪಡ್ಸದೆ ಪಣ ಇರೆಗ್ಲ ಎಕ್ಸ್ಪೀರಿಯನ್ಸ್ ಉಂಡು ಇರ್ಲ ರಾಣಿ ಬಲೆಗೆ ಪೋಪಾರ್ ಸಂಚಾದುಪ್ನಾಗ ಆ ಒಂದು ತಾಕತ್ಗೆ ದಾದ ಮನ್ಪಾರ್ ಸರ್. ಇರೆಗ್ಲ ಈ ಎಕ್ಸ್ಪೀರಿಯನ್ಸ್ ಉಂಡು ಈರ ರಾಣಿ ಬಲೆಗೆ ಪೋಪಾರ್ ಸೊ ಅಂಚಾದುಪ್ನಾಗ ಆ ತಾಕತ್ಗೆ ಆ ಧೈರ್ಯಕ್ಕೆ ದಾದ ಪನ್ಪಾಡ್ ಸರ್. ದಯಪಣಾಗ ಆತ್ ಕಷ್ಟದ ಒಂಜಿ ಕೆಲಸ ದಾದಾ ಪನ್ಪರ ಧೈರ್ಯ ಧೈರ್ಯ ಬೋರ್ಡ್ ಯಾನ ಒಂದು SLC ಐಬಕ್ಕ ಏನ ಪಪ್ಪನ ಬದಲ್ದು ಯಾನು ಜಯಿಸಿದ ಬಂದ್ರ ಬೋಟು ರಾಣಿಬಲೆ ಬೋಟು ಹೋಗ್ಲಿಕ್ಕೆ ಅಂದ ಮತ್ತೆ ಪೋಟಿಗೆ ಪೂರ ಇತ್ತಂದು ಆಂಡಲ ಒಂಜಿ ಧೈರ್ಯೋಡು ಎಂಗಲೆಗ ಒಂಜಿ ಗಂಗಾ ಮಾತೆ ಕೊಟ್ಟಿನ ಧೈರ್ಯೋಡು ಎಂಗಲ್ ಪೂರ ಇರಲ್ಲ ಆ ಒಂಜಿ ಕಸರಪುಣ ಮಲ್ತೊಂದುಲ್ಲ ಅಂಚೆ ಪೊನ್ನ ಒಂಜಿ ಪ್ರಾಪ್ತಿ ಬರ್ತಿನ ತೋನಗ ಬಾರಿ ಖುಷಿ ಅಂಡ ಅಲ್ಲಿಗೆ ಒಂಜಿ ಸ್ಲಂಗನೆಯ ವ್ಯಕ್ತಪಡಿಸಿದೆ ಮುರಂಡ ವಿಜಯ ಕರ್ನಾಟಕ ಪೇಪರ್ಡೆ ಮತ್ತೆ ಅರ್ನ ಅಪ್ಪನಲ್ಲೇ ಎಂದು ಗೊತ್ತುಂಡು ಅರ್ನ ಅಪ್ಪ ನಾವು ಮಂಗಳೂರು ಬಂದ ಒಂದೆಟ್ಟು ಶಿಪ್ಲೈನ್ ಲೂಯಿಸ್ ಬಂದ ಒಂದು ಬೋಟು ಅವ್ರಿಗೆ ಕಸ ಮಾಡ್ಕೊಂತಾರೆ ಬೋಟ್ ಅಥವಾ ಒಂದು ಶಿಪ್ ಇಲ್ಲಿ ಶಿಪ್ ಅಪ್ಪಗ ಪುರ ಎಂಕಲಿಗೆ ಮಸ್ತ್ ಪುರ ಮೀನ್ ಪುರ ಕೊರಮಲ್ಲ ಇರ್ತೇವೆ ಅದೇ. ಓಕೆ ಓಕೆ ರೈಟ್. ಬೆಂಗಳೂರದ ಪೂರ ಓಡದ ಕಲೆಗಳ ಒಂದು ಅಕಲೆಗೆ ಅಭಿನಂದನೆ ಅಕಲೆ ಅಲ್ಲಿನ ಅಂಚ ಲೆತನ ಹೋದ ಒಂದು ಅದನ್ನ ಸಾಹಸನ ಮೆಚ್ಚುಗೆ ವ್ಯಕ್ತಪಡಿಸಿಲ್ಲ. ಅದೇ ಕರೆಕ್ಟ್ ನಿಜ. ಎಸ್ ಸರ್. ಥ್ಯಾಂಕ್ ಯು ಸರ್. ಕೊರ್ಲದ ಪಾತ್ರ. ಥ್ಯಾಂಕ್ ಯು. ಕುಡೊಂಜಿ ಕಾಲರ್. ಹಲೋ ಸರ್, ನಮಸ್ತೆ. ಹಲೋ ನಮಸ್ತೆ ಸರ್. ಇರ್ನ ಪುದರ್ ಒಲ್ಪಡ್ದು ಸರ್? ಪಣಂಬೂರು ಬೀಚ್ ದ ಬರೀ ಟುಪ್ಪುನೆ ಈರು ಮೀನ್ ತಗೊಂಡು ಹೊತ್ತಿಗೆ ಪುಣೆ 20 ವರ್ಷ ಉಂಟು. ಪಾತಿರ್ಲ ಸರ್ ದಾದಾ ಪನ್ಪರ್ ಪ್ರಾಪ್ತಿ ಮೇಡಮ್ ಬಗ್ಗೆ
ಅవి ಅನ್ನ ಟಿವಿ ತುಣ ಬಾರಿ ಖುಷಿ ಅಂಬಿ ಒಂದು ನಮಗೆ ತಂದವ ಓಕೆ ಮೆಗ್ಗಿ ಅವೇ ಅಂಜು ಪೊನ್ನೆ ನಾಲ್ಕು ಆತದ ರಿಂಗದ ಪುಣೆ ಪುಣೆ ತುದಿಯದ ಅದೇ ಅಂಚೆ ಬಾರಿ ಖುಷಿ ಅಂಬಿ ಅವ ತಂದ ವೆಲ್ ಎಜುಕೇಟೆಡ್ ಅಂತ ಅಂದಪ್ಪ ಸತ್ಯ ಅದೇ ನನ್ನ ಪುರ ಕೊಂಜೋಕ್ಲು ನೋಲ್ಪುಣ ನಮ್ಮ ಎಕ್ಸ್ಪೀರಿಯನ್ಸ್ ಮಲ್ಪೋಡೆತ ನಿಜ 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 ಸಪೋರ್ಟ್ ಮಲ್ಪೋಡೆ ಎಪ್ಪಲ್ಲ ನಮ್ಮ ಎಸ್ ಸಪೋರ್ಟ್ ಮಲ್ಪೋಡೆ ನಮ್ಮ ಕರೆಕ್ಟ್ ಕರೆಕ್ಟ್ ನಮ್ಮ ತುಲಾಪೆ ಜೋಕ್ಲ ನಮ್ಮ ಅಂದಪ್ಪ ಎಸ್ ನಿಜ ಅದೇ ಫೋನ್ ಮಾಡ್ಬೇಕು ಇರೆಗ್ಲ ಖುಷಿ ಅಂಡ್ ಅದೇ ಎಸ್ ಸರ್ ಎಸ್ ಸರ್ ಸೊಲ್ಮೇಲೆ ಸರ್ ಸೊಲ್ಮೇಲೆ ಥ್ಯಾಂಕ್ ಯು ಮತ್ತೊಂದು ಕರೆ ಇದೆ. ಹಲೋ ಸರ್ ನಮಸ್ತೆ. ಓಕೆ ನೆಕ್ಸ್ಟ್ ಕಾಲ್ ಕನೆಕ್ಟ್ ಮಾಡಿ. ಹಲೋ ಸರ್ ನಮಸ್ತೆ, ಧ್ವನಿ ಕೇಳ್ತಾ ಇದೆಯಾ? ಓಕೆ ಕರೆ ಕಟ್ ಆಗಿದೆ. ಮತ್ತೊಂದು ಕರೆ ಇದೆ. ಹಲೋ ಸರ್ ನಮಸ್ತೆ. ಓಕೆ ಜೊತೆಗೆ ಈಗ ಪ್ರಾಪ್ತಿ ಮೇಡಮ್ನ ಪಾತಿರಡು ಪ್ರಾಪ್ತಿ ಮೇಡಮ್ನ ಈ ಒಂದು ಸಕ್ಸಸ್ಗೆ ಮೇನ್ ರೀಸನ್ ಪನ್ನಾಗ ಅರ್ನಪಪ್ಪ ಜಯಪ್ರಕಾಶ್ ಸರ್. ಸೊ ಆರ್ ದಾದ ಪಾತಿರ್ತಾರೆ ಮಗಲ್ನ ಈ ಒಂದು ಸಾಧನೆ ಮಗಲ್ನ ಈ ಒಂದು ಧೈರ್ಯದ ಬಗ್ಗೆ ಆರ್ಲ ಪಾತಿರ್ತಾರೆ ದಾದ ಪಂತಿರ್ ತೋಂದು ಅಲ್ಲ ಅಂದ್ಬಿಟ್ಟು ಅಂಚೆನ ಅಲ್ಲ ಸ್ಯಾಟರ್ಡೆ ಸಂಡೇ ಅಂಚಿನ ಡೀಲ್ ಸ್ಕೂಲ್ಡು ಪೂರ ಮಲ್ಪನಾಗ ಅಲ್ಲಿ ಬಂದಿತ್ತು ನನ್ನೊಟ್ಟಿಗೆ. ಅಪ್ಪ ಬಂದಾಗಲ್ಲ ಶಿ ಈಸ್ ವೆರಿ ಸೀವರ್ತಿ ಅಂತ ಅಲ್ಲ ಕಕ್ಕೊಂಡು ದಾಲಜ್ಜಿ ಅಪ್ಪ ಎಂಕೆಲ್ಲ ಖುಷಿ ಅಂಡ ಅಲ್ಲೆಲ್ಲ ಖುಷಿ ಅಂಡ ಅಲ್ಲ ಫಸ್ಟ್ ಬಂದು ಎಂಟರ್ಟೈನ್ ಬಂದು ಬತ್ತಿನ ಅಲ್ಲ ಕಡಲ್ ಬಂದಾಗ ಬರೀ ಅಪ್ಪ ಎಂಕ ಅಲೆಗಳ ಆಂಡು ಕಕ್ಕುಜಲು ಎಂಕಲ ಆಂಡು ಕಕ್ಕುಜಲು ಸೆಕೆಂಡ್ ಸೆಮ್ ಥರ್ಡ್ ಇಯರ್ ಸೆಕೆಂಡ್ ಸೆಮ್ ಮಾಡಿ ಬರ್ಪುಂಡವು ಆಚೆ ತಿಂಗಳು ಕಂಡೆ ಅಂಚೆ ಪೂರ ಮಲ್ಪನಾಗ ಎನ್ನ ಇಂಕಾಂಡು ಮಗಳೆಲ್ಲ ಜಾಯಿನ್ ಮಲ್ಪಾಗ ಅಂದ್ಬಂಡದು ಅಂಚೆ ಎಂಕಾಲ ಫೀಲಿಂಗ್ ಬರ್ತಂಡು ಕಾಲೇಜ್ ಆಫ್ ಫಿಶರೀಸ್ ಅಕ್ಲೆಗೆ ಉಂಡು ಪಿ ಜಿಲು ಉಂಡು ಯು ಜಿಲು ಉಂಡು ಯು ಜಿ ఒక PG ಅಂಚೆ ಅಲ್ಲೇನು 2018 ಅಲ್ಲಿಗೆ ಮುಲ್ಪನೆ ಒಂದು CET ಪೂರ ಬರೆಯೋದು ಅಲ್ಲಿಗೆ ಅಡ್ಮಿಷನ್ ಆಂಡು ಅಂಚೆ ಅಲ್ಲಿ ಬ್ಯಾಚುಲರ್ಸ್ ಮಲ್ತಲ್ಲ 4 ವರ್ಷ ಐದು ಬಕ್ಕ PG ಇತ್ತು ಫೈನಲ್ ಇಯರ್ ಸೆಕೆಂಡ್ ಇಯರ್ ಮಾಸ್ಟರ್ಸ್ ಮಲ್ತಲ್ಲ ಸೆಕೆಂಡ್ ಇಯರ್ ಸೆಕೆಂಡ್ ಸೆಮ್ ಇತ್ತು 5 ವರ್ಷ ಬಾಂದ್ ಬರ್ಪುಂಡು ಕಾಲೇಜ್ ಆಫ್ ಫಿಶರ್ ನಾನು ಅಲ್ಲಿ ಬಂದಾಗ ಫ್ಯೂಚರ್ ಬಂದಾಗ ಅಲ್ಲಿ ಫಿಶರಿಸ್ಟ್ ಒಂದು ಎಡ್ಡೆ ಆಂಡ ಒಂದು ಗುಂದತೆ ಗತ್ತು ಅಂಚ ಅದು ಎಡ್ಡೆ ಆಂಡ ಬಕ್ಕಲಿಗೆ ಮಾಸ್ಟರ್ಸ್ ಮಲ್ತ PhDಲು ಮಲ್ಪುಡು ಉಂಡು ಆಂಡ ಎಡ್ಡೆ ಆಫರ್ ಪೂರ ತೆಕ್ಕಂಡ ಅಲ್ಲಿಗೆ ಒಲ್ಪ ಅಂಡ ಒಂದು ಬೇಲೆ ತೆಕ್ಕಂಡ ಬೇಲೆ ಆಯ್ತು PhD ಎನ್ನೊಂಜಿ ಒಂದು ಅಲ್ಲಿ PhD ಮಲ್ಪೋಡ ಅಂತ ಬಂಡದು ಜಾಯ್ನ್ ಆದಿ ಬಕ್ಕ ಅಲ್ಲಂಜಿ ಮುಲ್ಪಂಜಿ ನಾನು ಕೆಲಸ ದೇಪಾಗ ಅಲ್ಲಿಗೆ ಒಂಜಿ PhD ಮಲ್ತೊಂದು ಉಪ್ಪಲ್ಲ ಅಂತ ಬಂಡ್ಬಿನಿ ಅಂಚ ಬಕ್ಕ ಎನ್ನೊಟ್ಟಿಗೆ ಗ್ಯಾಪಲ್ಲ ಕಡಲ್ ಬರ್ಪಲ್ಲ ಮರಿಯಲ್ಕ ಅನ್ವಿತ 2017 ಬರೋದಿಲ್ಲ ನನ್ನೊಟ್ಟಿಗೆ ಆಡದು 5 ವರ್ಷಡು ಎನ್ನೊಟ್ಟಿಗೆ ಯಾನ ಮರಿಯಲ್ದು ಒಂದು 25 ಫಿಶಿಂಗ್ ಉಂಡು ಅವು ಎಲ್ಲ ಓಡಾಡು ಹೋಗಿ ನಾವು ಅವು ರಾಣಿ ಬಲೆ ಅಂತ ಬಂದದು ಒಂಜಿ ಧೈರ್ಯವನ್ನು ವಿಕ್ರಾಂತ್ ಬೋನಾಗ ಏಯು ಮಾತ ಜನಕುಲು ಮಾತ ಬನ್ನಾಗ ಸುರೇಶ ಆವಡು ಮೇರೆ ದಯಾನಂದ ಆವಡು ಸುರೇಶ ಆವಡು ನಮ್ಮ ನವೀನ್ ಅನ್ಯ ಆವಡು ಪೂರಲ್ಲ ಎಂಚಿನ ಬನ್ನಾಗ ಯಾನು ಒಂದಿನ ಮೂಲೆ ಕ್ಲಾಸ್ ಉಪ್ಪನ ಕೊಂಚ ಉಪ್ಪನಾಕ ಕಿನ್ವೆ ದಾನೆ ಮಗಲು ಪ್ರಾಪ್ತಿ ಒಲ್ಲ ದಾನೆ ವೈಜಲ್ ಮೂಲ ಬತ್ತನಕ್ಲೆ ಭಾರಿ ಖುಷಿ ದಾನ ಈರ್ಲ ಪುಂಜೋಕುಲು ಯಾಂತೂತು ಜೀತು ಮಾಡಿ ಯಾನ ಜೀತು 40 ವರ್ಷ ಅಂಡ್ ಕಡಲ್ ಬೆಂಡ್ರಸೂರು ಮದ್ದದು ಕಳ್ಳದ ಒಂದು 45 ವರ್ಷ 2019 45 ವರ್ಷ ಮುಟ್ಟ ಆಂಡು ಕಡಲ್ ಯಾನು ಈತು ಮುಟ್ಟ ಒಂಜಿ ಪುಂಜೋಕುಲು ಪಡ್ಡೇಡು ಬೇಲೆ ಮಲ್ಪನಿ ಯಾನು ಈತು ಮುಟ್ಟ ತೂತಿನೇಜಿ ಏರ್ಲ ಆಂಡ ಮೂಲಂಜಿ ಎನ್ನೊಟ್ಟಿಗೆ ಯಾಪಲ ಆಂಡ ಮರಿಯೊಳಗೆ ಬೆನ್ಪಿನದೆ ಮರಿಯೊಳ ಈತ ರಫ್ಡ್ ಒಂಜಿ ಒಂದೇಜಿ ಎಂಕಲ ಅನ್ನಕ ಫಸ್ಟ್ ಲೆತ್ತಂಬನ ಎಂಕಲ್ ದಾಲ ಆತ ಇದನ್ನಕ ಇಲ್ಲ ತಗ್ಲು ಪೂರ ಪನೊಂದಿಲ್ಲ ಅಲ್ಲಿ ತೋಪಿನಂಚ ಮಗ ಹೋಗಬೇಡ ಬರಬೇಡ ಕಡಲುಂಟು ಅವು ಉಂಡು ಬೂರುವ ಗೀರುವ ಅವು ಉಂದು ಅನ್ಬೇಡಿ ಯಾನ್ ಬಂಡೆ ಮೊಲೆಗೆ ಒಂಜಿ ಸ್ಫೂರ್ತಿ ಕೊಡ್ತೀನಿ ಯಾನೇ ದಾಲಾಬುಜಿ ಮಗ ನಮ್ಮ ಪೋಯಿ ಪಡ್ಡೆ ದಾಲಾಬುಜಿ ಅಂದ್ಬಂಡು ಅಂಚ ಅಲೆಗಲ ಏನಾಗ್ತದೆ ತಾನೆ ಎಂಕಲಕ್ಕೆ ಇಲ್ಲ ಕನ್ನಡ ಬಾತೇನು ನಮ್ಮ ಪಿದೇಡ್ ಮಾತ್ರ ತುಳು ಬಾತೇನು ಏನಾಗ್ತದೆ ನಾನು ಸಹ ಬರ್ತೇನೆ ಏನಾಗೋದಿಲ್ಲ ಮೊನ್ನೆ ಅಷ್ಟು ರಫ್ ಇತ್ತು ನನಗೇನಾಗಲಿಲ್ಲ ಪುನಃ ಎಂತಾಗ್ತದೆ ಅಂತ ಅಂಚೆ ಡೈರಿಂಗ್ ಇರಲಿಲ್ಲ ಅಲ್ಲಿ ಬಕ್ಕ ಒಂದು ಮೇನ್ ಸಿಕ್ನೆಸ್ ಇಜ್ಜಿ ಎಸಂದು ಅರ್ನ ಪಪ್ಪ ಜಯಪ್ರಕಾಶ್ ಮೆಂಡನ್ ಸರ್ ಅರ್ನ ಪಾತೆರ ಮಗಲ್ನ ಬಗ್ಗೆ ಒಂಜಿ ಪ್ರೌಡ್ ಫೀಲ್ ಆಯ್ತೊಟ್ಟಿಗೆ ಒಂಜಿ ಧೈರ್ಯ ಒಂಜಿ ತಾಕತ್ತು ಎಂಚ ಬತ್ತಿನ ಬನ್ನಾಗ ಬಿಕಾಸ್ ಆಫ್ ಅರ್ನ ಪಪ್ಪಡ್ದು ಬತ್ತೀನಿ. ಸೊ ದ್ಯಾಟ್ಸ್ ವೈ ಅರ್ನ ಒಂಜಿ ಧೈರ್ಯ ಎಸ್ ಬಗಲಿಗೆ ಬೈದಿನಿ ಅಂಚ ದುಪ್ನಾಗ ಎಸ್ ನಿಕಲ್ನ ಕಾಲನ್ನ ದುಂಬಗ್ ದೆತ್ತೋನ ಆಯ್ತೊಟ್ಟಿಗೆ ಆ ಒಂಜಿ ಧೈರ್ಯದ ಬಗ್ಗೆಯೂ ಕೂಡ ಮತ್ತೊಂದು ಕರೆ ಇದೆ. ಹಲೋ ಸರ್ ನಮಸ್ತೆ. ನಮಸ್ತೆ ಸರ್. ನಮಸ್ತೆ ಸರ್ ದಯಮಲ್ತಿನ ಟಿವಿ ಅಲ್ಲಿ ಒಂಜಿ ಮ್ಯೂಟ್ ಮಾಡ್ಕೊಡು ಸರ್ ಶುರು ಕಾದೆ ಮಲ್ತಾರೆ. ನಮಸ್ತೆ. ಮಲ್ತಾರತ್ತೆ ಸರ್. ಮಲ್ತೆ ದಯ ಮಲ್ತದ ಒಬ್ಬನ ಕಷ್ಟ ಆಗ್ಬಿಟ್ಟು ಪಾತಾರೆ. ಎಸ್ ಸರ್ ಇನ್ನ ಬುಧವಾರ ಒಲ್ಪಡ್ದೆ ಸರ್. ಅಶೋಕ್ ಪಡುಬಿದ್ರಿ ನಮಸ್ತೆ ಸರ್. ಪಾತರ್ಲಿ ಸರ್ ದಾದಾ ಮನ್ಪರ್ ಪ್ರಾಪ್ತಿ ಮೇಡಮ್ನ ಬಗ್ಗೆ. ಎಸ್ ಹಾಯ್ ಪ್ರಾಪ್ತಿ.
ಹಲೋ ಕಾಯ್ಕೊಡ್ರಿ ಬಸ್ ಎಲ್ಲ ಅವ್ರಿಗೆ ಫಿಶಿಂಗ್ ಐತಿ ಓಕೆ ಮನ್ನಾಗ ವಿಕ್ರಾಂತ್ ಓಡೋದು ಹುಡ್ಲಾಡ ಮಸ್ತ್ ಆಗ್ತದೆ ಅಂಚ ಮಳೆಗಾಲ ಕಡಲಿಗ ಹುಡ್ಲ ಬಲಿಬಿಟ್ಟು ಬೈಕ್ ಮನ್ನ ಗ್ರೇಡ್ ಸರ್ ಅರ್ಥ ಆಯ್ತು ಸರ್ ಅದೇ ಅಂದ್ ಕರೆಕ್ಟ್ ನಿಜ ನಿಜ ಸತ್ಯ ಸತ್ಯ ಐದು ಪಕ್ಕ ಗಂಡನೇ ಬೇಕು ಮನ್ಪೇರು ಅತ್ತೆ ಮೀನುಗಾರಿಕೆ ಅತ್ತೆ ಕರೆಕ್ಟ್ ಕರೆಕ್ಟ್ ಬೊಕೊಂಜಿ ಮನ್ಪೇರು ಮೀನುಗಾರಿಕೆ ಮಾಡ್ಲಿಕ್ಕೆ ಗಂಡದೇ ಬೇಕು ಅಂತ ಮನ್ಪೇರು ಓಕೆ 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 ಒಂಚೂರು ಲೈನ್ ಡಿಸ್ಟರ್ಬೆನ್ಸ್ ಉಂಟು ಸರ್ ಓಕೆ ಓಕೆ ಥ್ಯಾಂಕ್ ಯು ಸರ್ ದಯಮಲ್ತ ಕ್ಷಮಿಸೋಡು ಇನ್ನು ಲೈನ್ ಒಂಚೂರು ಡಿಸ್ಟರ್ಬೆನ್ಸ್ ಉಂಟು ಸರ್ ಓಕೆ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಕೊಡಂಜಿ ಕಾಲರ್ ಹಲೋ ಸರ್ ನಮಸ್ತೆ ಓಕೆ ಕರೆ ಕಟ್ ಆಗಿದೆ ಜೊತೆಗೆ ಈತೆ ಈರ್ ಫಿಶಿಂಗ್ ಮಲ್ಪನಾಗ ಮೇಡಮ್ ಈತೆ ಕೆಲವು ವಿಜುವಲ್ಸ್ ಬರ್ದು ಬಿಫೋರ್ ದಟ್ ಅನ್ಕೆ ನೋಡಿ ಈತೆ ಮಸ್ತ್ ಹಾರ್ಡ್ ಅದು ಪೋಡಿಗೆ ಆತಿನ ಸಿಚುವೇಶನ್ ದಲ್ಲ ಉಂಡೆ ಒಂಜಿ ಫಿಶಿಂಗ್ ಪೋನಾಗೆ ಏತ್ ಟೈಮ್ ಮುಟ್ಟ ಈರ್ ಪೋಪರ್ ಎಂಚೊಪ್ಪುಡವು ಒರ ಕಾಂಡೆ 4 ಗಂಟೆ ಪೋಂಡ 11 ಗಂಟೆಗೆ ರಿಟರ್ನ್ ಬರ್ಪುನ ಅಂಚಲ ಇತ್ತಂಡ್ ಕಾಂಡೆ 4 ಗಂಟೆ ಹಿಡ್ದು ನೈಟ್ 11 o'clock ಮುಟ ಇತ್ತಂಡ್ ಸೊ ಏಪ ಮಸ್ತ್ ಗ್ಯಾಚು ಪುಣ ಅವೇನು ಆಫ್ಲೋಡ್ ಮನ್ಪರೇನೆ ಆ ಟೈಮ್ ತಾಗುಂಡು ఒక ನಮ್ಮ ಮಂಜೇಶ್ವರ್ ಪೋಪ ಮಂಜೇಶ್ವರ್ ಬೋಟ್ ಕಟ್ಟದ ಅಲ್ಪರ್ದ್ ಪೋನಾಗ ಅವು ರಿಟರ್ನ್ ಮ್ಯಾಂಗ್ಳೂರ್ ಬನ್ನಾಗ ಅವು ಮಸ್ತ್ ಟೈಮ್ ಲಾಪುಂಡು ಪಿರ ನೆಕ್ಸ್ಟ್ ಡೇ ಮಾರ್ನಿಂಗ್ ಪಿರ ಕಾಂಡೆ ಲಕ್ಕದ್ ಪೋಪ ಸೊ ಬರತುಲೆ ಅಕ್ಲೆಗೆ ಒಂಜಿ ನೆಸೆಸಿಟಿ ಹೋಗ್ಲೆ ಪೋಡೆ ಪರ್ಪನಂಚಿನ ವಿಚಾರ ಬಟ್ ಈರೆಗಿತ್ತ ಮಾರ್ನಿಂಗ್ 4 ಗಂಟೆ ಪೋದು ನೈಟ್ ಈವ್ನಿಂಗ್ ರಾತ್ರಿ 11 ಗಂಟೆ ದೆನ್ ಆಫ್ಟರ್ ದಟ್ ಅರ್ಲಿ ಮಾರ್ನಿಂಗ್ ಪಿರ ಪೋಡ ಅಂದ ಪಂಡ ಎವ್ರಿ ಟೈಮ್ ರಾತ್ರಿ 11 ಗಂಟೆ ಆಪುಜಿ ಇದನ್ನ ಬೈಯದೋಲ ಎಲ್ಲ ಬರ್ಪ ಅವರವರ ಮಧ್ಯಾಹ್ನ ಎಲ್ಲ ಬರ್ಪ ರಿಟರ್ನ್ ಕಾಂಡೆ 4 ಗಂಟೆ ಪೋಂಡ 10 ಗಂಟೆಗೆಲ್ಲ ರಿಟರ್ನ್ ಬರ್ಪ ಬೆಂಗರ್ ಹಿಡ್ದೆ ಪೋಂಡ ಬೇಗನೆ ಬರ್ಪ ಅದಲ್ಲ ಒಂದು ಆಪುಜಿ ಬಟ್ ಎಂಕ್ ಪಣ ಯಾನ್ ಡೈಲಿ ಪೋಪು ಜೊತೆ ಯಾನ್ ಏಪಾಂಡಲ ಯಾನ್ ಏಪ ಫ್ರೀ ಟೈಮ್ ಉಡುಪುನಾಗ ಯಾನ್ ಪೋಪುನತೆ ಸೊ ಏನ ಇಂಟ್ರೆಸ್ಟ್ ಏಪ ಏನ ಇಂಟ್ರೆಸ್ಟ್ ಗೆ ಯಾನ್ ಪೋಪುನಿ ಓಕೆ ಪಣ ಒಂಜಿ ತುಲೆ ಒಂದು ಆಳ ಸಮುದ್ರ ಮೀನುಗಾರಿಕೆ ಪೋಪೆರ್ ಪಣ ಒಂಚೂರು ಕೆಲವು ಡಿಲೇ ಆದ ದಿನದಿತ್ತು ಅಂಚಿನ ಫಿಶಿಂಗ್ ಇರ್ ಪೋಂದಿಚ್ಚಾರ ಒಂಜಿ ಪೋನಾಗ ಒಂಜಿ ವಾರಗಟ್ಲೆ ಪೋನ್ ಬರ್ಪೆರ್ ಅಂಚ ಪೋತುಜಿ ಜಸ್ಟ್ ರಾತ್ರಿ ಮಿಡ್ ನೈಟ್ ಲ ಆತಂಡ ಅಂಚ ಬೈದು ಓಕೆ ಅರ್ಲಿ ಮಾರ್ನಿಂಗ್ ಪೋದು ಒನ್ ಡೇ ಎವ್ರಿ ಟೈಮ್ ಒನ್ ಡೇ ಫಿಶಿಂಗ್ ಪೋದು ಬರ್ಪರ್ ಸೊ ಈತ ನಡುಟು ಪೋದು ನೀರದ ನಡುಟು ಪೋನಾಗ ಈತ ವಿಜುವಲ್ಸ್ ಪುರ ನಮ್ಮ ತೂವೊಂದುಲ್ಲ ನೀರದ ನಡುಟು ಪೋದು ಪುನಗ ಅವಳು ಮೈ ಮಾಲು ನಂಚಿನ ಅಥವಾ ವಾಮಿಟಿಂಗ್ ಬರ್ಪುನಂಚಿನ ಸಿಚುವೇಶನ್ ದ ಪುನಗ ಒಂಜಿ ಅಲೆ ಪುರ ಬನ್ನಾಗ ಮಿತ್ತುದಿರ್ತು ಪೋನ್ ಬರ್ಬೋದು ಸೊ ಆ ಒಂಜಿ ವಿಚಾರಡ್ ದಾಲ ಅಂಚಿನ ಪುರ ಸೀನಾತಿನ ಅಂಚಿನ ದಾಲ ಇಜ್ಜಿ ಈ ತಡ ವಾಮಿಟಿಂಗ್ ಅಂತೂ ಬೈದಿಜ್ಜೆ ಎಂಕ್ ಮಸ್ತ್ ಬಡ ಆಪುಂಡು ತಿನ್ನಾಗ ಯಾನ್ ಹೊರ ಚಿಪ್ಸ್ ಲ ಕೊನೊಪ್ಪೆ ಆರ್ ಜ್ಯೂಸ್ ಆರ್ ಒಂದು ಎಗ್ ದಾದಲ್ಲ ಕೊನೊಪ್ಪೆ ಬೊಕ್ಕ ಕಾಂಡೆ ಸಮ ತಿನ್ಲ ಪೋಪ್ಯಾನ್ ಬಟ್ ಎಂಕ್ ವಾಮಿಟಿಂಗ್ ದಾಲ ಬರ್ಪುಜಿ ಹೊರ ನಿದ್ರೆ ಬರ್ಪುಂಡು ಮಿಡಲ್ ಬಟ್ ಎಂಕ್ ಸೀ ಸಿಕ್ನೆಸ್ ಅಂಚ ದಾಲ ಆತಿಜಿ ನೆಟ್ ಓಕೆ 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 ಎಸ್ ಮೇಡಮ್ ಬರ್ಪೆ ಕೊಡಂಜಿ ಕಾಲರ್ ಇಲ್ಲ ಹಲೋ ಸರ್ ನಮಸ್ತೆ ಹಲೋ ಸರ್ ನಮಸ್ತೆ ಹಲೋ ಸರ್ ನಮಸ್ತೆ ಸರ್ ನಮಸ್ತೆ ದಯಮಾಲ್ತಿ ಟಿವಿ ವಾಲ್ಯೂಮ್ ಮ್ಯೂಟ್ ಮಾಡ್ಬಿಡು ಸರ್ ಬಹಳಷ್ಟು ಕರೆಗಳು ಬರ್ತಾ ಇದೆ ತಮ್ಮ ಟಿವಿ ವಾಲ್ಯೂಮ್ ಮ್ಯೂಟ್ ಮಾಡಿಲ್ಲ ಅಂತ ಹೇಳಿದ್ರೆ ಬಹಳಷ್ಟು ಕಷ್ಟ ಆಗುತ್ತೆ ದಯಮಾಡಿ ನಾನು ಕೈ ಮುಗಿದು ಕೇಳ್ತೇನೆ ಟಿವಿ ವಾಲ್ಯೂಮ್ ಮ್ಯೂಟ್ ಮಾಡ್ಪ್ಲೆ ದಯಮಾಡಿ ಟಿವಿ ವಾಲ್ಯೂಮ್ ಮ್ಯೂಟ್ ಮಾಡ್ತಿದ್ದೀರ ನಿಕುಲ್ ಪಾತೇರ್ನ ಇಂಕ್ಲೆ ರಿವರ್ಸ್ ಹಾಕೊಂಡು ಇಂಕ್ಲೆ ಕಷ್ಟ ಹಾಕೊಂಡು ಪಾತೇರ್ರೆ ಕೊಡಂಜಿ ಕಾಲರ್ ಇಲ್ಲ ಹಲೋ ಸರ್ ನಮಸ್ತೆ ನಮಸ್ಕಾರ ಸರ್ ಇರ್ನ ಪುದರ್ ಒಲ್ಪಡ್ದೆ ಸರ್ ಕಾರ್ಕಳ ಇರ್ನ ಪುದರ್ ಸರ್ ಇರ್ನ ಪುದರ್ ಸರ್ ಇರ್ನ ಪುದರ್ ಬಾಲಕೃಷ್ಣ ಬಂಗೇರ ಸರ್ ಎಸ್ ಸರ್ ಬಾಲಕೃಷ್ಣ ಸರ್ ಪಾತಿರ್ಲಿ ದಾದ ಪನ್ಪರ್ ಸರ್ ಇಜ್ಜಿ ನೆಟ್ವರ್ಕ್ ಇಶ್ಯೂಸ್ ಉಂಟು ಸರ್ ನೆಟ್ವರ್ಕ್ ಪ್ರಾಬ್ಲಮ್ ಉಂಟು ಇತ್ತೆ ಪಾತಿರ್ಲಿ ಎಂಗುಲು ಪಾತ್ಯರ್ನು ಪೊನ್ನೆ ಎಂಗುಲು ಕಾರ್ಲ ಕಲಪ್ರ ಇದು ಪಾತ್ಯರ್ನು ಓಕೆ ಪಾತಿರ್ಲಿ ಸರ್ ಪಾತಿರ್ಲಿ ಇತರಂಜಿ ಸಮುದ್ರಗೂ ಹೋತನ ಕೊಂಜ ಒಂದ ಈ ಇತರ ಎಲ್ಲ ಓತಿಜೇರು ಅನ್ನ ಮೇರಂಜಿ ಓತಿರೋದು ಬಾರಿ ಖುಷಿ ಅನ್ನೆಗ್ಲೆ ಅದೇ ಓಕೆ ಪಾರ್ಲಿ ಸರ್ ಪಾತಿರ್ಲಿ ಎರಡನೇ ಪಾತಿರ್ಲಿ ದಾದಾ ಪನ್ಪಾರಿ ಇರ್ರಿ ಪತ್ತಿ ಮೇಡಮ್ ಪನ್ಲೆ
ಬಾರಿ ಖುಷಿ. ಥ್ಯಾಂಕ್ ಯು ಸೋ ಮಚ್. ಅದೇ ಅದೇ ನಿಜ ನಿಜ ನಿಜ. ಎಸ್ ಸರ್ ಎಸ್ ಸರ್. ಓಕೆ ಥ್ಯಾಂಕ್ ಯು ಸೊಲ್ಮೇಲು ಸರ್ ಕಾರ್ಯಕ್ರಮ ಆಡಿದ್ದು ಕೊಡಂಜಿ ಕಾಲರ್ ಇಲ್ಲಿರ. ಹಲೋ ಸರ್ ನಮಸ್ತೆ. ಹಲೋ ನಮಸ್ತೆ ಮೇಡಮ್. ನಮಸ್ತೆ, ನಾನು ಡಾಕ್ಟರ್ ನೀನಾ ಫ್ರಮ್ ಪುಣೆ, ಮಹಾರಾಷ್ಟ್ರ. ಓಕೆ. Prapti is my niece, my brother's daughter actually. Okay. Prapti, very proud of you. Thank you so much. I have seen you jumping into the Arabian Sea when we all went in a ride into the Arabian Sea. Okay. We are so proud of you. Thank you so much, auntie. Yes. And I think everything what you have is probably in your genes. Your grandmother was a school teacher for 34 years as a games teacher. My sister was university volleyball player. I am national hockey player. My brother again in the sea, out at the sea. You're carrying forward the torch. We are so happy. We are so proud. You're making the community proud, basically. You're making the community proud. Yes, fact. ನಿಜ. Yes, madam. Thank you so much. ಯಾಕಂದ್ರೆ ಅದೇ ಕಮ್ಯುನಿಟಿ ಪ್ರೌಡ್ ಆಗ್ತಾ ಇದೆ ಅಂತ ಬಂದಾಗ ಇಡೀ ಸಮುದಾಯಕ್ಕೂ ಕೂಡ ಒಂದು ಹೆಸರು ನಿಕ್ಕದ ಒಂದು ಪರ್ದೆ ಬಡ ಈರು ಫಸ್ಟ್ ಮಲ್ದಿನಿ ಸೊಂಚ ದುಪ್ನಾಗ ಇರಿ ಗೊತ್ತಿತ್ತು ನಾನು ಹಿಡ್ದು ಏರ್ಲ ಮಲ್ದು ಜೇರ್ಪಂಡದು ಕೇರಳದ ದೇರ್ ಇಸ್ ಅ ಫೀಮೇಲ್ ಆರ್ನ ಹಸ್ಬೆಂಡ್ ಒಟ್ಟಿಗೆ ಫಿಶಿಂಗ್ ಮಲ್ತೊಂದು ಅವು ಏನ್ ರೀಸೆಂಟ್ ಆಯ್ತು ತೂತೀನಿ ಬಟ್ ವೆನ್ ಯಾನ್ ಪೋಂದಿತ್ತಿನ ಟೈಮ್ಗ ಅಪ್ಪಗೆ ಏರ್ಲ ಪೋಂದಿತ್ತು ಜೇರ್ ಐ ವಾಸ್ ವೆರಿ ಸ್ಮಾಲ್ ದಟ್ ಟೈಮ್ ಆ್ಯಂಡ್ ಸ್ಕೂಲ್ ಇಡಿತ್ತೆ ಅಪ್ಪಗ ಐಡ್ ದುಮ್ಲ ಇಂಚನೆ ಒಂಚೂರು ರೌಂಡ್ ಪಾಡ್ದು ಮಾತ ಬರೋದಿತ್ತ ಬಟ್ ಹೆಂಗ ಅಪ್ಪಗಾನೆ ಮಸ್ತ್ ಖುಷಿ ಆಗೋದಿತ್ತು ಪೋಯರೆ ಮಾತ. ಓಕೆ ಗ್ರೇಟ್. ಇತ್ತೆ ಇಡೀ ಕಮ್ಯುನಿಟಿ ಒಂಜಿ ಕಮ್ಯುನಿಟಿನ ಒಂಜಿ ಐಡಲ್ ಲೆಕ್ಕ ತುಪ್ಪುಂಡು. ನಾಟ್ ಓನ್ಲಿ ಕಮ್ಯುನಿಟಿ ಎವ್ರಿ ಒನ್ ಇನ್ ತುಳುನಾಡು ಪನ್ನಾಗ ಮೊಗವೀರ ಸಮುದಾಯ ಪನ್ನಾಗ ಒಂಜಿ ಬ್ಯಾಕ್ ಬೋನ್ ಅವು ಶಕ್ತಿ. ಸೊ ಮೀನುಗಾರಿಕೆ ಪನ್ನಾಗ ಅವಲ ಅಂಚ ಅದುಪ್ಪನಾಗ ಮಾತಿರ್ಲಿ ಇರಗೆ ಪ್ರೌಡ್ ಫೀಲ್ ಮನ್ಪೇರು ಒಂಜಿ ಐಡಲ್ ಲೆಕ್ಕ ತುಪ್ಪೇರು ಪನ್ನಾಗ ಹೌ ಡು ಯು ಫೀಲ್ ಇರಗೆ ಖುಷಿ ಉಂಡು ಆ ವಿಷಯ? ಎಂಕ್ ಮಸ್ತ್ ಖುಷಿ ಆವೊಂದುಂಡು ಪನ್ನಡಾಂಡ ಐ ಡಿಡ್ ನಾಟ್ ಎಕ್ಸ್ಪೆಕ್ಟ್ ಎಂಚ ಆಪುಂಡು ಪಂಡ ನಾನು ದುಮ್ಮರ್ದೆ ಪೋಂದಿತ್ತೆ ಒಂದು ಆಲ್ ಆಫ್ ಅ ಸಡನ್ ಇನ್ ಒನ್ ನೈಟ್ ಅವು ನ್ಯೂಸ್ ಬತ್ತುಂಡು ಮಾತೆಟ್ಲ ಬತ್ತುಂಡು. I am very proud of myself and in the age at least I am able to inspire people. I am happy that ಒಂದು ನ್ಯೂಸ್ ಮಾತ ಬತ್ತಿ ಬೋಕೆ ಮಸ್ಟ್ ಕಾಲ್ ಬರೋಂದಿತ್ತಂಡ ಅಬೌಟ್ ವಾಟ್ ಇಸ್ ದ ಸ್ಕೋಪ್ ಇನ್ ಫಿಶರೀಸ್ ಜಾಯಿನ್ ಆವಲ್ಯ ಎಂಚ ಜಾಯಿನ್ ಆಪುಂಡು. ಸೊ ಐ ವಾಸ್ ವೆರಿ ಹ್ಯಾಪಿ ದಟ್ ಲುಕಿಂಗ್ ಎಟ್ ಮೀ ಮಸ್ತ್ ಜನ ಕುಲ್ಲು ಬರೋಂದುಲ್ಲೇರು ಆ್ಯಂಡ್ ಏನು ಪನ್ಪೆ ಮಸ್ತ್ ಪೊಂಜೊ ನಕ್ಲೆಗ್ಲ ಒಂದು ಫಿಶರೀಸ್ ಪಂದ್ ಗೊತ್ತಾವಡು ಪೋಡು ಧೈರ್ಯ ಎತ್ತಂಡ ದಾದಲ ಮನ್ಪೋಲಿ ಮೇಲ್ ಫೀಮೇಲ್ ಅಂಚ ಮತ್ತೆ ಎನ್ನೆರೆ ಬಲ್ಲಿ. ಸೊ ಮಸ್ತ್ ಸ್ಕೋಪ್ ಉಂಡು ಫಿಶರೀಸ್ ಡೆವಲಪ್ ಆವಡು ಫೀಮೇಲ್ ಕ್ಯಾಂಡಿಡೇಟ್ಸ್ ಬರಡ್. ಸೊ ದಟ್ಸ್ ಓಕೆ. ಐತೆ ಇರು ಪೋಸ್ಟ್ ಗ್ರಾಜುಯೇಷನ್ ಸೊ ಫಿಶರೀಸ್ ಕಾಲೇಜ್ ಸೊ ದಾದ ಮಂತೊಂದುಲ್ಲಾರ ಇರು ದಾದ ಮಲ್ಪೋಡುಂದುಲ್ಲಾರ ದುಂಬಾಗ ಇತ್ತೆ ಮಾಸ್ಟರ್ಸ್ ಮಂತೊಂದುಲ್ಲೆ ದ ಡಿಪಾರ್ಟ್ಮೆಂಟ್ ಆಫ್ ಫಿಶರೀಸ್ ಇಂಜಿನಿಯರಿಂಗ್ ಆ್ಯಂಡ್ ಟೆಕ್ನಾಲಜಿ. ಸೊ ಐ ಟಿ ಅನ್ನು ಸ್ಪೆಸಿಫಿಕ್ ಆದೊಂದು ರಾಣಿಬಲೆ ಅಂತ ಚೂಸ್ ಬಂದಿತ್ತೆ ಬಿಕಾಸ್ ನಾನು ಪೋಂದುಲ್ಲೆ ಇಟ್ಸ್ ಅನ್ ಈಸಿ ಸೋರ್ಸ್ ಆಕ್ಸೆಸ್ ಫಾರ್ ಮೀ ಆಲ್ಸೋ. ಹೆಂಗೆ ಗೊತ್ತುಲು ಉಂಡಾಯ್ತ ವಿಷಯ. ಸೊ ಯಾನ್ ಅವನೇ ಚೂಸ್ ಮಲ್ತೆ ನಾ ರಿಸರ್ಚ್ ವರ್ಕ್ ಇತ್ತೆ ಅಕ್ಟೋಬರ್ಗೆ ಫಿನಿಶ್ ಆಪುಂಡು. ಸೊ ಐ ಆಮ್ ಥಿಂಕಿಂಗ್ ವಾಟ್ ಟು ಡೂ ನೆಕ್ಸ್ಟ್. ಓಕೆ ಲೆಟ್ಸ್ ಹೋಪ್. ಇನ್ನ ಪಪ್ಪಗೊಂಜಿ ಆಸೆ ಇತ್ತು ನನ್ನ ಪಂಡೇರಾರ್ ಅಂದ ಅವು ದಟ್ ಐ ವಿಲ್ ಡೆಫಿನೆಟ್ಲಿ ಡೂ. I will not leave it like that. I will definitely do it. Okay. And malpene avena anchane butpush. Okay, beautiful. Yes, I thought tige pira raddu caller later then after that I want visuals. Hello sir, namaste. Namaste sir, irna pudar olpadu sir. ಕೇಶವ್ ಕುತ್ತಾರ್ ಗುಡ್ಡಗೊಪ್ಪಲ. ಕೇಶವ್ ಕುತ್ತಾರ್ ನಮಸ್ಕಾರ ಸರ್. ಪಾತರ್ಲೆ ಸರ್ ದಾದಾ ಪನ್ಪಾರ್. ನಮಸ್ಕಾರ. ಪ್ರಾಪ್ತಿ ಮೆಂಡರ್ ಕಾಂಗ್ರಾಚುಲೇಷನ್. Thank you mas. ಪೇಪರ್ ಎಡ್ಲ ಏರ್ನ ಪರವಾದ ಮತ್ತೆ ಕೇನೊಂದಿಲ್ಲ ಭಾರಿ ಖುಷಿ ಆಟು ಅಡಲ ಈ ನಮ್ಮ ಅಬ್ಬರದ ಸಮುದ್ರಡು ಒಂದು ಪುಣ್ಣು ಯಾತಿದ ಯಾರನ್ನ ಮಗುವಿರ ಈ ಕೆಲಸ ಮಾಡ್ಕೊಂಡು ಪನ್ನಾಗ ಹೆಂಗ್ ಭಾರಿ ಖುಷಿ ಆಡು ಒಂದಿನ ಆಧುನಿಕ ಅವನು ಕಡಲ್ದು ಕತ್ತರೆಗ್ ಮುಟ್ಟ ಬರಂದಿನ ಒಮೆಟಿಂಗ್ ಅವನಿನ ಭಾರಿ ಎಡ್ಡ ವಿಷಯ ಯಾನು ಭಾರಿ ನೆನ್ನ ಪ್ರೌಢ ಆಗುತ್ತಿಲ್ಲ.
ಬೊಕ ನೀರ್ನ ಡ್ಯಾಡಿ ಈರೆಗ್ ಈತ್ ಅದಿರಂದಟೆ ಮಲ್ದೇರ್ ಬಂದಾಗ ಎಂಕಲ ಬಾರಿ ಖುಷಿ ಆಂಡ್ ನಿನ್ನ ಫ್ಯೂಚರ್ದ ಬಾರಿ ಎಡ್ಡ ರೀತಿ ಅದು ನಮ್ಮ ಕಡಲ್ದ ಎಡ್ಡ ರೀತಿ ಮಲ್ಪಡೆ ಕಂಗ್ರಾಚುಲೇಷನ್ ಪ್ರಾಪ್ತಿ ಮೆಂಟರ್ ಥ್ಯಾಂಕ್ ಯು ಓಕೆ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಕುಡಂಜಿ ಕಾಲರ್ ಇದೆ. ಹಲೋ ಸರ್, ನಮಸ್ತೆ. ನಮಸ್ತೆ ಮೇಡಮ್. ಹಲೋ ಮೇಡಮ್ ನಮಸ್ತೆ, ಇರ್ನಪುದರ್ ಒಲ್ಪಡ್ದು ಮೇಡಮ್. ಹಲೋ ಹಲೋ ಮೇಡಮ್ ನಮಸ್ತೆ, ಇರ್ನಪುದರ್ ಒಲ್ಪಡ್ದು ಗನ್ನು ಫ್ರಮ್ ಮ್ಯಾಂಗ್ಳೂರ್. ಓಕೆ ಓಕೆ ಎಸ್ ಮೇಡಮ್, ಪಾತಿರ್ಲೆ ಮೇಡಮ್, ಓಕೆ ಪಾತಿರ್ಲೆ ಮೇಡಮ್, ಪಾತಿರ್ಲೆ ಮೇಡಮ್. ಹಲೋ, ഞാൻ ഗന്നു ഫ്രം മാംഗ്ലൂർ. ಗನ್ ಫ್ರಮ್ ಮ್ಯಾಂಗ್ಳೂರ್. ಗನ್ನು ಪಾತಿರ್ಲೆ ಮೇಡಮ್. ಧನ್ಯ. So, Prapti, we're really proud of you. This is so good that you have done all this, Prapti. It's just amazing. Thank you. ಓಕೆ, ಗುರ್ತುಂಡೆ, ಗೊತ್ತಾಯ್ತು. ಧನ್ಯ ನೀರ್ನಪುದರ್. ಹಲೋ, And the Prapti ಉಂಡು ಅಲ್ಲಿ ನನ್ನ ಗನ್ನು ಸುಕ್ಕೊಂಡು ಈ ಗನ್ ಲೆಪ್ಪರ್ಗೆರೆ ಗುತ್ತುಜಿ. ಧನ್ಯ ಶೆಟ್ಟಿಯಾ? And so, Prapti, you remember me, right? I'm Dhannu, your school friend. ಧನ್ನುಗೆ ಸ್ಕೂಲ್ ಫ್ರೆಂಡಿಗೆ From school maybe. ನೆನಪಿಸಿದೆ. Hello. ಓಕೆ, ಧನ್ಯ And ಶೆಟ್ಟಿ I ಅತ್ತೆ. have a question for Prapti. ಎಸ್ ಮೇಡಮ್. And the question is that, why can't dinosaurs have seafood? ವಿಚ್ ಒನ್? Why can't dinosaurs have seafood? ಅರ್ಥ ಇಜಿ. Maybe wrong number. Wrong number ಅದು. ಹಲೋ, ಇರಿ ಟಿವಿ ತು ಒಂದು ಪಾತ್ರದುಲ್ಲರ ಮೇಡಮ್, ಟಿವಿ ತು ಒಂದು ಪಾತ್ರದುಲ್ಲರ ಮಸ್ತ್ ಡಿಲೇ ಆಗ್ಬಿಟ್ಟು ದಯಮಾಡ್ತಿದ್ದು ಟಿವಿ ಆಫ್ ಮಾಡ್ಬಿಡು ಮೇಡಮ್. Because dinosaurs are dead. ಮೇಡಮ್ ಸಾರಿ, ಟಿವಿ ವಾಲ್ಯೂಮ್ ಮ್ಯೂಟ್ ಮಾಡ್ತೀವಿ, ಮಸ್ತ್ ಕಾಲ್ ಬರೋದು. ಸೊ ದಟ್ಸ್ ವೈ ದಯಮಾಡ್ತಿ ಕ್ಷಮಿಸ್ಲೇಟ್ ಏರ್ ಮಾತಾಡೋದು ಬಂದ್ಮೇಲೆ ಟಿವಿ ವಾಲ್ಯೂಮ್ ಮ್ಯೂಟ್ ಮಾಡ್ತು ಕಾಲ್ ಮಾಡ್ತಾರೆ. ಅದರ್ವೈಸ್ ಬಾರಿ ಕಷ್ಟ ಹಾಕೊಂಡು ದಯಮಾಡಿ ನಿಖಲ್ನ ಪಾತ್ರ ವಾಯ್ಸ್ ಇಂಕ್ಲೆ ರಿಟರ್ನ್ ಕೇನುಡು ಟೈಮ್ ದಿತ್ತುಂಡು ದಯಮಾಡಿ ಮಸ್ತ್ ಕಾಲ್ ಲೈನ್ ಉಡಲೇರು. ಸೊ ದಟ್ಸ್ ವೈ ಯಾನ್ ಬಿಫೋರ್ ದಟ್ ವಿಜುವಲ್ಸ್ಗಳನ್ನು ಪ್ಲೇ ಮಾಡಿ. ಎಸ್, ಮೀನುಗಾರಿಕೆ ಹೋಗುವಂತಹ ಸಂದರ್ಭ. ಎಸ್ ಮೇಡಮ್, ಈ ಒಂಜಿ ಎಕ್ಸ್ಪೀರಿಯನ್ಸ್ ದ ಬಗ್ಗೆ ಬಂದ್ಬಾರ್ದು ಬಟ್ ಎಂಕುಲ್ ಪೂರ ತೂತಿನ ಕುಲಿದಿನ ವಿಜುವಲೈಸೇಷನ್ ಅದು ಬಟ್ ಸ್ಟಿಲ್ ಈ ರೈಟ್ ಎಕ್ಸ್ಪೀರಿಯನ್ಸ್ಡ್ ಪೋಪರ್ ಉಂಡ್ರ ಪೋನಾಗ ಏಜ್ ಜನ ಪೋಪರ್ ನಿಕುಲ್? ನಮ್ಮ ಮೂಜಿ ಬೋಟುಡ್ ಪೋಪುನಿ ಒಂಜಿ ಮೇನ್ ವೆಸಲ್ ಬೊಕ ರಡ್ ಕೊಂತಲಪ್ಪುಂಡು ಕ್ಯಾರಿಯರ್ ವೆಸಲ್ಸ್. ಸೊ ಮೇನ್ ಬೋಟುಡ್ ಒಂಜಿ 15 to 18 ಉಪ್ಪುವೆರ್. ಬೊಕ ರಿಮೈನಿಂಗ್ ಒಂಜಿ 6 ಈಚ್ ಅಂಚ ಉಪ್ಪುಂಡು. ಸೊ ಟೋಟಲ್ ಒಂಜಿ 28 to 30 ಮೆಂಬರ್ಸ್ ಉಪ್ಪುವೆರ್. 28 to 30 members ಪನ್ನಗ ಒಂಜಿ ಬೋಟ್ ಇಡ ಅಥವಾ 3 boats? 3 boats together. Okay. Together 30 members ಉಪ್ಪುವೆರ್. Okay, ಒಂದು ಬಲೆ ಆಕ್ಚುಲಿ ಒಂದು ರಾಣಿ ಬಲೆ. ರಾಣಿ ಬಲೆ is same as Persian. Okay. This is called as mini Persian. Okay. Operation ಮಾತ್ರ same. Same. ಖಾಲಿ ಒಂದು size is smaller than the larger Persian. ಅಂಚ boat la small size. Okay. Net is also small size. Okay. ಇತ್ತೆ ಇರ ಅಲ್ಪ ಮೀನ್ ಪತ್ತೊಂದು ಬರೊಂದುಲ್ಲರ್ ಇತ್ತೆ ಆಕ್ಚುಲಿ ಅವು ಎಂಚಿನ ಮೀನ್ ಐಟ್ ಉಪ್ಪುನು ಐಟ್ ಮನಂಗುಂಡು, ಎಟ್ಟಿ ಉಂಡು, ವೈಟ್ ಉಂಡು, ಮೊಕ್ಕ ಅಡೆ ಮೀನ್ಲ ಉಪ್ಪುಂಡು, ಮೊಕ್ಕ ಎಲ್ಲೆಲ್ಲ ಬೂತೈ ಅವಲ ಉಪ್ಪುಂಡು, ಸೋಲ್ಡಿ. ಓಕೆ, ಅವನ ಮಿಕ್ಸಪ್ ಆದ್ ಬರ್ಪುಣ ಅತ್ ಅಟ್ ಎ ಟೈಮ್ ಪೋಂಡ ಅಂತ ಇಂಕ್ಲೆಗ್ ಒಂಜಿ ಆಪ್ಷನ್ಸ್ ಉಪ್ಪುನ ಒಂಜೇ ಕಡೆ ಒಂಜೇ ತಿಕ್ಕೊಂಡು. ಸೊ ಅಂಚ ನಿಕ್ಲಿನ ಫಿಶಿಂಗ್ ಮಾಡ್ನ ಸಿಚುವೇಶನ್ ಬರ್ಪುಣ ಅತ್ ಮಾತ ಮಿಕ್ಸಪ್ ಆದ್ ತಿಕ್ಕೊಂಡು ನಿಕ್ಲಿತ ಮಿಕ್ಸಪ್ ಆದಿ ತಿಕ್ಕೊಂಡು ಮಾತ ಒಂಜೇ ಸ್ಪೀಶೀಸ್ ಅಂತ ತಿಕ್ಕುಜಿ ಬಟ್ ಕ್ವಾಂಟಿಟಿ ಅವು ಜಾಸ್ತಿ ಉಪ್ಪುಂಡಿತೆ. ಎಟ್ಟಿ ಎಲ್ಲೆಲ್ಲ ಎಟ್ಟಿ ಶ್ರಿಮ್ಸ್ ಉಪ್ಪುಣತೆ ಅವು ಜಾಸ್ತಿ ಕ್ವಾಂಟಿಟಿ ತನ ಬೇತೆ ಮಾತ ಒಂದ್ ಚೂರ್ ಕ್ವಾಂಟಿಟಿ ಉಪ್ಪುಂಡು. ಆಲ್ ಮಿಸೆಲೇನಿಯಸ್ ಸ್ಪೀಶೀಸ್ ಐತಲ ಟೆರಿಟರಿ ಬರ್ನ ನಂಚಿನ ಉಪ್ಪುಂಡು ಅನ್ನ. ಓಕೆ ನಿಕುಲು ವಾ ಮಾನದಂಡ ಪನ ಐ ಮೀನ್ ಎಂಚ ನಿಕುಲು ಕ್ಯಾಲ್ಕುಲೇಟ್ ಮಾಡ್ತದ್ದು ಅಲ್ಪ ಬಲೆ ಪಾಡ್ ನಂಚಿನ ಸಿಚುವೇಶನ್ ಬರ್ಪುಂಡು ನಮ್ಮ ಸೀದಾ ಪೋಪ ಅವು ಫಿಶರ್ಮನ್ ದಕ್ಲಿನ ಎಕ್ಸ್ಪೀರಿಯನ್ಸ್. ಓಕೆ ರೈಟ್. ಅವಿನ್ ಗೊತ್ತುಂದ ತೆರಿದಾರ ಇರು ಅವು ಇಂಚ ದಾದ ಕತೆ ಒಲ್ಪ ಬಲೆ ಒಂದ್ ಚೂರ್ ಗೊತ್ತಾಪಣ ನೀರ್ ದ ಟರ್ಬ್ಯುಲೆನ್ಸ್ ಕಲರ್ ಚೇಂಜಿಂಗ್ ಅಂತ ಒಂಚೂರ್. ಬಟ್ ಐ ಆಮ್ ನಾಟ್ ಅ ಪ್ರೊಫೆಷನಲ್ ಬಟ್ ಅಕ್ಲಿಗ್ ಮಸ್ತ್ ಎಕ್ಸ್ಪೀರಿಯನ್ಸ್ ಉಂಡು. ಅಕ್ಲು ಈತ್ ವರ್ಷದ ಡೈಲಿ ಪೋಪರ್ ಅಕ್ಲಿಗ್ ನೀರ್ ತೂತ್ ಗೊತ್ತುಂಡತೆ. ಸೊ ಅಕ್ಲಿಗ್ ಗೊತ್ತಾಪಣ ಮೂಲು ಅವು ಲಾಗಿಣು ಒಂಚೂರ್ ಮೀನ್ ನೀರ್ ದ ಮೂವ್ಮೆಂಟ್ ಮಾತ. ಸೊ ಒಂಚ ಅಕ್ಲಿಗ್ ಗೊತ್ತಾದ ಅಕ್ಲು ರಪ್ಪ ಶೂಟ್ ಮನ್ಪೇರ್ ನೆಟ್ಟಿನ. ಓಕೆ, ಇತ ಜಾಸ್ತಿ ಪನ್ನಾಗ ಐತ ಅವರ ಪೋನಾಗ ಏತ ಪನ್ನ ಮೀನು ಬುಟ್ಟಿ ಬರ್ಪುಂಡು ಪನ್ನಾಗ
ಇಡೀ ಮೂಜಿ ಬೋಟ್ಲ ಫುಲ್ ಆದುಪ್ಪುಂಡು ಒರೊರ ಒಂಜಿ ಬೋಟ್ ಫುಲ್ ಆದುಪ್ಪುಂಡು ಒರೊರ ಒಂಚೂರು ತಿಕ್ಕೊಂಡು ಅಂಚಲ ಉಂಡು ಎವ್ರಿ ಟೈಮ್ ಬೆಸ್ಟ್ ತಿಕ್ಕೊಂಡು ಮನ್ಪುನ ವಿಚಾರ ಇಂಚಿ ಆತೆ ಒರೊರ ಫುಲ್ ಅಪ್ಪುಂಡು ಮೂಜಿ. ಓಕೆ ಓಕೆ ಇತ್ತೆ ಅರ್ಲಿ ಮಾರ್ನಿಂಗ್ ಪೋಪರ್ ಇನ್ ದ ನೈಟ್ ಆಲ್ಸೋ ಮಧ್ಯಾಹ್ನ ಪುರ್ತು ಮಾತ ಫುಲ್ ಟೈಮ್ ಫುಲ್ ಡೇ ನೀರು ಪೋಡು ಓಕೆ ಸೊ ಫುಲ್ ಡೇ ನೀಡು ಪುನಃ ನಿಕ್ಲಿಗೆ ಅಲ್ಪ ನೀರಲ್ಲಿ ಪನ್ಪುನಂಚಿನ ವಿಚಾರ ಜೀನ್ಸ್ನ ಬೋಟುಡು ಫುಲ್ ದೊಂಬುಡು. ಸೊ ಆ ದೊಂಬು ಎಕ್ಸ್ಪೀರಿಯನ್ಸ್ ಚೊಪ್ಪು ಮಾರ್ನಿಂಗ್ ಎಕ್ಸ್ಪೀರಿಯನ್ಸ್ ಚೊಪ್ಪು ಈವ್ನಿಂಗ್ ಎಕ್ಸ್ಪೀರಿಯನ್ಸ್ ಚೊಪ್ಪು ದೆಪ್ ಎಂಕುಲು ತೂತಿನಿ ಸುಲ್ತಾನ್ ಬತ್ತಿರಡು ಬೋಟ್ ಪೋನ ಮಾತ್ರ ಅಂಚಿನ ಎಕ್ಸ್ಪೀರಿಯನ್ಸ್ ಈವನ್ ಮಲ್ಪೆ ಸೈಂಟ್ ಮೇರಿಸ್ ಪುರ ಪೋನ. ಸೊ ದಟ್ಸ್ ವೈ ಐ ಆಮ್ ಆಸ್ಕಿಂಗ್ ವಿತ್ ಯು ಎಂಚೊಪ್ಪುನ ಕಾಂಡೆ ದಾಲ ದೊಂಬು ಪೂಜಿ ಒಂಜಿ 7-8 ಗಂಟೆ ಬೊಕ್ಕ ಸ್ಟಾರ್ಟ್ ಆಪುಂಡು. ದೊಂಬು ಬತ್ತುಂಡ ಫುಲ್ ಕರಂಚುದು ಪೋಪ ನಮ್ಮ ಪಂಡ ಫುಲ್ ಸ್ಕಿನ್ ಮದ ಟ್ಯಾನ್ ಅದು ಇಲ್ಲಗ್ ಬನ್ನ ಮುಟ್ಟ ಫುಲ್ ಸ್ಕಿನ್ ಮದ ಪೀಲ್ ಅದುಪ್ಪುಂಡು. ಬಟ್ ಬರ್ಸ ಬತ್ತುಂಡ ಜೋರ್ ಬರ್ಸ ನಮ್ಮ ರೈನ್ ಕೋಟ್ ಪಾರ್ದು ಚಂಡಿ ಅದು ಕುಲ್ಲೋಡು. ಓಕೆ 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 ಒಂದು ಇತ್ತು ಬರ್ಸದ ಟೈಮ್ ಪೋತಿನ ಇರ ಒಂದು ಮಾನ್ಸೂನ್ ಟೈಮ್. ಓಕೆ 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 ರಾಣಿ ಬಾಲೆಕಾಲಿ ಮಾನ್ಸೂನ್ ಟೈಮ್ ಆಪರೇಟ್ ಆಪುಂಡು. ಓಕೆ ಓಕೆ ಇತ್ತು ಬರ್ಸ ಬನ್ನಾಗ ಅಲ್ಪಲ ವರ್ಕ್ ಮನ್ಪುಡ ನಿಕುಲು ಮೀನ್ ಪತ್ತೊಂದು ಪುಡ ಅತ ರೆಸ್ಟ್ ಮನ್ಪುಡ ಚುಂಪುಡ ಆ ಟೈಮ್ ಜಿ ವರ್ಕ್ ಮನ್ಪುವ. ಓಕೆ ಇತ್ತೆ ಬಾಲೆ ಶೂಟ್ ಮಲ್ತಿ ಬೊಕ್ಕ ಓಯ್ ಪೊಡತೆ ಮಿತ್ತು ಅವಾಗ ಬರ್ಸ ಬತ್ತಂಡ ಮಲ್ಪೊಡು ಮಾತೆಲ್ಲ ರೈನ್ ಕೋಟ್ ಪಾಡೊಂದು ಕುಲ್ವರ ಅಪಗ. ಓಕೆ ಓಕೆ ಇತ್ತೆ ನಿಕುಲು ಮೀನ್ ಒಯ್ತೊಂದುಲ್ಲರು ಆ ಟೈಮ್ ಮುಡಿ ಇತ್ತ ಬೋಟ್ಲ ಆಲ್ಸೋ ಲೈಕ್ ವೆಯ್ಟ್ ಪನ್ಪುನಂಚಿನ ಒಂದು ಪೋಡಿ ಗ್ಯಾಪ್ ನಂಚಿನ ಅಪುರ ದಾಲೆಚ್ ನಥಿಂಗ್ ಇಫ್ ಇರ ಸ್ವಿಮ್ಮಿಂಗ್ ಗೊತ್ತುನಾ ಆ ಸಮುದ್ರಡ್ ಸ್ವಿಮ್ ಅಂದನ್ ಯಾನ್ ಎಲ್ಲರ್ದೆ ಅನ್ಪಂಡೈತಿ 8th ಸ್ಟ್ಯಾಂಡರ್ಡ್ ಆರ್ 9th ಸ್ಟ್ಯಾಂಡರ್ಡ್ ರೈಟ್ 8th ಸ್ಟ್ಯಾಂಡರ್ಡ್ ಆರ್ 9th ಸ್ಟ್ಯಾಂಡರ್ಡ್ ಪೋಂದಿತ್ತೆ ಅಪಗ ಸ್ಟಾರ್ಟಿಂಗ್ ಡ್ಯಾಡಿ ಬಂದಿತ್ತೇರು ನಿಕ್ ನೀರ್ಗ್ ಲಾಗಿರೋಂಡ ಅಂದೆ ಯಾನ್ ಓಕೆ ಲಾಗು ಅಂದ್ ಬಟ್ ಎಂಕ್ ಫಸ್ಟ್ ಗೆ ಎಂಕ ಫಿಯರ್ ಇತ್ತುಂಡು ಪೋಳ ಬೊಡ್ಚ ಅಂದ್ ಯಾನ್ ಮಿತ್ತೆಂಚ ಬರ್ಪೆ ಅಂದ್ ಯಾನ್ ಇಂಚನೆ ಪ್ರಿಪೇರ್ ಆವಂದಿತ್ತೆ ಡ್ಯಾಡಿ ಜಸ್ಟ್ ಪುಷ್ ಮಂತೇರೆ ಎಂಕ ವಿದೌಟ್ ಫ್ಲೋಟ್ ನಥಿಂಗ್ ಪುಷ್ ಮಲ್ತೇರೆ ಮಿಡಲ್ ಆಫ್ ದ ಸಿ 40 ಮೀಟರ್ ಡೆಪ್ತ್ ಓಕೆ ಪೋವು ಒಂದು when I was in 8th or 9th standard. Okay. Middle of the sea. Without nothing. Okay. ಸೊ ಅಂಚೆಂಕ್ ಮಸ್ತ್ ನಾರ್ಮಲ್ ಆಗಿ ಸ್ವಿಮ್ಮಿಂಗ್ ಅಂತಂದಿದ್ದೆ ಹೆಂಗ್ ಒಂಜಿ ಸ್ವಿಮ್ಮಿಂಗ್ ಪೂಲ್ ಲಕ್ಕನೆ ಫೀಲ್ ಆವಂದಿತ್ತೆ ಹೆಂಗ್ ದಾಲ ಫೀಲ್ ಆತೇಜಿ. ಸೊ ಐ ವಾಸ್ ಎಂಜಾಯಿಂಗ್ ಯಾನ್ ಅಕುಲ್ ಫಿಶಿಂಗ್ ಮಲ್ಪುನಾಗ ಅವರವ್ರ ಯಾನ್ ಕುಡೊಂಜಿ ಸೈಡ್ ಯಾನ್ ಸ್ವಿಮ್ಮಿಂಗ್ ಮಲ್ತೊಂದು ಉಪ್ಪೆ ಯಾನ್ ಆತಿಗೆ ಫ್ಲೋಟ್ ಮನ್ಪೆ ಯಾನ್ ಅಂಚಿಜಿ ಸ್ವಿಮ್ಮಿಂಗ್ ಮಲ್ತೊಂದು ಉಪ್ಪೆ ಮಿತ್ ಬನ್ನಾಗ ಅಕುಲ್ ಟೈರ್ ಪಾಡ್ದು ದೀಪೇರು. ಸೊ ಐ ಹ್ಯಾವ್ ಟು ಕ್ಲೈಮ್ ದ್ಯಾಟ್ ಯಾನ್ ನಾವು ಕ್ಲೈಮ್ ಮಲ್ತಿದ್ದು ಮಿತ್ ಬರೋಡು ಅಕುಲ್ ಮಾದ ಒಯ್ಪೇರು. ಓಕೆ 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 ಗ್ರೇಟ್ ಇತ್ತೆ ನೀರ್ದ ನಡುಟುಲ ಪಾಡ್ದಿರಿ ಎಪ್ಪ ಒರ್ಮನ ವರ್ಷಡು ಒರ್ಮನ ಕ್ಲಾಸ್ ಪಪ್ಪ ದೇಪಣಗ ಮಗಲ್ ಸ್ವಿಮ್ ಕಲ್ಪಡ ಬಂದೆ. ಸೊ ದಟ್ಸ್ ವೈ ಆ ಟೈಮ್ ಬಿಡ್ಲಕ್ಕೆ ಡೋಂಟ್ ಕೇರ್ ನೂಕಡೆ ಸ್ವಿಮ್ಮಿಂಗ್ ಪೂಲ್ ಲಕ್ಕ ಸ್ವಿಮ್ ಮಲ್ಪನ್. ಸೊ ದಟ್ಸ್ ವೈ ಬಹುಶಃ ಮತ್ಸ್ಯಕನ್ಯೇನ್ ಪುದರ್ದೀತ ಪುದರ್ ಎಪ್ಪಗ್ಲ ಸುಳ್ಳಾತ ಜವ್ ಸತ್ಯನೇ. ಸೊ ಮತ್ಸ್ಯಕನ್ಯೆ ಪ್ರಾಪ್ತಿ ನೋ ಡೌಟ್ ಆ ಒಂದು ವಿಚಾರಡ್ಗೆ ನಮ್ಮ ತುಳುನಾಡದಕ್ಲ ದುಂಬುಗ ಮೇರೇನೆ ಮತ್ಸ್ಯ ಪ್ರಾಪ್ತಿಯಿಂದ ಲೆಪ್ಪುಗ. ಸೊ ದಟ್ಸ್ ವೈ ಮತ್ಸ್ಯಕನ್ಯೇನ ನಮ್ಮ ತುಳುನಾಡದ ಪ್ರೌಡ್ ವುಮೆನ್ ಐ ನೋ ಡೌಟ್ ಆ ಒಂದು ವಿಚಾರ ತಪ್ಪನಾಗ ಏರ್ಲ ಮಲ್ಪಂದ ನಂಚಿನ ಆ್ಯಂಡ್ ಐಕ್ ಧೈರ್ಯ ಬೋಡು ಆ ಧೈರ್ಯ ಉಪ್ಪು ನಂಚಿನ ಎಸ್ ಪ್ರಾಪ್ತಿ ಮೇಡಮ್ಗು ಸ್ವಂಚದ ಉಪ್ಪುನಾಗ ಎಸ್ ಪ್ರಾಪ್ತಿ ಮೇಡಮ್ ಲಾಸ್ಟಿಗೆ ಅದು ಮಾತೆರೆಗ್ಲ ಈ ಸಂದರ್ಭ ಇಂಚಿನೇ ಒಂಜಿದಾಲ ಸಾಧನೆ ಮಲ್ಪೊಡತ್ರ ಈ ಫಿಶರೀಸ್ದ ಕ್ಷೇತ್ರದಲ್ಲ ಮಲ್ಪೊಡು ಬಂದ್ನಂಚಿನ ವಿಮೆನ್ ಆಕಲೆಗ್ ಆ್ಯಂಡ್ ಆಣುಲೆಗ್ಲ ಪನ್ನೋಡಿದೆ ಆಣುಲೆಗ್ಲ ಪೋಡಿಗೆ ಕಮ್ಮಿ ಪೋಡಿಗಂಡು ಜಾಸ್ತಿ. ಸೊ ದಟ್ಸ್ ವೈ ದಾದ ಬಂದ್ಪಾರ ಮೇಡಮ್ ಫಿಶರೀಸ್ ಸೇರೋಲಿ ಮಾತೆರೆಗ್ಲ ಯಾನ್ ಇನಿಷಿಯಲಿ ಜಾಯ್ನ್ ಆನಾಗ ಫಿಶರೀಸ್ ಮಾತೆರೆಗ್ಲ ಫಿಶರೀಸ್ ಕಾಲೇಜ್ ಎಕ್ಸಿಸ್ಟ್ ಆವೊಂದು ಬಂದು ಗೊತ್ತಿತ್ತಿಜಿ. ದೇ ಯೂಸ್ ಟು ಆಸ್ಕ್ ಮಿ ಒಂದು ಕಾಲೇಜ್ ಓಲ್ಪೋಂಡು ಅಂದ ಬೊಕ್ಕ ಯಾನ್ ಸ್ಟಾರ್ಟ್ ಆಯ್ರೆ ಪೋಯರೆ. ಸೊ ಎವ್ರಿ ಇಯರ್ ಎನ್ನ ಕಮ್ಯುನಿಟಿ ದಕುಲು ಅಕ್ಲಿಗ್ಲ ಗೊತ್ತಿತ್ತಿಜಿ ದಟ್ ಫಿಶರೀಸ್ ಕಾಲೇಜ್ ಬಂದು ಉಂಡು ಇಂಚ ಕೋರ್ಸ್ ಉಂಡಂದ. ಸೊ ಗೊತ್ತಾದ ಮಸ್ತ್ ಲೋಕಲೈಟ್ಸ್ ಜಾಯ್ನ್ ಆಯ್ರೆ ಸ್ಟಾರ್ಟ್ ಮಂತೇರು ಇತ್ತೆ ಮಸ್ತ್ ಆವಂದುಲ್ಲೆರು. ಸೊ ನಾನು ಪನ್ಪೆ ಮಾತೆರೆಗ್ಲ ಫಿಶರೀಸ್ ಇಟ್ ಹ್ಯಾಸ್ ಅ ವೆರಿ ಗುಡ್ ಸ್ಕೋಪ್ ಮಾತೆಲ್ಲ ಜಾಯ್ನ್ ಆಂಡ ಯು ಕ್ಯಾನ್ ಮೇಕ್ ಅ ಬೆಟರ್ ಯು ಕ್ಯಾನ್ ಡೆವಲಪ್ ಫಿಶರೀಸ್ ಈವನ್ ಬೆಟರ್. ಅದೇ ಕರೆಕ್ಟ್. ಓಕೆ ಐತೊಟ್ಟಿಗೆ ಈ ನಮ್ಮ ಫಿಶಿಂಗ್ ಮಲ್ಪನ ಮಾತ್ರ ಅವ್ರ ನೀಡ್ದ ಮಿತ್ತಡ್ ಮಾತ್ರ ನೀಡ್ದ ಉಲೈಡ್ಲ ಪೋದು ಮಸ್ತ್ ಸಾಹಸ ಮಲ್ಪೇರು ಅವಿನೊಂಜಿ ತೂವಡೆ ಹಿಂಗೆ ಅವು ಇಂಪ್ರೆಸಿವ್ ಹಿಂಗೆ ಮರೆತೆ ಪೋಂಡು ಈ ಒಂಜಿ ಕಾಲ್ದ ನಡುಟು ಕಾಲ್ದ ಮಿತ್ ಕಾಲ್ ಬರೋದುಂಡು. ಸೊ ದಟ್ಸ್ ವೈ ಡೈವರ್ಟೆಡ್ ಎಸ್ ಸ್ಕೂಬಾ ಡೈವ್ ಮಲ್ಪೇರು ಮೇರು ನೀಡ್ದ ಉಲೈಲ ಮೇರು ಪೋದು ಬಾರಿ ಪೊರ್ಲುಡ ಒಂದು ಸಾಹಸ ಮಲ್ಪೇರು ನಮ್ಮ ತೂತಿನ ಮಾತ್ರ ಪಿಕ್ಚರ್ಡ್. ಸೊ ಅಂಚದ ಮೇರೆ ಅವನ್ ಎಕ್ಸ್ಪೀರಿಯನ್ಸ್ ಮಾಡಿದ್ರು. ಸೊ ದಟ್ಸ್ ವೈ ಅವೆಲ್ಲ ತೂವೊಂದು ಬಲೇರು.
ಕೋರ್ಸ್ ಮಂದಿನಿ ಕಾಪುಡ್ ಮಲ್ದಿತ್ತೀನಿ ವೆಸ್ಟ್ ಕೋಸ್ಟ್ ಅಡ್ವೆಂಚರ್ because I am into fisheries. I thought it will be useful enkandu yan first level open water diver course malde. Okay, so ಒಂದು ಆಯ್ತಾ ವಿಡಿಯೋ ಒಂದು ಕಾಪುಡು ಒಂದು ಓಕೆ ಕಾಪುಡು ಮಲ್ದಿನ ಅಂಚೆ ಓಕೆ ಓಕೆ ನಿಕು ಇರೇಗ ಒಟ್ಟು ಸಮುದ್ರದ ದಾಲ ಮಲ್ಪೋಡು ಎನಿಥಿಂಗ್ ರಿಲೇಟೆಡ್ ಟು ವಾಟರ್. ಓಕೆ ಐ ಆಮ್ ಅ ವಾಟರ್ ಬೇಬಿ. ಓಕೆ ರೈಟ್, ದಟ್ಸ್ ವೈ ಮತ್ಸ್ಯ ಕನ್ಯೆ ಅಂದ್ಕೊಡ್ತೀನಿ ಇರೇಗ ಹೋದರೆ. ಸೊ ಟೈಟಲ್ ವೇಸ್ಟ್ ಆತಜಿ. ಸೊ ಲೈಕ್ ಅಮೇಸಿಂಗ್ ಮಸ್ತ್ ಧೈರ್ಯ ಬೋಡು. ಆ ಧೈರ್ಯ ನಮ್ಮ ಪ್ರಾಪ್ತಿ ಮೇಡಮ್ ಡ ಉಂಡು. ಸೊ ಅಂಚಾದುಪ್ಪನಾಗ ಒಂದು ಅರ್ನ ಒಂಜಿ ಕೆಲವು ವಿಜುವಲ್ಸ್ ಲೈಕ್ ಅರೆಗ್ ಫಾಲೋವರ್ಸ್ ಒಳ್ಳೆ ಇನ್ಸ್ಟಾಗ್ರಾಮ್. ಸೊ ಅವ್ರೇನು ಮಸ್ತ್ ಜನ ಫಾಲೋ ಮಲ್ಪೇರು, ಅವ್ರನ್ನ ಅಭಿಮಾನಿ ನಕಲು ಒಳ್ಳೇರು. ಸೊ ದಯಪನಾಗ ಈ ಒಂಜಿ ಬ್ರೇವ್ ಲೇಡಿ. ಸೊ ಮಸ್ತ್ ಜನ ಬೋದು ಎಂಚಿನ ಡ್ಯಾನ್ಸ್ ಪ್ರೋ ಮಲ್ತು ವೀಡಿಯೋ ಮಲ್ಪನಕಲ್ಲ ನಡುಟು ಪ್ರಾಪ್ತಿ ಮೇಡಮ್ ನಿಜವಾದ್ಲ ಇನ್ಸ್ಪಿರೇಷನ್. ದಯಪನಾಗ ಆ ಇಡೀ ಸಮುದಾಯಕ್ಕೆ ಇಡೀ ನಮ್ಮ ತುಳುನಾಡಿಗೆ ಒಂಜಿ ಮೆಸೇಜ್ ಕೋರೊಂದುಲ್ಲೇರು. ದಯಪನಾಗ ಪೊಂಡಲು ಆಡುಲೆಡ್ದು ಕಡಿಮೆ ಹಂಚಿ ಅಂಚನೆ ಧೈರ್ಯ ಪಂಡಾಗ ಏತ್ಲ ಧೈರ್ಯ ಪೊಂಡಲೆಡ ಉಂಡು ಪಂಡದು ಎಸ್ ಸಾಕ್ಷಿ ನಮ್ಮ ಪ್ರಾಪ್ತಿ ಮೇಡಮ್ ತೂಪಾದೇರು. ಸೊ ಅವ್ರನ್ನ ಪಪ್ಪಗ್ಲ ಹ್ಯಾಟ್ಸ್ ಆಫ್ ಅನುಡೆ ಈ ಸಂದರ್ಭ. ಎಸ್ ಲಾಸ್ಟ್ಗೆ ಅದಾರ ನಮ್ಮ ಒಂಜಿ ಎರಡು ಪಾತ್ರದಿರು ಅವೆಲ್ಲ ಕೇಳಪ್ಪ. ಹಾಗೆ ಅವಳು ಹೋದರೂ ಸಹ ಅವಳು ಬರುವ ತನಕ ನನಗೆ ಕಾಯ್ತಾ ಇರ್ತೇನೆ. ನಾನು ಸಹ ನನ್ನ ಅಮ್ಮ ಸಹ ಡೋರ್ ನೋಡ್ತಾ ಕೂತ್ಕೊಂಡಿರ್ತೀವಿ, ಯಾಕಂದರೆ ಯಾವಾಗ ಬರ್ತಾಳೆ ಅಂತ. ಆದರೆ ಈಗ ಸ್ವಲ್ಪ ಇದು ತುಂಬ ಹೆಸರು ತಂದಲು, ತುಂಬ ಹೆಮ್ಮೆ ಆಗ್ತಿದೆ. ಅದು ಫಸ್ಟ್ ಟೈಮ್ ಹೋಗಿ ಅವಳು ಸಮುದ್ರದಲ್ಲಿ ಅಂತ ಮಿಡ್ಲಲ್ಲಿ ಫ್ಲೋಟಿಂಗ್ ಎಲ್ಲ ಇದು ನೋಡಿ, ಅದು ನಾನು ಮತ್ತೆ ತುಂಬ ಲೇಟಾಗಿ ನನಗೆ ತೋರಿಸಿದ್ಲು ಅದು ವಿಡಿಯೋ. ಹೋಗುವಾಗ ಗೊತ್ತೇ ಇರಲಿಲ್ಲ, ಯಾಕಂದರೆ ಅವಳು ಹಾಗೆ ಹೋಗೋದಂತ ಗೊತ್ತಿದ್ದರೆ ನಾನು ಕಳಿಸ್ತಾ ಇರಲಿಲ್ಲ. ನನಗೆ ಅಷ್ಟು ಭಯ ಆಗ್ತಿತ್ತು, ಅಯ್ಯೋ ಯಾಕೆ ನೀನು ಹೇಳದೆ ಹೀಗೆ ಹೋಗಿದೆಯಲ್ಲ ಅಂತ. ಮತ್ತೆ ಗೊತ್ತಾಯ್ತು ಇವಳಿಗೆ ಧೈರ್ಯ ಉಂಟಂತ ಅನಿಸ್ತಿದ್ದೆ. ಒಂದು ಹೆಣ್ಣು ಮಗಳಾಗಿ ಅವಳು ಇದಿಷ್ಟೆಲ್ಲ ಸಾಹಸ ಮಾಡಿದ್ಲಲ್ಲ, ಅದು ಒಂದು ನನಗೆ ತುಂಬ ಹೆಮ್ಮೆ ಅನಿಸ್ತದೆ. ಇನ್ನು ಸಹ ಯಾರಿಗೂ ಹೆಣ್ಣು ಮಕ್ಕಳಿಗೆ ಈ ಥರ ಇಂಟ್ರೆಸ್ಟ್ ಇದ್ದರೆ ಅವರು ಈ ಫೀಲ್ಡ್ಗೆ ಹೋಗ್ಬಹುದಂತ ನಾನು ಹೇಳಲಿಕ್ಕೆ ಇಷ್ಟಪಡ್ತೇನೆ. ಓಕೆ, ಫೈನಲಿ ಅಮ್ಮಗಳ ಧೈರ್ಯ ಬತ್ತನು ಮಗಳ್ದಾಲ ಸಾಧನೆ ವಂತದಲ್ಲ ಬಂದು. ಸೊ ಒಂದು ಸಾಧನೆ ಅಂತ ಪನ್ಪೇರು ದಯಪನಾಗ ಫಸ್ಟ್ ಪೋನ ಪೋಡಿ ಅಂತೀರಿ ಇತ್ತೆ ಡೈರೆಕ್ಟ್ ಅಮ್ಮಲ ಪ್ರೌಡ್ ಫೀಲ್ ಇಡ್ಪನ್ನೊಂದು ಇದು ಸಾಧನೆ ಅಂತ ಹೇಳ್ತೀವಿ. ಸೊ ಅಂಚಾದುಪ್ಪನಾಗ ಲಾಸ್ಟಿಗೆ ಆದ ಮೇಡಮ್ ಏರೆಗಳನ್ನ ದಯಮಾಡಿ ಕ್ಷಮಿಸಬೇಕು. ನಾನು ಎಲ್ಲ ವೀಕ್ಷಕರಿಗೆ ಕ್ಷಮೆಯನ್ನು ಕೊಡ್ತಾ ಇದ್ದೀನಿ, ಯಾಕಂದರೆ ನಿಖಲ್ ಮಸ್ತ್ ಕಾಲ್ ಮಂತದಲ್ಲ ದಯಮಂತ ಕ್ಷಮಿಸೋಡು. ನನ್ನ ದುಂಬಗ ಕಾಲ್ ದೆಪ್ಪು ಜದಪನಾಗ ಟೈಮ್ ಲೆಜ್ಜಿ ಸಮಯದ ಭಾವ ತುಂಬಾ ಇದೆ. ಹಾಗಿದಾಗ ಇನ್ನು ಮುಂದಕ್ಕೆ ಕರೆಗಳನ್ನು ನಾನು ತೆಗೆದುಕೊಳ್ತಾ ಇಲ್ಲ. ಅಷ್ಟು ಕೂಡ 1.5 ಗಂಟೆಗಳ ಕಾಲ ಆಯಿತು ಕಾರ್ಯಕ್ರಮ. 5 ನಿಮಿಷ ಅಂತ ಹೇಳಿದ್ದೆ ಮೇಡಮ್ ಅವ್ರ ಹತ್ರ ನಾನು. ಸೊ ದ್ಯಾಟ್ಸ್ ವೈ ಲಾಸ್ಟ್ಗೆ ಅದು ದಾದಾ ಪನ್ಪರ ಮೇಡಮ್ ಮಾತ್ರೆಗ್ಲ ಎಸ್ ದಲ್ಲ ಒಂಜಿ ಪಾತ್ರ ಪಂಡ್ರೆ ಎಂಕ್ ಸಪೋರ್ಟ್ ಮಲ್ತೀನಿ ಮಸ್ತ್ ಥ್ಯಾಂಕ್ ಯು. ಹೆಂಗೆ ಮಸ್ತ್ ಎಡ್ಡೆ ವಿಶಸ್ ಮಲ್ತಾರೆ ನಿಕೋಲು, ಎಡ್ಡೆ ಕಾಮೆಂಟ್ಸ್ ಕೊಡ್ತಾರೆ, ಹೆಂಗೆ ಮಸ್ತ್ ಪಾಸಿಟಿವ್ ಕಮೆಂಟ್ಸ್ ತಿಕ್ಕದಂಡು. ಆ್ಯಂಡ್ ಐ ಆಮ್ ಹೆಂಗೆ ಮಸ್ತ್ ಖುಷಿ ಆವೊಂದು ನಿಕ್ಲೆಗೆ ಮಾತಾ ಏನಾದ್ರು ಪ್ರೌಡ್ ಫೀಲ್ ಆವೊಂದು ಬಂದು ಎನ್ನ ಕಮ್ಯುನಿಟಿ ದಕ್ಲೆಗೆ ಏನು ಪ್ರೌಡ್ ಫೀಲ್ ಮಲ್ತೆ ಬಂದು ಹೆಂಗೆ ಖುಷಿ ಆವೊಂದು. ಮೇನ್ಲಿ ಎನ್ನ ಡ್ಯಾಡಿಗೆ ನಾನು ಮಸ್ತ್ ಪ್ರೌಡ್ ಫೀಲ್ ಮಲ್ಪ. ಅದೇನ ಫ್ಯಾಮಿಲಿಗೆ ನಮ್ಮ ಮಮ್ಮಿ ಅಜ್ಜಿ ಅಣ್ಣ ಮಾತಾರೆಗ್ಲ ಮಸ್ತ್ ಪ್ರೌಡ್ ಫೀಲ್ ಆವೊಂದು. ಐ ಆಮ್ ವೆರಿ ಹ್ಯಾಪಿ ಆ್ಯಂಡ್ ಐ ಆಮ್ ವೆರಿ ಸ್ಯಾಟಿಸ್ಫೈಡ್. ಲೈಕ್ ಥ್ಯಾಂಕ್ ಯು. ಫಿಶರೀಸ್ ಮಸ್ತ್ ಎಡ್ಡೆ ಸ್ಕೋಪ್ ನಿಕ್ಲೆನ ಜೋಕ್ಲೆಗ್ ನಿಕ್ಲೆಗ್ ಸಪೋರ್ಟ್ ಮನ್ಪ್ಲೆ ಇತ್ತೆ ಎನ್ನ ಡ್ಯಾಡಿ ಹೆಂಗೆ ಮಸ್ತ್ ಸಪೋರ್ಟ್ ಮಲ್ದೇರು. ಮೇಲ್ ಫೀಮೇಲ್ ಅಂತ ಕಂಪೇರ್ ಮಲ್ದಿಜೇರು. ನಿಕ್ಲೆನ ಪೊಂಜೋಕ್ಲೆಗ್ ಗರ್ಲ್ಸ್ ನಕ್ಲೆಗ್ ಮಸ್ತ್ ಸಪೋರ್ಟ್ ಮನ್ಪ್ಲೆ. ಥ್ಯಾಂಕ್ ಯು. ಎಸ್ ಮೇಡಮ್, ಥ್ಯಾಂಕ್ ಯು ಸೊ ಮಚ್. ಒಂದು ಪ್ರಾಪ್ತಿ ಮೆಂಡನ್ ನಮ್ಮ ತುಳುನಾಡಿನ ಮತ್ಸ್ಯ ಕನ್ಯೆ, ನಮ್ಮ ತುಳುನಾಡಿನ ಮತ್ಸ್ಯ ಪ್ರಾಪ್ತಿ ಅಂತ ಹೆಸರನ್ನು ಕೊಟ್ಟಿದ್ದೀವಿ ಇವರಿಗೆ. ಯಾಕಂದರೆ ಅಕ್ಷರಶಃ ಅದೇ ರೀತಿ ಯಾವುದೇ ರೀತಿಯ ಭಯ ಇಲ್ಲದೆ ಆತಂಕಗಳಿಲ್ಲದೆ ಸಮುದ್ರವನ್ನು ಪ್ರೀತಿ ಮಾಡುವಂತಹ ಯುವತಿ. 23 ವರ್ಷ ಪ್ರಾಯ. ಆದರೆ ಆ ಕಡಲ ಅಬ್ಬರದ ಅಲೆಗಳಿಗೆ ಎದೆಯೊಡ್ಡಿ ಮೀನುಗಾರಿಕೆಯನ್ನು ಮಾಡಬೇಕು ಅಂತ ಬಂದಾಗ ಆ ಸಾಹಸಮಯವಾಗಿರುವಂತಹ ಶಕ್ತಿ ಉಳ್ಳವರು ಅದು ಮೊಗವೀರ ಬಂಧುಗಳು, ಮೊಗವೀರ ಸಮುದಾಯದವರು. ಅಂತಹ ಒಂದು ಅತ್ಯದ್ಭುತವಾಗಿರುವಂತಹ ಸಮುದಾಯದಲ್ಲಿ ಹುಟ್ಟಿ ಇದೀಗ ಆ ಒಂದು ಸಮುದಾಯದ ಕುಲಕಸಬು ಜೊತೆಗೆ ಅದಕ್ಕೆ ಗೌರವವನ್ನು ಕೊಟ್ಟು ಸಮುದ್ರವನ್ನು ಪ್ರೀತಿಸಿ ಆ ಒಂದು ಕಡಲ ಅಬ್ಬರದ ಅಲೆಗಳಿಗೆ ಎದೆಯೊಡ್ಡಿ ಆ ಒಂದು ಸಾಹಸಮಯವಾಗಿರುವಂತಹ ಕೆಲಸವನ್ನು ಮಾಡ್ತಾ ಇರುವಂತಹ ನಮ್ಮ ಹೆಮ್ಮೆಯ ಪ್ರಾಪ್ತಿ ಮೆಂಡನ್ ಅವರು ಆ್ಯಂಡ್ ಅವರ ತಂದೆ ಅವರಿಗೆ ಕೂಡ ಜಯಪ್ರಕಾಶ್ ಮೆಂಡನ್ ಸರ್ ಆ್ಯಂಡ್ ಅವರ ತಾಯಿ, ಅವರ ಇಡೀ ಕುಟುಂಬಕ್ಕೆ ದೇವರು ಒಳ್ಳೇದು ಮಾಡಲಿ. ಜೊತೆಗೆ ಭಾಳಷ್ಟು ಜನರು ಕರೆ ಮಾಡ್ತಾ ಇದ್ರಿ, ಆದರೆ ಕ್ಷಮಿಸಿ ಒನ್ಸಗೆ ನನ್ನ ಕಡೆಯಿಂದ ಸಮಯದ ಭಾವ ತುಂಬಾ ಇದೆ. ಹಾಗಿದ್ದಾಗ ಕರೆಗಳನ್ನು ತೆಗೆದುಕೊಳ್ಳಿಕ್ಕೆ ಆಗ್ತಾ ಇಲ್ಲ. ಆದರೆ ಒಳ್ಳೆಯ ಒಂದು ಶುಭ ಹಾರೈಕೆಗಳು, ಒಳ್ಳೆಯ ವಿಶಸ್. ಇನ್ನು ಮುಂದಕ್ಕೂ ಕೂಡ ಸಮುದ್ರದಲ್ಲಿ ಅದೇನೋ ಸಾಹಸಮಯವಾಗಿರುವಂತಹ ಒಂದು ಕೆಲಸವನ್ನು ಅಥವಾ ಕ್ರೀಡೆಗಳನ್ನು ಅಥವಾ ಇಂತಹ ಸಾಧನೆಗಳನ್ನು ಮಾಡಿ ನಮ್ಮ ತುಳುನಾಡಿಗೆ, ನಮ್ಮ ನಾಡಿಗೆ, ನಮ್ಮ ದೇಶದಲ್ಲೇ ವಿಶ್ವದಲ್ಲೇ ಗುರುತಿಸುವಂತಾಗಲಿ ನಮ್ಮ ಪ್ರಾಪ್ತಿ ಮೆಂಡನ್ ಅಂತ ಹೇಳ್ತಾ ಮತ್ತೊಮ್ಮೆ ಅವರಿಗೆ ಥ್ಯಾಂಕ್ ಯು ಸೊ ಮಚ್. ಒಳ್ಳೆದಾಗಲಿ ಅಂತ ಹೇಳ್ತಾ ಥ್ಯಾಂಕ್ ಯು ಸೊ ಮಚ್. ಒಳ್ಳೆದಾಗಲಿ. ಎಸ್, ಥ್ಯಾಂಕ್ ಯು ಮೇಡಮ್, ಥ್ಯಾಂಕ್ ಯು. ಇದು ಪ್ರಾಪ್ತಿ ಮೆಂಡನ್ ಅವರು ಮತ್ಸ್ಯ ಪ್ರಾಪ್ತಿ.
ಮತ್ಸ್ಯಕನ್ಯೆ, ನಮ್ಮ ತುಳುನಾಡಿನ ಹೆಮ್ಮೆಯ ಯುವತಿ, 23 ವರ್ಷ ಪ್ರಾಯದಲ್ಲಿ ಇಂಥ ಒಂದು ಧೈರ್ಯ ಇದೆ ಅಂತ ಬಂದಾಗ ಮತ್ತಷ್ಟು ಒಳ್ಳೆಯ ಸಾಧನೆಗಳು ಆಗಬೇಕು ಇವರಿಗೆ, ಅವರ ತಂದೆಯವರಿಗೂ ಕೂಡ, ಅವರ ತಾಯಿ, ಇಡೀ ಕುಟುಂಬಕ್ಕೆ ಒಳ್ಳೇದು ಮಾಡಲಿ ಅಂತ ಹೇಳ್ತಾ ಇದು ಇವತ್ತಿನ ವಿಶೇಷ. ನಿರಂತರ ಸುದ್ದಿ ಹಾಗೂ ಮನೋರಂಜನೆಗಾಗಿ ನೋಡ್ತಾ ಇರಿ ನಮ್ಮ ಕೂಡಲ ನ್ಯೂಸ್ 24/7.